ನಮಸ್ತೆ ಮಾತಣ್ಣನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕಲ್ನಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡ್ಡಪ್ಪನಕ್ಲಿಗೆ ಚಿಕ್ಕಮ್ಮನಕ್ಲಿಗೆ ಮಲ್ಲಾಕ್ಲಿಗೆ ಎಲ್ಲಿ ಹಾಕ್ಲಿಗೆ ಇಲ್ಲದಾಕ್ಲಿಗೆ ಬರಿತಿಲ್ಲಕ್ಲಿಗೆ ಮಾತಾಡ್ಲಿಕ್ಕೆ ನಮಸ್ಕಾರ ಯಾನಿಕ್ಲ ರೂಪೇಶ್ ಶೆಟ್ಟಿ ಪಾತ್ರ ಪುನು ಸೊ ನಮ್ಮ ಟಿವಿ ತೊಂದಿಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಇಲ್ಲದ ಟಿವಿ ನಿಕ್ಲು ತೊಂದಿಲ್ಲಾರು ನಮ್ಮ ಟಿವಿ ಆನಂದ ನಮ್ಮ ಟಿವಿ ತುಂಬ ಪಾತ್ರ ನಿಂತಿನ ವಿಷಯ ಶುರು ಮಲ್ತ ನಿಂತಿನ ಒಂಜಿ ಶೈಲಿಂದ ಪೊನಲಿ ಎನ್ನೊಟ್ಟುಗಳಲ್ಲಿ ಕಾರ್ಯಕ್ರಮ ಆತ್ಪೂರ ಆದ್ಲ ಇಡಬತ್ತಿ ಬೊಕ್ಕ ಕೂಡ ಮೂಲ್ ಕುಲ್ಲಿ ಬೊಕ್ಕ ಡೈಲಾಗ್ ಮರಪರ ಬುಜಿ ಸೊ ನಮ್ಮ ಟಿವಿ ತೂಪುನಂಚಿನ ಮಾತ ವೀಕ್ಷಕರಿಗೆಲ್ಲ ಕೊಡೋರ ಆತ್ಮೀಯ ಸ್ವಾಗತನ ಬಯಕೊಂದಲ್ಲ ಮೋಕೆಡ್ ನಿಕ್ಲೇನು ಎದುಕೊನೊಂದು ಇನಿ ಬಾರಿ ಒಂಜಿ ಖುಷಿತ ವಿಚಾರ ದಾಯಗಿಂದ ಪನ್ನಾಗ ಕುಡ್ಲ ಮಸ್ತ್ ವಿಚಾರಾಗಿ ಫೇಮಸ್ ಕುಡ್ಲ ಬಂಡಿ ಪೆಟ್ಟಿಗೆ ಇಡೀ ಲೋಕನೆ ತಿರುಗುದೋರ ನಮ್ಮ ಊರಿನ ತೂಪುಣ್ಗೆ ದಾಯ ಪನ್ನಾಗ ಒಂಜೊಂಜಿ ಕ್ಷೇತ್ರದ ಅಂಚಂಚಿನ ಸಾಧನೆ ಮಂತಿನಕಲು ಏತೋ ಜನ ಮಸ್ತ್ ವರ್ಷದ ದಿಂಚಿ ಕುಡ್ಲಾಡ ಪುಟದು ಕುಡ್ಲದ ಪುದರ್ನು ಮಸ್ತ್ ಎತ್ತರ ಕೊಂತೀರಿ ಇನಿ ಕುಡೋರ ಕುಡ್ಲದ ಒಂಜಿ ಪತಾಕೆ ಇಡೀ ಕರ್ನಾಟಕ ರಾವೊಂದುಂಡು ಐಕ್ ಕಾರಣ ನಮ್ಮ ರೂಪೇಶ್ ಶೆಟ್ಟಿ ರಾಕಿಂಗ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಅವರ ಜೋರ್ದ ತಾಟಿನ ಇಲ್ಲಡು ಕುಲ್ದಿನ ಪೂರ ಬೊಟ್ಟೊಡೊಂದು ನೆನಪಿನ ಮಂತೊಂದುಲ್ಲ ಆಯ್ತಾ ಒಟ್ಟಿಗೆ ಒಂಜಿ ಸುರೂತ ಗಿರ್ಗಿಟ್ ಪಂಪಿನಂಚಿನ ಒಂಜಿ ಸಕ್ಸಸ್ ದಾದೊಂಡು ಅವು ತುಳು ಸಿನಿಮಾಗೊಂಜಿ ಪೊಸತ್ ಭಾಷೆನ್ ಬರೆಯಡು ತುಳು ಸಿನಿಮಾಲು ಖಾಲಿ ಕುಡ್ಲಾಗ ಮಾತ್ರ ಸೀಮಿತ ಅತ್ತು ತುಳು ಸಿನಿಮಾಲು ಇಡೀ ವಿಶ್ವಡು ಓಲೋಲ್ ತುಳುವೇರುಲ್ಲರ ಅಕುಲು ಮಾತ ಒಟ್ಟಾದ ತೂಪೇರು ಒಂಜಿ ಎಡ್ಡೆ ಸಿನಿಮಾ ಇತ್ತಿನಿಂದಾಣ ಅಂತ ಪಂಡದು ತೊಜುಪಾಯ್ದು ಕೊರೋನಂಚಿನ ಸಿನಿಮಾ ಐತ ಸಕ್ಸಸ್ ಆಗಿ ಬೊಕ್ಕ ನಾಡು ಒಂಚೂರು ಕೊರೋನಾ ಬರ್ತಂದು ಕೊರೋನಾ ಬತ್ತಿ ಬೊಕ್ಕ ಕುಡೊಂಜಾತ ಸಿನಿಮಾಲೆ ಕೆಲಸ ಮಂಪೆರಡು ಸಮಯ ತಿಕ್ಕಂಡು ಐತ ನಡುಟು ಬತ್ತಿನಿ ಬಿಗ್ ಬಾಸ್ ಸೊ ಬಿಗ್ ಬಾಸ್ ಸೀಸನ್ 9 ದುಂಬು OTT ಪನ್ಪಿನಂಚಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಬರ್ತದೆ ಅಲ್ಪ ಜನಕಲ ಮನಸ್ಸನ್ನು ಗೆದ್ದದು ಅವಾದಿತ್ತೆ ಬಿಗ್ ಬಾಸ್ ಸೀಸನ್ 9 ವಿನ್ನರ್ ಆದ ನಂಗೆ ಮಾತ್ರ ಈಗ ಬಾರಿ ಹೆಮ್ಮೆನ್ ಕೊಡ್ತಾರೆ ಸೊ ನಮ್ಮ ಟಿವಿ ಶುರುವಾತಿನ ಜರ್ನಿ ಇನಿ ಮಲಮಲ್ಲ ಚಾನಲ್ ಮುಟ್ಟ ಪೋತನು ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್ ಇರೆಗೆ ನಮ್ಮ ಟಿವಿದ ಪರವಾದ ಇಡೀ ತುಳುನಾಡದ ಪರವಾದ ಇರೆಗೆ ಶುಭಾಶಯ ಕೋರೊಂದಿಲ್ಲ ಆಯ್ತು ಒಟ್ಟಿಗೆ OTT ಬಂದಾಗ ಫಸ್ಟ್ ಕಲ್ತರು ಶುರು ಮಲ್ಪುಗ ಮಸ್ತ್ ಜನ ಕ್ವಶನ್ಸ್ ಕೇಂದ್ರ ನಿಕಲ್ನ ಮಾತ ಪ್ರಶ್ನೆ ನಿಕಲ್ ಕಡಪಡೋಲಿ ಎಂಕಲು ಫೇಸ್ಬುಕ್ ಲೈವ್ ಪೋಂದುಲ್ಲ ಆಯ್ತು ಒಟ್ಟಿಗೆ ಸುಮಾರು ಪ್ರಶ್ನೆ ಉಪ್ಪು ಸೊ ನಮ್ಮದ ಕೆಲವೊಂದು ಜಾತ ಪ್ರಶ್ನೆ ಉಂಟು ಅಂಚಾದ ಫಸ್ಟ್ ಆಫ್ ಆಲ್ ಈ OTT ಪನ್ಪಿನಂಚಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಅನ್ನು ಕನ್ನಾಗ ಅಕಲು ಒಂಜಿ ಫೋನ್ ಮಲ್ಪಿರು ಕೇನ್ವಿರು ಸೊ ಅಲ್ತಿಡ್ದು ಶುರು ಮಲ್ಪುಗ ರೂಪೇಶ್ ರೆಡಿ ಇತ್ತಾರ ಅನ್ನಕ್ಕೆ ಸುರುಕಾದ ಬಿಗ್ ಬಾಸ್ ಬಂದಾಗ ಕಾಲ್ ಬಂದಾಗ ಹೆಂಗೆ ಫಸ್ಟ್ ಒಂದು ಪಕ್ಕಡೆ ಇರೋ ಒಂದು ಪ್ರತಿ ವರ್ಷ ಸ್ವಲ್ಪ ಕೊಂಚ 2 ಸಲ ಅಂಚೆ ಆದನು ಬ್ಯಾಂಗ್ಳೂರ್ ಮಟ್ಟ ಹೋದಿದ್ದೆ ಮೀಟಿಂಗ್ ಆದಿದ್ದು ಪಕ್ಕ ದಾಲ ಸುದ್ದಿಜ್ಜ ಒಂದು ಪಕ್ಕಡೆ ಅಂಚನೇನೆ ಬಟ್ ಆ ಮಂಡ ಇಜ್ಜಿ ಹೆಂಗೆ ಒಂಚೂರು ಬೇಲ ಬಿಸಿ ಉಂಡು ಒಂದು ಪಕ್ಕಡೆ ಲಾಸ್ಟ್ ಟೈಮ್ ನೆಂಚನೆ ಆತನ ಅಂಚದೆ ಆತಲ್ಲ ಇಂಟ್ರೆಸ್ಟೆಡ್ ಇಜ್ಜಿ ಬಂಡೇನು ಆಯ್ಕೆ ಕಾರ್ ಬಂಡ್ರೆ ಇಜ್ಜಿಂದು ಜೆನ್ಯೂನ್ ಅದು ಮಲ್ತೊಂದು ಪೋಣಿರ ಪ್ರೊಫೈಲ್ ತೂದು ಎಂಕ್ಲೆಗಿರೇನು ಲೆತ್ತೊಂದಿಲ್ಲ ಆಯ್ಕೆ ಬಂಡೆ ನಾನು ಸೊ ಇರಾನ್ಲ ಚಾನಲ್ದ ಸೈಡ್ ಹಿಡ್ದು ಫೈನಲ್ ಇಂಟರ್ವ್ಯೂ ಅಂಚದಲ್ಲಿ ನಿಂತಿಂದ ಬರ್ಪೆ ಆನಂದ ಈ ಕಾರ್ ಬಂಡೇರಿ ಅಕಲ್ ಫೋನ್ ಮಲ್ತಿನ ಬಂಡಿರಿ ಇದು ಪರಮ್ ಸರ್ ಮೀಟಿಂಗ್ ಲೆತ್ತೊಂದಿಲ್ಲ ಪರಮ್ ಸರ್ ಬಂಡೆ ಹೆಂಗೆ ಗೊತ್ತಿತ್ತು ಆಯ್ತಾ ಹೆಡ್ ಅಂತ ಸೊ ಅವಾಗ ಪೋಯೆ ಪೋದು ಫಸ್ಟ್ ಮೀಟಿಂಗ್ ಇಡ ಅರಗೆ ಮಸ್ತ್ ಇಂಪ್ರೆಸ್ ಆನೆ ನನ್ನ ಪ್ರೊಫೈಲ್ ತೂದು ಅರ್ ಬಂಡಿರಿ ಇವ್ರು ಸೆಲೆಕ್ಟ್ ಆತಾರೆ ಹೆಂಕಲ್ ನಂದಕ್ಕೆ ಸೊ ಇರ್ನ ಕನ್ಫರ್ಮೇಷನ್ ಕೊರ್ಲೆ ಅಂತ ಸೊ ಹೆಂಗೆ ಇದು ಖುಷಿಯಾನು ಬಿಗ್ ಬಾಸ್ಗೆ ಇದು ಟಕ್ಕ ಸೆಲೆಕ್ಟ್ ಆಗೋಣ ಮಾರ ಸೊ ಯಾನು ಬಂಡೆ ಸರ್ ಹಿಂಗೆ ಅಡ್ಡಿ ದಿನ ಕೊರಲೆ ನಾನು ಸಿನಿಮಾ ಕಮಿಟ್ಮೆಂಟ್ ಮತ್ತೆ ನಾನು ಅಗಳು ಒಂಜಿ ರಿಕ್ವೆಸ್ಟ್ ಮಾಡ್ತಿದ್ದೆ ನಾನು ಕೇನೋನು ಮತ್ತೆ ಮುಗೀತದ್ದು ಪಣ 10 ದಿನ ಗ್ಯಾಪ್ ಇದ್ದೆ ಸೊ ಎಂಜ ಸಿನಿಮಾದಾಗಲು ಮತ್ತೆ ಪಾತ್ರದಾಗಲು ಹಾಕ್ಲಿಲ್ಲ ಖುಷಿ ಅದು ಪೋಲ ಬಂಡೇರು ಪೋದಾನಾಗ ಒಂದು 4-5 ದಿನ ಒಪ್ಪನಾಗ ಹೆಂಗೆ ಗೊತ್ತಾಂಡು ಪಣ ಕ್ಲಾರಿಟಿ ಇದ್ದಾಂಡು OTT ಇಂದ ಗೊತ್ತಾನು ಹೆಂಗೆ ಟೆನ್ಷನ್ ಆಡು ಇಂಚಿನ ಮರ ಹೊಸದು ಕಾನ್ಸೆಪ್ಟ್ OTT ಮಾಡೋದಲ್ಲ ಎಪ್ಪಲ ಟಿವಿ ಬರೋದಿತ್ತು ಎಂಜಿನ OTT ಬೊಕ್ಕ ಗೊತ್ತಾಂಡು ಒಂದು ಟಿವಿ ಡತ್ತು ಒಂದು ಟಿವಿ ಬರ್ಪುಜಿ ಇಂಚ ಮತ್ತು ಊಟಿಡು ಬರ್ಪುಣು ಇಂಚ ಮಾತಾನ ಒಂಚೂರು ಕನ್ಫ್ಯೂಷನ್ ಮತ್ತು ಶುರು ಆಂಡು ಕೆಲವ್ರನ್ನ ಒಪಿನಿಯನ್ಸ್ ಕೆಲವ್ರು ಬಂದಿರೋ ಬೊಚ್ಚಿ ಬಿಗ್ ಬಾಸ್ ಬೋಚ್ಚಿ ಬುಧರಾಳಪ್ಪನ ಅಂಚೆ ಮತ್ತೆ ಶುರು ಮಾಡ್ತಾರೆ ಕೆಲವ್ರು ಮತ್ತೆ ಬಟ್ ಕೆಲವರು ಬಂದಿರು ಇಜ್ಜಿ ಪೋಲ ಮಾರ ನನ್ನ ಲೈಫ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಆಯ್ರೆ ಅವು ಇತ್ತದಾದ ಇದು ಸ್ಟ್ರಗಲ್ ಮಂತೊಂದಿಲ್ಲ ಸೊ ನನ್ನದು ಪುಷ್ ತಿಕ್ಕರೆ ಅವು ಇಂಚ ಮತ್ತೆ ಕೆಲವು ಪಾಸಿಟಿವ್ ತಿಕ್ಕೊಂಡು ಕನ್ಫ್ಯೂಷನ್ ಡೇ OTT ಅಲ್ಲ ಮಲ್ಲತ್ತು OTT ಅಲ್ಲ ಬಟ್ ಹೆಂಗೆ OTT ರೀಚ್ ದಾದಂಗೆ ಗೊತ್ತಿದ್ದಾನು OTT ಅಲ್ಲ ಮಲ್ಲತ್ತು ಪೋಯನ್ ಯಾಕೆ ಬಟ್ ಹೆಂಗೆ ಒಂಜಿ ಗೊತ್ತಿದ್ದಾನು OTT ನಾನು ಎಡ್ಡೆ ಪರ್ಫಾರ್ಮ್ ಮಾಡ್ತಾನೆ ಟಿವಿಗೆ ಬಾಬೆ OTT ಪರ್ಫಾರ್ಮೇ ಮಲ್ತಿದ್ದಾನು ನಮಗೆ ಟಿವಿ ಡೇ ತೋರೋ ಪೊಲಿಂಗ್ 2 ವಾರ ಪಿದೆ ಬರೋಡು ಸೊ OTTಗೆ ಪೋಯಿಂದು ಹೋದು ಅವಳು ಫಸ್ಟ್ ಬಾರಿ ಬಂಗಾಂಡು ಬಟ್ ಎಂಡ್ OTT ವಿನ್ನರ್ ಆಯಾನು ಇತ್ತಂಗೆ ಮಸ್ತ್ ಖುಷಿ ಉಂಡು OTTಗೆ ಪೋಯಿನಕ್ಕೆ ಹಂಗೆ ಸೀಸನ್ 9ದ ಟಿವಿ ಸೀಸನ್ದ ವಿನ್ನರ್ ಆಯಾರ ಸಾಧ್ಯ ಅಣ್ಣ ಬಿಕಾಸ್ OTT ಪೋಯಿನದಾದ್ರೆ ಜನಕ್ಲಿಗೆ ನಾನು ಏರ್ದು ಗೊತ್ತಾಂಡು ಕರ್ನಾಟಕ ಟಿವಿ ಪೋಪ್ ನಡೆದು ಮತ್ತೆ ಪ್ರಾಕ್ಟೀಸ್ ಮಾಡ್ತಾರೆ ಟೈಮ್ ತೆಕ್ಕಿಲ್ಲ ಕಾಣ್ ಸೊ ಪೂರೆಲ್ಲ ಒಟ್ಟಿಗೆ ಆಕನೊಟ್ಟಿಗೆ ಐಲಾಡು ಉಪ್ಪರೆ ಎಂಚ ಗೊಬ್ಬೋಲಿ ದಾದ ಮಾತ ಸ್ಟ್ರಾಟಜಿ ಮನ್ಪೊಲಿ ಬೊಕ್ಕ ಒಂಜಿ ನಮ್ಮ ಕೋಲ್ ಒಂಜಿ ಕಡೆ ಕುಲ್ಲುದ ಅಭ್ಯಾಸ ಇಜ್ಜಿ ಸಿನಿಮಾ ಬಂದಾಗಲೇ ಗೊತ್ತು ನೀರು ಸಿನಿಮಾದ ಈತ ಬೇಲೆ ಮಲ್ಪನಾಗ ಒಂಜೇ ಕಡೆ ಕುಲ್ಲುದ ಕಟ್ಟಪಾಂಡ ಬೇಲೆ ಮಲ್ಪರ ಜಾಂಡ 3 ತಿಂಗಳು ಒಂಜೇ ಕಡೆ ಕುಲ್ಲೋಡು ವಿದಾಯದ ಸಂಪರ್ಕ ಇಜ್ಜಿ ಅಂದೊಂದು OTT ಸೇರ್ಪಾದು 5 ತಿಂಗಳು ಸೊ ಒಂದು ಪೂರ ಒಂಜಿ ಪ್ರಾಕ್ಟೀಸ್ ಆನಂದ ಖಂಡಿತ ಅದೇ OTT ದಾದ ಪಡೆದ ಅಲ್ಪದ ಮನಸ್ಥಿತಿ ಬೇತೆ ಇತ್ತು ಸೀಸನ್ 9ಗೆ ಬಂದಾಗ ಬಟ್ ಇಲ್ಲದ ಒಂಜಿ ಎಂಚ ಇಲ್ಲು ಪಂಡ ಎಂಚ ಒಬ್ಬಡು ಆ ಇಲ್ಲಿ ಬಿಗ್ ಬಾಸ್ ಇಲ್ಲೇ ಬೇತೆ ನಮ್ಮ ಟಿವಿ ಹಿಡ್ದು ಒಂದು ಮನೋರಂಜನದ ಮುಖೇನ ತೊಗೊಂಡುಪ್ಪ
ಉಳ್ಳೇ ಪೋನಾಗ ಇರೋಕೆ ಫುಲ್ ದಾದ ಮಲ್ಪುಣಂದು ಗೊತ್ತಾಪುಜಿ ಒಂಚೂರು 2 ವಾರ ಎಂಕೆ ಮಂಡೆ ಅಲ್ಲ ಅಂದಿತ್ತು ನಾನು ಏನೋ ಅನ್ಬಿಟ್ಟು ನೆಕ್ಸ್ಟ್ ಕಾಣಲಕ್ಕ ದಾದ ಮಲ್ಪುಡು ಎಂಜಿನ ದಾದ ಮಲ್ಪೆರಂಡು ಮೂಲು ಲೇಪಂಡ್ ಇರೋಕೆ ಟಾಸ್ಕ್ ಬಿಡ್ನ ಟಾಸ್ಕ್ ಒಂಜಿ ಗಂಟೆ 2-3 ಗಂಟೆ ಟಾಸ್ಕ್ ಉಪ್ಪುಡು ಐದು ಪಕ್ಕ ಇರು ದಾದ ಮಲ್ಪರು ಗನೆಟ್ ದಿನಟ್ ಬಾಕಿದ 13 ಗಂಟೆ 8 ಗಂಟೆ ನಿದ್ರೆ ಅಂದ್ ಬುಂಡ ಎಂಕ್ಲ ಗೊತ್ತು 7 ಗಂಟೆ ನಿದ್ರೆ ಕೊಡ್ತಿರೋದು 8 ಗಂಟೆ ಅಂದೆ ತೊಂಡ ಬಾಕಿದ 13 ಗಂಟೆ ದಾದ ಮಲ್ಪಡು ಸೊ ಇದು ಎರಡು ಪಾತಿರೋರು ದಾದ ಪಾತಿರೋರು ಇಂಚಿನ ಮಲ್ಪರು ಪಿದೆ ದಾದ ತೋಜೊಂದು ದಾಲ ಗೊತ್ತು ಆಯ್ತು ಒಂದು 2-3 ಜನ ನಾನು ಇದು OTT 2-3 ಜನ ಮಸ್ತ್ ಫೇಮಸ್ ಇತ್ತು ನಗ್ಲಿಬಿಟ್ಟು ಬಾಕಿದ್ನಾಗ್ಲ ಅಕ್ಲೆಗ್ಲ ಯಾನು ಏರಂದು ಗೊತ್ತು ಎಂಕಲ್ ಆಗ್ಲಿ ಏರಂದು ಗೊತ್ತು ಅಂಚೊಪ್ಪನಾಗ ನಮ್ಮ ಯಾನೇಪಲ ಫ್ರೆಂಡ್ಸ್ನಾಗ್ಲೊಟ್ಟಿಗೆ ಜಾಸ್ತಿ ಉಪ್ಪುನು ಸೊ ಯಾನ್ ಎನ್ನ ಏರಲ್ಲ ಒಟ್ಟಿಗೆ ಉಪ್ಪೇರು ಎನ್ನ ಫ್ರೆಂಡ್ಸ್ನಾಗ್ಲಿ ಸೊ ಅವ್ರು ಪೋನಾಗ ಏರ್ಲ ಗುರ್ತೇಜ್ಜಿ ನಮ್ಮೊಂಜಿ ದಾದಾನ ಎಡ್ಡೆಡ್ ಪಾತ್ರ ಪೋನಾಗ ಐಟೊಂಜಿ ಪದ ಪತ್ತದು ಸೊ ನಂಗೆ ನೆರ್ಪುನು ಒಂದು ರಾಂಗ್ ಫುಲ್ಲು ಅಂಚ ಮಾತ ಪನ್ಪುನು ಗಲಾಟೆ ಮಲ್ಪುನು ಇಂಕು ಫಸ್ಟ್ 2 ವಾರ ವರ್ರ ಯಾನ್ ಟಾಯ್ಲೆಟ್ ಬೋದು ಎನ್ನು ನಿಂತ ದೇವರ ಮೂಲ ಅವನ್ ಯಾನಾರು ಪೋ ಪೆಂಚಾಲು ಒಂಜಿ ಪಿದೆ ಪಡ್ಡೆ ಅದಾರಂತೆ ದೇವರ ಕೇಂದ್ರ ಲಾಸ್ಟ್ ಒಟ್ಟಿಗೆ 5 ಲಕ್ಷ ಕೊರದು ಕೂಡ ಕೊರದು ಪಿದೆ ಪಾಡಿ ಪೋನಾಗ ಕಾಲಿ ಕೈಟ್ ಪೋಪನ ಬರ್ಚಿ ಪೋನಾಗ ಮತ್ತೊಂದೇ ಪಿದೆ ಬಲ್ಲೆ ಸೊ ಈ ಬಿಗ್ ಬಾಸ್ ದ ಇಡೀ ಈತ್ ಜರ್ನಿ ರೂಪೇಶ್ ಶೆಟ್ಟಿ ಪಡೆಯೊಂದಿಂದಾದ ಕಳೆಯೊಂದಿಂದಾದ ಪಡೆಯೊಂದಿಂದಾದ ಮಾಡಿ ನಾನಿತ ಸೀಸನ್ 9 ಆದ ಪಿದೈ ಬಣ್ಣಾಗ ಯಾನ್ ಎನ್ನದಿಜ್ಜಂಡು ಯಾಕಂದ್ರೆ ಎಂಕ್ಲೆ OTT ಆದರದಲ್ಲ ಪಿದೇ ಬರ್ರೆ ಇಜ್ಜಂಡು ರೆಸಾರ್ಟೆಡ್ ಅವಳು ರೆಸ್ಟ್ರಿಕ್ಟೆಡ್ ಇತ್ತು ಫೋನ್ ದಾಲ್ ಇಜ್ಜಂಡು ಸೊ ಪಿದೈದ ವರ್ಲ್ಡ್ ಕನೆಕ್ಷನ್ ಇಜ್ಜಂಡು ಯಾರು ಎನ್ನದಿತ್ತೆ OTT ವಿನ್ ಆನಾಗ ನಂಗೆ ಕಾಣು ಈತ್ ಮತ್ತು ಮೋಕೆ ಮಲ್ತೊಂದಿಲ್ಲರ ಅಂದ್ ಬಟ್ ಸೀಸನ್ 9ಗೆ ಬಂದಾಗ TV ಬೇತೇನೆ OTT ಬೇತೇನೆ ಸೊ ಅವಳು ಪೂಲೈ ಪೊಗ್ಗುನಾಗನೆ ಹೆಂಗೆ ಐಡಿಯಾನೇ ಇಜ್ಜಂಡು ತೂನಾಗ ಅರುಣ್ ಸಾಗರ್ ಉಲ್ಲೇರು ಅನುಪಮ್ ಉಲ್ಲೇರು ಸಂಬರ್ಗಿ ಉಲ್ಲೇರು ನಿಂಚಿನ ಮೊಲ ದುಂಬದ ಸೀಸನ್ದ ಟಾಪ್ ದಕ್ಲು ಉಲ್ಲೇರು ಯಾರನ್ನ ಜಾಸ್ತಿ ಮಂಡೊಂಜಿ 3-4-5 ವಾರಡೆ ಎಂಡ ಆವು ಮೂಲು ಒಂದು ಸೊ ಜರ್ನಿ ಇಡೇಮಂಟ ಬತ್ತನು ದಾದಕ್ಕೆ ಪಡೆವಂಡ ಪಂಡ ಒಂಜಿ ಇಡೀ ಕರ್ನಾಟಕದಾದ್ಯಂತ ಯಾನು ಏರದೇ ಗೊತ್ತಿಜ್ಜಾನು ದುಂಬು ಸೊ ಇತ್ತ ಅಕ್ಲನ ಜನಕ್ಕಲ್ನ ಮೋಕೆ ತಿಕ್ಕೊಂಡು ಅವಳ ವಾ ಲೆವೆಲ್ಗೆ ಪಂಡ ಇತ್ತ ಓಲ್ ಪೋಣೆಲ್ಲ ಕೆಲವರು ಬುಲ್ಪೇರು ಮೋಕಡಿ ಅನ್ನೋ ಮಗಲಕ ಮಗ ಈ ಎಂಚಿನ ಕ್ಯಾರೆಕ್ಟರ್ ಅಂಚೆ ಸೊ ಖುಷಿ ಆಗ್ಬಿಡುದು ಒಂಜಿ ಆ್ಯಕ್ಟರ್ ಆದ ತೂಪುನ್ ಬೇತೈತೆ ಒಂಜಿ ವ್ಯಕ್ತಿ ಆದ ಅಕ್ಲ ಲೈಕ್ ಮಲ್ದೇರ್ ಪಂಡ ಅವಳ OTT ಬೊಕ್ಕ TV ಸೀಸನ್ ಒರಿಯ ವಿನ್ ಆತೀನಿ ಹಿಸ್ಟ್ರಿ ಹೆಜ್ಜಿಗೆ ಅವು ಲ್ಯಾಂಗ್ವೇಜ್ ಇಡಲ್ಲ ಒಂದು ಫಸ್ಟ್ ಟೈಮ್ ಒಂದು OTT ಇಲ್ಲ TV ಸೀಸನ್ ಒರಿಯ ವಿನ್ ಆತೀನಿ ಸೊ ಒಂದು ಮಾತ್ರ ಸಾಧ್ಯ ಯಾರ ಇದು ಜನಕ್ಕಲ್ಲ ಮೋಕೆ ದಿಕ್ಕಿಡು ಐನ್ ಪಡವಂಡ ದ್ಯಾಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಬೊಕ್ಕ ಒಂಚೂರು ತಾಳ್ಮೆ ಏತ್ ಇಂಪಾರ್ಟೆಂಟ್ ಇಲ್ಲಡಂದು ಕಲ್ತೊಂಡೆ ಸೊ ಪಿದೈದ ವರ್ಲ್ಡ್ ಏತ್ ಈಸಿ ಉಂಟು ನಮ್ಮ ಏತ್ ಕಾಂಪ್ಲಿಕೇಟ್ ಮಲ್ತೊಂದಿಲ್ಲ ಅಂದ ಅರ್ಥ ಮಲ್ತೊಂಡ ಯಾಕಂದ್ರೆ ಇಲ್ಲದುಲ್ಲ ಇಲ್ಲ ವಿಷಯ ನಂಗೆ ಖುಷಿ ದಿಕ್ಕೊಂಡು ಸೊ ಪಿದೈಡ್ ನಂಗೆ ಏತು ಮಲ್ಲ ಐತಲ್ಲ ಖುಷಿ ದಿಕ್ಕು ನಂಗೆ ನಲ್ಲ ಮಲ್ಲಬಿಡು ಒಂದು ಸೊ ಕಾಸು ಇತ್ತನ ಎಂಚ ಇಜ್ಜಿನ ಎಂಚ ಅಂದು ಆಯ್ತಾ ಡಿಫ್ರೆನ್ಸ್ ಗೊತ್ತಾಂಡು ಮೊಬೈಲ್ ಎತ್ತು ನಮ್ಮನ್ನು ಪಿದೈಡ್ ಕಟ್ಟಬಾರ್ದು ಗೊತ್ತಾಂಡು ಮೊಬೈಲ್ ತೂವೆರ ಪುರ್ಸೊ ತಿಕ್ಕದನ ಈ ಜಾನಿತ ಜಾಸ್ತಿ ಮೊಬೈಲ್ ಯೂಸ್ ಮಾಡ್ಕೊಂಡು ಮೊಬೈಲ್ ತೂವೆರ ಪುರ್ಸೊ ತಿಕ್ಕದ ನಿಜ ಗೊತ್ತುಜಿ ಎಂಕಲ್ದ ಫೋನ್ ಉಂಡು ಮುಲ್ಪ ಅಂಚೆ ಎಂಕಲ್ನ ಫೋನ್ ಗೊಂಜಿ ಸ್ಪೆಷಲ್ ಕಾಲ್ ಉಂಡು ಸೊ ಬಾರಿ ಇವರಿಗೆ ಒಂಜಿ ಆತ್ಮೀಯರ ಅನಿಸಿನ ವ್ಯಕ್ತಿ ಸೊ ಅರೇನ್ ಕಾಲ್ ಉಡ್ಲೆ ದತ್ತೊಂದುಲ್ಲ ನಮಸ್ಕಾರ ಸರ್ ನಮಸ್ಕಾರ ಎಂಚ ಪಜೋಡು ಗುರುಜಿ ಅದ್ ಹೆಂಗ್ ಪತ್ತೆ ಮಾಡಿದೆ ನೀನು ನಿಮ್ ವಾಯ್ಸ್ ಒಂದು ಗೊತ್ತಾಗದೇ ಇರುತ್ತೆ ನನಗೆ ಒಂದು ನಿಮ್ ವಾಯ್ಸ್ ಇನ್ನೊಂದು ನಿಮ್ ತುಳು ಸರ್ ನೀವು ಅಷ್ಟು ದಿವಸ ಮನೇಲಿ ಇರ್ಬೇಕಂತಾದ್ರೆ ಏನಾದ್ರು ತುಳು ಕಲ್ತಿದ್ದೀರಾ ಏನೋ ತುಳು ಕಲ್ಸಿದಾರೆ ಇವರು ಖಂಡಿತ ಅವ್ರು ಒಂದು ಡೈಲಾಗ್ ಕೊಡ್ಯಾರ ಯಾವಾಗ್ಲವೇ ಎಂತ ಏನು ಏನು ಡೈಲಾಗ್ ಅದ ಹೇಳಿ ಹೇಳ್ತೀನಿ ಎಂತ ಮಾರೈತಿ ಎಂತ ಮಾರೈತಿ ಇನ್ನೊಂದು ಕಂಡ್ರಾಗುಟ್ಟಿ ಅಂತನಾ ಕಂಡ್ರಾಕುಟಿ ಕಂಡ್ರಾಕುಟಿ ಅಂತ ಹೇಳುವ ನೀನು ಸರ್ ನೀವಿಲ್ಲಿ ಕಂಡ್ರಾಕುಟಿ ಅಂತ ಹೇಳಿ ಜನರು ಹೇಳ್ಬೋದು ಎಂತ ಮಾರ್ಯಾರ ನೀವು ಅಂತ ಅದೇ ಎಂತ ಮಾರ್ಯ ಅಂತ ಸೊ ರೂಪೇಶ್ ಅವ್ರನ್ನ ಕೊನೆಗೂ ನಾವು ಮಂಗಳೂರಲ್ಲಿ ನೋಡ್ತಾ ಇದೀವಿ ಅವರ ಹುಟ್ಟೂರಿಗೆ ಬಂದು ಈಗ ನಮ್ಮ ಜೊತೆಗೆ ನಮ್ಮ ಟಿವಿಯಲ್ಲಿ ಇದ್ದಾರೆ ಸೊ ಹೇಗೆ ಅನಿಸ್ತು ಸರ್ ಇವ್ರನ್ನ ಈಗ ಬಿಟ್ಟು ಇಷ್ಟು ದಿವಸ ಇರೋದಕ್ಕೆ ನಿಮ್ಗೆ ಯಾಕಂದ್ರೆ ನೀವು ದಿನನಿತ್ಯ ಒಟ್ಟಿಗೆ ಇರ್ತಾ ಇದ್ರಿ ಈಗ ಅವ್ರನ್ನ ಬಿಟ್ಟು ಒಂದು ಮನೆಯ ಒಂದು ಸನ್ಮಾನ ಆಗಿದ್ರೆ ಅದಾದ್ಮೇಲೆ ನೀವು ಬೇರೆ ಇದ್ದೀರಾ ಸೊ ಹೇಗೆ ಅನಿಸ್ತಾ ಇದೆ ಮಗನನ್ನ ದೂರ ಕಳಿಸಿ ಎಲ್ಲರೂ ಕೇಳ್ತಾ ಇದಾರೆ ಏದ್ ಹೆಂಗಿದ್ದೀರಾ ಅಂತ ನೀವ್ ಕೇಳ್ದಂಗೆ ಎಲ್ಲ ಕೇಳ್ತಾ ಇದಾರೆ ಹಾಗಾಗಿ ನಮ್ಮ ಟಿವಿ ಎಲ್ಲ ಇದು ನಮ್ಮ ಊರಿನ ಮಗ ಆಗ್ಬಿಟ್ಟವನ ಇವಾಗ ನಮ್ಮ ಟಿವಿಲಿ ಕೂತಿರೋದಲ್ಲ ನಮ್ಮ ಊರಿನ ಮಗ ಇವನು ಸೂಪರ್ ಹಾಗಾಗಿ ಬಹಳ ಖುಷಿ ಇದೆ ಇನ್ನು ಫ್ರೀ ಆಗಿ ಬೆಂಗಳೂರಿಗೆ ಬರ್ಬೋದು 13ನೇ ತಾರೀಕು ಮತ್ತೆ ಒಟ್ಟಿಗೆ ಸಿಗ್ತೀವಿ ಹೌದು ಗುರುಜಿ ಹೌದು ಹಾಗಾಗಿ 13ನೇ ತಾರೀಕಿಂದ ಫ್ರೀ ಆಗ್ತಾರೆ ಅವಾಗ ಮಾತಾಡ್ಬೋದು ಹೌದು ನೆಕ್ಸ್ಟ್ ನಾಳೆ ಮತ್ತೆ ಬರ್ತಾ ಇದ್ದೀನಿ ಸಿಗ್ತೀನಿ ಗುರುಜಿ ನಿಮ್ಗೆ ಹಾಗಾಗಿ ನನಗೆ ತುಂಬಾ ಖುಷಿ ಇದೆ ನಾನು ನಮ್ಮ ಪ್ರೆಡಿಕ್ಷನ್ ನಂಗೆ ಅವರು ಅಣ್ಣ ವಿನ್ ಆಗಿದ್ದಾರೆ ರಾಜ ಆಯಿಸ್ತಾರೆ ಮೊನ್ನೆ ನನ್ನ ತಂಗಿ ಅಲ್ಲಿ ಫೋಟೋ ತಗೊಂಡಿದ್ದಾರೆ ಅವನು ಮಂಗಳೂರಲ್ಲಿ ಸ್ವಂತ ತಂಗಿ ನಿನ್ನೆ ಹಾಗಾಗಿ ಎಲ್ಲೋ ಒಂದ್ ಕಡೆ ನಮ್ಮ ಕುಟುಂಬದವ್ರಿಗೂ ಅವನಿಗೂ ಬಹಳ ಸಂಬಂಧ ಇದೆ ಅನ್ಸುತ್ತೆ ಅಲ್ಲೋ ಫೋಟೋ ಹೊಡ್ಕೊಂಡು ಸರ್ ಈಗ ನೀವು ಸುದೀಪ್ ಅವ್ರಿಗೊಂದು ಸಿನಿಮಾ ಮಾಡ್ತೀನಿ ಅಂತ ಹೇಳಿದೀರಾ ಹೌದೌದು ರೂಪೇಶ್ ಅವ್ರಿಗೆ ಯಾವಾಗ ಸಿನಿಮಾ ಮಾಡ್ತೀರಾ ಅಂತ
ರೂಪೇಶ್ ಅವ್ರಿಗೆ ನಾನು ಹೇಳಿದ್ದೀನಿ ಯಾವಾಗ ಸಿನಿಮಾ ಮಾಡ್ರೆ ನಾನು ನಿನ್ ಜೊತೆ ಕೈ ಜೋಡಿಸ್ತೀನಿ ಅಂತ ಹೇಳಿದ್ದೀನಿ. ಹೌದೌದೌದು, ಥ್ಯಾಂಕ್ ಯು ಗುರುಜಿ. ನಿಮ್ಮ ಪ್ರೀತಿ ಹೊರಗಡೆನೂ ಹಂಗೆ ಇದೆ, ಹಂಗೆ ಲೈಫ್ ಲಾಂಗ್ ಇರೋ ತರ ಆಗ್ಲಿ ಗುರುಜಿ. ಓಕೆ, ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು ಗುರುಜಿ ಅವರೇ. ಸೊ ಬೆರ್ನ ಒಂಜಿ ರಿಲೇಷನ್ ಬಾರಿ ಬಾಂಡಿಂಗ್ ಬಾರಿ ಸ್ಟ್ರಾಂಗ್ ಅನ್ಕೊಂಡು ಸುರುಕು ಒಂಜಿ ಖಾಲಿ ಗಮ್ಮತ್ ಇಂಚನೆ ಗೊಬ್ಬಗ ಮಾತ್ರ ಇತ್ತಿನತ್ತ ಇತ್ತ ಒಂಜಿ ಸ್ಟ್ರಾಂಗ್ ಆತನ. ಸೊ ಎಂಚ ಆ ರಿಲೇಷನ್ ಬಗ್ಗೆ ಇಲ್ಲದ ಉಳ್ಳಾಡಿ ದಾದಾಪುರ ಬಂದಿರಗ ನಂಗೆ ಇದು ಪಿದೆಡ್ದು ತೂಪುಲೆಕ್ಕತ್ತು ಇಲ್ಲದೊಲ್ಲ ಈರೇ ಇಮ್ಯಾಜಿನ್ ಮಾಡ್ಲು ಒಂಜಿ 10-15 ಜನ ಬೇತೆ ದಾಲಾ ಕನೆಕ್ಷನ್ ಇಜ್ಜಿರಗ ಕೆಲವರು ಎಂಚ ಒಬ್ಬರು ಪಂಡ ಈ ಪಾತ್ರನೆಲ್ಲ ಇಗ್ನೋರ್ ಮಲ್ದೊಂದು ಬೇರೆ ಜಾಸ್ತಿ ಮೈಂಡ್ ಮಲ್ಪಿಜಿರಿ ನಾರ್ಮಲ್ ಪಾತ್ರ ಹಿಡಿದ್ರೆ ಒಂದು ಕನೆಕ್ಷನ್ ಇಂಪಾರ್ಟೆಂಟ್ ಇಲ್ಲದಲ್ಲ ಇರಗೊಂಜಿ ಇರಗ ಕುಡೊಂಜಿ ಪೂರ ಗೆಂದರೆಂದೆ ಬೈದಿನಿ ರಿಲೇಷನ್ ಬೈದಿನತ್ತೆ ಪೂರೆಲ್ಲ ವಿನ್ನರ್ ಬೈದಿನಿ. ಅವಲ ಒಂಜಿ ಉಪ್ಪುಂಡು ಮೈಂಡೆಡ್ ಆ ಟೈಮ್ ನಮ್ಮನೊಂಜಿ ಇಲ್ಲದ ಹುಡುಗಿ ಅದು ಎನ್ನ ಮಗೇಂದು ಎನ್ನದೊರಿ ಒರಿ ಆ ಫೀಲ್ಡ್ ಪಾತ್ರ ಇರೋದಾಂಡ ಅವು ಅಲ್ಪ ತಿಕ್ಕೊಂಚ ಮಲ್ಲ ಗಿಫ್ಟ್ ಅಂತ ಬರೋದು ಆ ಇಲ್ಲದ. ಓಕೆ ದಲ್ಲ ಪ್ರೆಡಿಕ್ಷನ್ಸ್ ಮಂದಿರ ನಾನು ತುಂಬಾಗ ಅರ್ಧ ಪಂತ ಇತ್ತೆ ಮಲ್ಲ ಯುರೋಪ್ ಅಂತ ಬಂತಿದ್ದಾರೆ ಮದುವೆ ಆಪ್ ಅಂದಲ್ಲ ಮಧ್ಯ ಪಾತ್ರ ಜನ ಮದ್ಮೆ ಆಪ್ ನನ್ನ ಜಾತ ಕಾರ್ಡನೆ ತೋಜಿಪ ಅದಾರ ಬಂತಾರೆ ಹೇಗೆ ಮಾಡಿ ಸದ್ಯ ನನ್ನ 2-3 ವರ್ಷ ಬಂತೇರು ಅತಿ ತಿಂಗೋಲ ವರ್ಷನ ಅದರ ಮದ್ವೆ ವಿಷಯ ಟಾಪಿಕ್ ತೆಪ್ಪನಾಗನೇ ಬಂದ್ಯಾನ. ಇಲ್ಲ ಗುರುಜಿ ನಾನು ಈಗ ಸದ್ಯಕ್ಕೆ ಮದುವೆ ಎಲ್ಲ ಆಗಲ್ಲ, ಆ ಟಾಪಿಕ್ ಬಿಟ್ಬಿಡಿ. ಓಕೆ ಸರಿ ಅಪ್ಪಗ ನಾನು ಬೊಕ್ಕೇನು ಆಯ್ತಾ ಬಗ್ಗೆ ಒಂಜಿ ಕಾಲರ್ ಉಳ್ಳಿ ಇರ್ತಕ್ಕ ಕಾಲರ್ ಅದಕ್ಕೇನು. ನಮಸ್ಕಾರ ನಮಸ್ಕಾರ ಇದು ಬುದರ್ ಸರ್. ನಮಸ್ತೆ ಅಣ್ಣ. ಓ ಎಂತೆಲ್ಲರಿಗ ಅಣ್ಣ ಥ್ಯಾಂಕ್ ಯು. ಮಗೆ ರೋನಕ್ಲ ಬಡಿದಿಲ್ಲ ಲೈನ್ ತಾಗಲೆ ಅಲ್ಲದಿಲ್ಲ ತುಲೆ ಟಕ್ಕನ್ ಕನೆಕ್ಟ್ ಮಾಡಿದೆ ಎಂಕಲ ಕೋಡೆ ಮೀಟಲ್ ಒಟ್ಟಿಗೆ ಅಂದ್ ಕೋಡೆ ತೆಗೆದಿತ್ತಾರಲ್ಪ ಪಂಡ ಎಂಕಲ ಹುಡುಗಿ ಎಂಕಲ ಪಂಡ ರೂಪೇಶ್ ಎಲ್ಲ ನಿಂತಲ್ಲ ಎಂಕಲ ಫ್ಯಾಮಿಲಿ ಫ್ರೆಂಡ್ ಪಂಡ ಎಲ್ಲ ಮೆಗ್ಗೆ ರೂಪೇಶ್ ಒಟ್ಟಿಗೆ ಜಾಸ್ತಿ ಹೊತ್ತಿದೆ ಅದ ಎಂಕಲ ಇಲ್ಲ ಹುಡುಗಿ ನಮ್ಮ ವಿನ್ನ ಏನ್ ಮಾಡಿ ಬಾರಿ ಹ್ಯಾಪಿ. ಥ್ಯಾಂಕ್ ಯು ರಾಜಣ್ಣ, ಥ್ಯಾಂಕ್ ಯು. ರೋನಕ್ ಕೊರ್ಲೆ ಹಲೋ ಹಾಯ್ ರೋನಕ್ ಎಂಚಲ್ಲಾರು ನಾನು ಹುಷಾರಲ್ಲ. ಬಿಗ್ ಬಾಸ್ ತೋಂದಿತ್ತಾರೆ ಡೈಲಿ. ಥ್ಯಾಂಕ್ ಯು ತೋಂದಿತ್ತಾರೆ ಡೈಲಿ ಅಂದ ಓಟ್ ಪಾಡ್ದಾರ ಓಟ್ ಪಾಡ್ನಾಗ ವಿನ್ ಆಡ್ ಫೈನಲಿ. ಹಾ ಪಲ್ಲೆಣ್ಣ ಎಲ್ಲ ಬೊಡೆದಿಲ್ಲ ಮಗೆಲ್ಲ ಚಿಕ್ಕಿಲಾಕ್ಲಿಲ್ಲ ಬೋದು ಓಟ್ ಪಾಡಲೇ ಬೇಲೆ ಇಡೀ ಪೂರ ಬಾಲೆಲ್ಲ ಸಾಲೆ ಇಡೀ ಪೂರ ಇತ್ತಿನ ಜೋಕ್ಲೇಡ ಪೂರ ರೂಪಾಯಿ ಸಂಘ ಓಟ್ ಪಾಡೋ ಪೂರ ಇಡೀ ಸ್ಟೂಡೆಂಟ್ ಲೆಕ್ಕ ಪೂರ ಪಂಡದು ಪೋಣ ಪಂಡ್ಪರ್ಗ ನಿನ್ನ ಅಂಕಲ್ ವಿನ್ನ ಇರತ್ತ ನಿಕುಲ್ ಓಟ್ ಪಾಡಿ ನೈಟ್ ಇನಿ ತುಲೆ ವಿನ್ ಆದ್ ಬರ್ತದೆ ನಮ್ಮೊಟ್ಟಿಗೆ ಮೂಲ ಇಂಟರ್ವ್ಯೂ ಹುಡ್ಕೊಳ್ದು ಐತೊಟ್ಟಿ ಖಾಲಿ ಮೂಲ ಮಾತ್ರ ಅದು ಪೂರ ಕಡೆ ಇಟ್ಲ ಮಸ್ತ್ ಜಂತ ಪ್ರೀತಿ ಪಡೆ ಒಂದೇರಿ ಬಾರಿ ಹ್ಯಾಪಿ ನಾನು ಬಾರಿ ಖುಷಿ ಎಂಕ್ ಎಂಗ್ಲ ಕಾಪು ಸಂಸಾರ ಅನ್ನತರಂಗದ ಟೀಮ್ದ ಪರವಾದ ಎಂಕ್ಲೆ ಬಾರಿ ಹ್ಯಾಪಿ ಬಂದ ರೂಪೇಶ್ ಪಿಚ್ಚಾಡು ಅಂಡ್ ರೋಲ್ ಕೆಟ್ಟ ರೋಲ್ ಬರ್ತದೆ ಎಂಟ್ರು ಬಾರಿ ಕ್ಲೋಸ್. ಥ್ಯಾಂಕ್ ಯು ರೂಪೇಶ್. ಥ್ಯಾಂಕ್ ಯು ಸೋ ಮಚ್ ರಾಜಣ್ಣ. ಓಕೆ ಸೊ ಸಿನಿಮಾದ ಬಗ್ಗೆ ಪಾತಿರಿ ಒಂಜಿ ಸಿನಿಮಾ ರೆಡಿ ಆದು ಉಂಡು. ಸೊ ಇತ್ತೆ ಕರೆಕ್ಟ್ ಟೈಮ್ ಒಂದು ಪನೊಲಿ ಸೊ ಇತ್ತ ನಾ ದುಂಬಾಗ ಏತು ಸಿನಿಮಾ ರೆಡಿ ಆಗ್ತದೆ ఒక 5-10-15 ದಿನ ಏತು ಸಿನಿಮಾ ಓಕೆ ಮಲ್ದಾರ ಈತ ರೆಡಿ ಆಯ್ನ ಅಂಚನ ಈತ ಸರ್ಕಸ್ ನವಂಬರ್ ರಿಲೀಸ್ ಮಲ್ಪಡ್ದು ಏನಿತ್ತು ಈತ ಉಲಾಯ್ ಪೋಯಿನ ಹತ್ರ ಲೇಟ್ ಆಗುಂದುಂಟು. ಮೇ ಬಿ ನಾನೊಂದು 2 ತಿಂಗಳು ರಿಲೀಸ್ ಮಲ್ಪೊಡುಂಟು ಯಾಕೆ ತುಳು ಚಾನಲ್ ಮಸ್ತ್ ಮೋಕೆ ಮಲ್ತಿದ್ದು ಗಿರಿಗಿಡ್ದು ಬೊಕ್ಕ ಮಲ್ತಿನ ಅಂಚಿನ ಒಂಜಿ ಸಿನಿಮಾ. ಸೊ ಅವು ರಿಲೀಸ್ ಮಲ್ಪೊಡ ಏನು ಎಡ್ಡೆಡ್ ನನ್ನ ರಿಲೀಸ್ ಆಗಿರೋಪು ಒಂದು ಮಂಕುಬಾಯ್ ಫಾಕ್ಸಿರ ನಾವು 2019 ಮಲ್ತಿನ ಸಿನಿಮಾ ಏನು. ಸೊ ಇತ್ತಾಕ್ಲು ರಿಲೀಸ್ ಮಲ್ತೊಂದಿಲ್ಲ 13 ಅಂಚಿನ ಇತ್ತ ಬಿಗ್ ಬಾಸ್ ಪಿದೇ ಬತ್ತಿ ಬೊಕ್ಕ ಒಂಜಿನ ಅಲೈನ್ ಡಿಸ್ಕಷನ್ ಆವೊಂದುಂಡು ಆಯ್ನ ಅದು ಬೇಗ ಆಯ್ನ ಅನೌನ್ಸ್ ಮಲ್ಪದೆ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ತಿನ ಟೀಮ್ ಕೂಡ ಒಂಜಿ ಸಿನಿಮಾ ಮಲ್ತೊಂದುಲ್ಲೇರು. ಸೊ ಆಯ್ನ ಬೇಗ ಮಲ್ತಿನ ಸಿನಿಮಾ ಅದು ಪೋಡು ಪಂಡ್ರೆ ಒಂಚೂರು ದಿನಡ್ಡೆ ಅನೌನ್ಸ್ ಮಲ್ಪ. ಸೊ ಕಾಲರ್ ರೆಡಿ ಉಲ್ಲೇರು ಕಾಲರ್ ಪಾತ್ರೆಗ ನಮಸ್ಕಾರ. ಹಲೋ ನಮಸ್ತೆ ಮೇಡಮ್ ಇನ್ನ ಪುದರ್ ಉಷಾ ಓಕೆ ಅಳಕೆರ್ದು ಪಾತೆರ್ನು ನಮಸ್ತೆ ಬಕ್ಕ ಎಂಚುಲ್ಲಾರು ರೂಪೇಶ್ ಅಣ್ಣ ಯಾನು ಹುಷಾರಲ್ಲ ಹೀರಂಚುಲ್ಲಾರು ಮಸ್ತ್ ಖುಷಿಯಾಂಡು ಅಂದೆ ಥ್ಯಾಂಕ್ ಯು ಬಿಗ್ ಬಾಸ್ ವಿನ್ ಆಯ್ನ ತೂದು ಥ್ಯಾಂಕ್ ಯು ಅಮ್ಮ ಏತ್ ಸರ್ತಿ ಓಟ್ ಮಾಡ್ತಿದ್ದಾರೆ ಓ ದಿನಕ್ಕೊಂಜುನತೆ ಇರ್ನೂದು ಮುನ್ನೂದು ಊಟು ನಮ್ಮ ಜೋಕುಲ್ ಪುರ ಸೇರ್ದು ಪುರ ಮಂತು ಅಂತ ದಿನ ಸೂಪರ್ ತುಲೆ ಈ ರಾತ್ ಮೋಕ ದೋಜನೆಗೆ ವಿನ್ ಆಡ್ ಫೈನಲಿ ಬಕ
ಅಲ್ಲೇ ಕೊನಿ ಬಯಲ್ಗೆ ಏಪ ಬರ್ಪಾರ ರೂಪೇಶ್ ಕೊಡಿಬೇಲ್ ಬರ್ಕ ಯಾನಿದೆ ಎಲ್ಲ ಕೂಡ ಬ್ಯಾಂಗ್ಳೂರ್ ಬರ್ಬೇ ನೆಕ್ಸ್ಟ್ ವೀಕ್ ಬಂದಾಗ ಬರ್ಬೇ ಅವೇ ಈರು ಬಂದಾಗ ದೇವದಾಸ ನಡಪನೂರು ಪಣ ಎಂಕುಲ್ಪುರ ಕಾತೊಂದುಲ್ಲ ಯಾನ್ ನೆಕ್ಸ್ಟ್ ವೀಕ್ ಬರ್ಬೇ ಖಂಡಿತ ಬರ್ಬೇ ಅವೇ ಖಂಡಿತ ಓಕೆ ಮಾ ಥ್ಯಾಂಕ್ ಯು ಮಾತು ಅವಕ್ಕೆ ಒಂದು ಲೇರು ಮುಲ್ಪ ಥ್ಯಾಂಕ್ ಯು ಮೇಡಮ್ ಮದಿಮೆ ಯಪ್ಪನ್ ಯಾಕಡೆ ಅವು ಕಟ್ಟಾಣ ಕಾಲ್ ಬಂದಾಗ ಮದಿಮೆ ಸದ್ಯಗೊಂದು ಪ್ಲಾನ್ ಇದ್ದಿತ್ತೆ ಸೊ ಈತ್ ವರ್ಷ ಏನು ಕೈಕಾಲು ಹಾಕೊಂಡಿತ್ತು ಒಂಚೂರು ನಲ್ಲ ಎಡೆಡೆ ಸಿನಿಮಾ ಮಲ್ಪೋಡು ತುಳು ಮಲ್ತೊಂದಿತ್ತೆ ಕನ್ನಡಲ್ಲ ಎಡೆಡೆ ಸಿನಿಮಾ ಮಲ್ಪೋಡು ರೀಚ್ ಆಗೋಡು ಒಂದಿತ್ತು ಇದು ಕರ್ನಾಟಕದಾದ್ಯಂತ ರೀಚ್ ಆದಪ್ಪನಾಗ ಯಾನ್ ಮಾತಾಡಿದ್ದೆ ವಿನ್ನ ಬಿಗ್ ಬಾಸ್ ವಿನ್ನರ್ ಮದ್ಮೆ ನಾನು ಅವೇ ಒರಿದಿನಿತ್ತು ಒಂಜಿ ಅವೇ ಸಿನಿಮಾ ಇಟ್ಟಾಂಡ್ ಬಿಗ್ ಬಾಸ್ ವಿನ್ನರ್ ಆದ ನನ್ನ ಜೀವನ ಎನ್ನ ಜಸ್ಟ್ ಬಿಗಿನಿಂಗ್ ಶುರುವಾತಿನ ಮಾತ್ರ ನನ್ನ ಎಡ್ಡ ಸಿನಿಮಾ ಅಲ್ಪಡಿದ್ದೆ ಒಂದು 2-3 ವರ್ಷ ಎಡ್ಡ ಬೇರೋಡೆ ಹೆಂಗೆ ಪಣ ಕೆಲಸ ಅಲ್ಪಡಾತ್ ಓಕೆ ಸೊ ಆಯ್ತು ಒಟ್ಟಿಗೆ ಬಿಗ್ ಬಾಸ್ ಇಲ್ಲದ ಉಲೈದ ಒಂಜಾತ್ ಟಾಸ್ಕ್ ಫಸ್ಟ್ ಇನಿಷಿಯಲಿ ಎಂಗ್ಳು ಪಿದೈ ಕುಲ್ದಿನಕ್ಲೆಗ್ ತೂರ ತಿಕ್ಕಿನ ಎಂಜ ಬಂದಾಗ ಫಸ್ಟ್ಗೆ ಹೊರ ಗೊಬ್ಬರ್ ಬೊಕ್ಕರ ವೀಕ್ ಆಪರ್ ಬೊಕ್ಕ ಗೊಬ್ಬರ್ ಬೊಕ್ಕರ ವೀಕ್ ಆಪರ್ ಸೊ ಒಂದು ಐದು ಬೊಕ್ಕ ಮಸ್ತ್ ಸ್ಟ್ರಾಂಗ್ ಆಯ್ರ ಆ ಸ್ಟ್ರಾಂಗ್ ಆಯ್ರ ರೀಸನ್ ಅದು ಅವು ಸ್ಟಾರ್ಟ್ ಏನೋ ಗೊತ್ತು ಸ್ಟಾರ್ಟ್ ಯಾನು ಒಂಚೂರು ಎಡ್ಡ ವೆಲ್ ಬಿಲ್ಟ್ ಪೋಂದಿತ್ತೆ ಇತ್ತೆ ಓಟಿಡಿದ ಪಾತ್ರ ನಾನು ಒಂಚೂರು ನಾನು ಮಸಲ್ ಮಾತ್ರ ಟೈಟ್ ಇತ್ತು ಲ್ಯಾಡ್ ಮಾತ್ರ ಟೈಟ್ ಇತ್ತು ಇಂಚ ಇತ್ತೆ ನನ್ನ ಜೀವ ಅಲ್ಪ ಯಾನ್ ಮಾತ್ರ ಫಿಸಿಕಲ್ ಗೇಮ್ಗೆ ರೆಡಿ ಆವಂದಿತ್ತೆ ಬಾಲ ಏರ್ ಬತ್ತಲ್ಲ ಯಾನ್ ತುಪ್ಪ ಯಾನ್ ಅವ್ರು ಬಾಡ ಕೋರ್ದು ಬ್ಯಾಲೆನ್ಸ್ ಮಾಡ್ಬಿಡೋ ಗೇಮ್ ಮಾತ್ರ ಬರೋದಿತ್ತು ನಾವು ಕೈ ಹೆಂಗೆ ಬರೋ ಬಂಗ ಹೋಗಿದ್ರು ಸ್ಟಾರ್ಟಿಂಗ್ ಅವ್ರು ಜಾಸ್ತಿ ಬರ್ಪುನೆ ಈ ರೀತಿ ಫಿಸಿಕಲಿ ಸ್ಟ್ರಾಂಗ್ ಉಲ್ಲರು ಅವು ಕೆಲವು ಗೇಮು ಬ್ಯಾಲೆನ್ಸ್ ಮಲ್ಪುನ ಒಂಚೂರು ಎಂಡೋರೆನ್ಸ್ದ ಗೇಮ್ ಇಂಚಿನ ಮಾತ್ರ ಬರ್ಪುನ ಪಣ ಏರ್ಲ ಟಾಪ್ ಏರ್ ವೀಕ್ ಅಂತ ಪಂಡ್ರೆ ಅಪ್ಪ ಗೇಮುಡು ಸೊ ಸ್ಟಾರ್ಟಿಂಗ್ ಗ್ರಿಪ್ ಎತ್ತಿಕೊಂದಿದ್ದ ಇಂಚ ಗೊಬ್ಬುಡು ಎಲ್ಲೆಲ್ಲ ಮಿಸ್ಟೇಕ್ ಯಾನ್ ಔಟ್ ಆಗೊಂದಿತ್ತೆ ಯಾನ್ ಫೌಲ್ ಮಲ್ತೊಂದಿತ್ತೆ ಬಟ್ ಹಿಂಗೆ ಆ ಟಾಸ್ಕ್ದ ಇಂಪಾರ್ಟೆನ್ಸ್ ಸೀರಿಯಸ್ನೆಸ್ ಸ್ಟಾರ್ಟಿಂಗ್ ಗೊತ್ತಿದ್ದಾನೆ ಸೊ ಯಾನೆಲ್ಲ ಫನ್ ಇಡಪ್ಪ ಹೊಂದಿತ್ತೆ ಬಟ್ ಏಪ ಇಡೀ ಇಲ್ಲಿ ಎಂಕ್ ನೆರ್ರ ಹತ್ತಂದಾನೆ ಒಂದು ಪಾಯಿಂಟ್ ಔಟ್ ಮೇಲೆ ಬರ್ಲಕ್ಕೆ ಆಯ ಟಾಸ್ಕ್ ಒಬ್ಬುಜೆ ಆಯ ಟಾಸ್ಕ್ ವಿನ್ ಆಪುಜೆ ಟಾಸ್ಕ್ದ ಸೀರಿಯಸ್ನೆಸ್ಸೇ ಆಗಿ ಇಜ್ಜಿಂದು ಓ ಬ್ಯಾಕ್ ಟು ಬ್ಯಾಕ್ ಪಂಡ್ರಲಕ್ಕನಾಗ ಹೆಂಗೆ ಟಾಸ್ಕ್ ವಿನ್ ಆವಡೆ ಸೊ ಇಲ್ಲ ನಾನು ಕ್ಯಾಪ್ಟನ್ ಆವಡೆ ಇಜ್ಜಿಂದಾನೆ ಹೆಂಗೆ ಆವಂದು ಪಣ ಮಾತಾಡ್ಕೊಂಡು ಆನ್ಸರ್ ಕೊರೋಡಿ ಅನ್ನೋದು ಸೊ ಬೊಕ್ಕ ದಾದ ಗೊತ್ತು ಕೊರಗ ಜನ ಆಶೀರ್ವಾದ ನಾವು ಒಂಚು ಉಲಾಡಿದ ಎನರ್ಜಿ ಬರ್ತಂಡಿ ಓ ಗೇಮ್ಲ ಬಿಟ್ರೆ ಇಜ್ಜೆ ಅನ್ನೋದು ಪಕ್ಕ ಇಂಚಿನ ಟಾಪ್ ಉತ್ತಮ ಬರ್ತದೆ ಕ್ಯಾಪ್ಟನ್ಸಿ ಬರ್ತದೆ ಪಕ್ಕ ಸೀಸನ್ 9 ಅಂಚಿನ ಕಿಚ್ಚನ ಚಪ್ಪಾಳೆ ಬರ್ತದೆ ಸೊ ಸೀಸನ್ 9 ಅಂತೂ ಹಿಂಗೆ 2 ಸಲ ಉತ್ತಮ ಅವಾರ್ಡ್ ದಿಕ್ಕಿನ ಅದೆಂತ ಕೇಂದ್ರ ಪ್ರಶಾಂತ್ ಬಂದಿತ್ತೆ ಲೈಫ್ ಪೊಣ್ಣು ಬಿಡ್ದು ಹೋಗ್ಬೇಕ ಮನುಷ್ಯ ಪುಲ್ಲ ಸಕ್ಸಸ್ ಆಪೇನು ರೂಪೇಶ್ಲ ಅಲ್ಪ ಪೊಣ್ಣು ಬಿಡ್ದು ಹೋಗ್ಬೇಕು ಅಂತ ಸಕ್ಸಸ್ಫುಲ್ ಆಯ್ರು ನಂಚೆ ಕೂತು ಯಾವ ಏರ್ ಪ್ರಶಾಂತ್ ಬಂದಿದ್ದೀನಿ ಪ್ರಶಾಂತ್ ಓಕೆ ಪ್ರಶಾಂತ್ ಲೈಫ್ ಆದು ಪೋಲ ಪೊಣ್ಣು ಬಿಡ್ದು ಹೋಯ್ ಓಕೆ ಐತೆ ನೆಕ್ಸ್ಟ್ ಗೆ ಬಟ್ ವಾ ಪೊಣ್ಣು ನೋಡಿ ಸುಮಾರು ಪೊಣ್ಣು ಉಂಟದಾರಿಗೆ ಬಟ್ ಎಲ್ಲ ಗೊತ್ತು ಆನ್ ಸೀರಿಯಸ್ ನೋಟ್ ಸಾನ್ಯ ಬೊಕ್ಕ ನಿಕ್ಕೆಲ್ಲ ಕೆಮಿಸ್ಟ್ರಿ ಬಾರಿ ಅಡ್ಡ ನಡತ್ತಂಡು ಐದು ಬೊಕ್ಕ ಇಲ್ಲ ಮಸ್ತ್ ಮೋಕೆ ಮಂತೊಂದಿತ್ತೆ ನಂದು ನೆನ್ವೆ ಖಂಡಿತ ಸೊ ಬಹುಶಃ ನಿಕ್ಲು ಈ ವಾರ್ತಾಡ ಪನೊಂದುಲ್ಲರೊಂದು ಗೊತ್ತುಜಿ ಇಲ್ಲದ ಉಲಯ ಬತ್ತನ ಯು ವಿಲ್ ಅಂಡರ್ಸ್ಟ್ಯಾಂಡ್ ಸೊ ಒಂಜಿ ಫ್ರೆಂಡ್ಶಿಪ್ ಏತ್ ಇಂಪಾರ್ಟೆಂಟ್ ಅಂದು ಸೊ ಇದು ಯಾನ್ಲ ಗುರೂಜಿಲ ಎಂಚ ಕ್ಲೋಸ್ ಇತ್ತನ ಅವೇ ಕ್ಲೋಸ್ನೆಸ್ ಯಾನ್ಲ ಸಾನೆಲ್ಲ ಇತ್ತಿನ ಬಟ್ ಯಾನ್ಲ ಗುರೂಜಿಲ ತುನ ಒಂಜಿ ಪಪ್ಪ ಮಗನ ಸಂಬಂಧದ ಲೆಕ್ಕ ತೋಜುನು ಬಟ್ ಒಂಜಿ ಆನ್ಲ ಪೊಂಡಲ ಒಂಜಿ ಫ್ರೆಂಡ್ಶಿಪ್ ಉಪ್ಪನಾಗ ಡೆಫಿನೆಟ್ಲಿ ಒಂಜಿ ಅಣ್ಣ ಮೆಗ್ದಿನ ಅಲ್ಲ ದೆತ್ತನ ಹೆಂಗೆ ಗೊತ್ತುಜಿ ಬಟ್ ವಿ ಆರ್ ನಾಟ್ ಅಣ್ಣ ಮೆಗ್ದಿ ಆ ಫ್ರೆಂಡ್ಶಿಪ್ ಇತ್ತು ಕ್ಲಿಯರ್ ಬಂದ ಅಣ್ಣ ಮೆಗ್ದಿ ಅತ್ತಂದು ಕ್ಲಿಯರ್ ಅಣ್ಣ ಮೆಗ್ದಿ ಖಂಡಿತ ಆಯ್ತು ಹೆಂಗ್ಲ ಒಂಜಿ ಎಡ್ಡೆ ಫ್ರೆಂಡ್ಸ್ ಆದಿತ್ತ ಯಾಕೆ ಬಂಡ ಅವು ದಾಯಗಂದು ಕೇಂಡ OTT ಅಣ್ಣ ನಮಗೆ 4 ಜನ ಇತ್ತ ಗ್ರೂಪ್ ಸೊ ಬಿಗ್ ಬಾಸ್ ಸೀಸನ್ 9 போனாಗ ಸಾನಿಯ ಮಾತ್ರ ಬತ್ತಲ್ಲ ಅವಳಿಗೆ ಎಂಜಾಯ್ಮೆಂಟ್ பண்ணாಗ ಇದು ಪಿದೈಡ ದುಮ್ಮುತುನ ಯಾಲ ಬಂದ ಮೇಕಲೆ ಎಂಜಿನ ಮಾರ ಗಲಡೆ ಅನ್ಪೇರು ಬುಲ್ಪೇರು ಮ ದಾಯಗುಲ ಎಡ್ ಮಾಡ್ಬಿಡ ಆರಾಮ್ ಸೊಪ್ಪುಲೆ ತಾನ್ ಬಟ್ ಅವಳು ಎಂಜಾಯ್ಮೆಂಟ್ பண்ண ನಾನು ಇರಗ ಒಂದು ಜೆನ್ಯೂನ್ ಕನೆಕ್ಷನ್ ಬೋಡ ಆಪುನು ಇಡೀ ದಿನ ಪೊಕ್ಕಡೆ ಕುಲ್ವಾರ ಇಜ್ಜಿನ ಇಡೀ ದಿನ ಪಾತ್ರ ಜನ ಇಜ್ಜಿರಗ ಅವಳು ಇರಗ ಜೆನ್ಯೂನ್ ಕನೆಕ್ಷನ್ ಇಜ್ಜಿನ ಈರು ಪಾತ್ರನಾಗ ಆಯ್ ಮೈಂಡೇ ಮಲ್ಪುಜಿ ಒಂಚೂರು ಪಾತ್ರ ಆಯ್ಲಕೊಂಡ್ ಹೋಗ್ಬೇ ಈರಗ ಇರ್ನ ಬೇನೇನು ಪಣ್ಣೊಂಡ್ರ ಆಪುಜಿ ಅಲ್ಪ ಎಂಜಾಯ್ಮೆಂಟ್ ಪಂಡ ಜೈಲಿಡಲ್ಲ ಒಂಚೂರು ಫ್ರೀಡಮ್ ಉಪ್ಪು ಅವಳು ಇರಗು ಒಂಜಿ ಮೆಂಟಲಿ ಕಟ್ಟುಪಾಡಿನ ಫೀಲ್ ಉಪ್ಪುಂಡು ಸೊ ಎಂಕೆ ಎಂಚಪಂಡ ಎಂಕೆನ್ನ ಒಂಜಿ ನ್ಯಾಚುರಲ್ ಬಿಹೇವಿಯರ್ ಉಂಡು ಮರಳು ಕಟ್ಟುನು ಒಂಚೂರು ಮೆಂಟಲ್ ಲೆಕ್ಕ ಮಂತೊಂದು ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಉಂಡು ಅವು ಮಲ್ತಜಿ ನಂಗೆ ಉಪ್ಪರ ಆಪುಜಿ ಇದು ಸೀರಿಯಸ್ ಅದ ಹೇಗಿದ್ದೀರಾ ನೀವು ನಿಮ್ಮ ಏನು ಈ ಸೀರಿಯಸ್ ಟಾಪಿಕ್ ಪಾತ್ರ ಆಪುಜಿ ಸೊ ಅಂಚ ಆವಡ್ದ ಒಂಚೂರು ಜೆನ್ಯೂನ್ ಕನೆಕ್ಷನ್ಸ್ ಬೋಡು ಸೊ ಹೆಂಗೆ ತಿಕ್ಕಿನಂಚಿನ ಒಂಜಿ ಅದ್ಭುತವಾದಂಚಿನ ಫ್ರೆಂಡ್ ಆರು ಸೊ ಆರು ಪೋಯ್ಬೇಕ ಮೇ ಬಿ ಗೊತ್ತು ಎನ್ನ ಗೇಮ್ದ ಸ್ಟೈಲ್ ಚೇಂಜ್ ಆನಂತ ಪನ್ಪೇರು ಅದು ಬಿಕಾಸ್ ಅವಳು ಅನ್ಕಂಫರ್ಟೇಬಲ್ ಝೋನ್ ಇತ್ತು ಐಟನ್ ಒಂಚೂರು ಬೇತೆ ರೀತಿಲಿ ಗುಬ್ಬಿ ಅನ್ನೋದನ್ನ ಗೊತ್ತು ಸೊ ನೆಕ್ಸ್ಟ್ ಗೀತೆ ಫ್ಯೂಚರ್ ಸಿನಿಮಾ ಮಂತ್ನ ಚಾನ್ಸಸ್ ಉಂಟಾ ದಾಲ ಡಿಸ್ಕಷನ್ ಸಾನ್ಯ ಇರಲಿ ಪನ್ನಗ ಆನ್ ಸ್ಕ್ರೀನ್ ಪೂರ ಎಲ್ಲ ಖುಷಿ ಆಯ್ತು ಒಂಜಿ ಪೇರ್ ಬೊಕ್ಕ ಈ ಸೀಸನ್ ತೂಂಡ ಬೇತೆ ಏರ್ನಲ ಪೇರ್ ಇಜ್ಜಿ ಅಲ್ಪ ಸೊ ಅಂಚದ ನಿಕುಲ್ ಸಿನಿಮಾ ಮನ್ಪುನ ಚಾನ್ಸಸ್ ಉಂಡ ಅದು ಎಂಕ್ಲು ಸಿನಿಮಾ ಮಲ್ಪರ ಪ್ರೊಡ್ಯೂಸ್ ಮಲ್ಪಡಿ ಇರ್ ಮಲ್ತಾರ ಡೆಫಿನೆಟ್ಲಿ ಮಲ್ಪ ಪ್ರೊಡ್ಯೂಸರ್ ನಾನೈತೆ ಏತಲ ರೆಡಿ ಉಲ್ಲೆ ಬಟ್ ಡೆಫಿನೆಟ್ಲಿ ಒಂಜಿ ಯಾನ್ ಬಿಗ್ ಬಾಸ್ ಯಾನ್ ಆರ್ಲ ಫ್ರೇಮ್ ಎಡ್ಡ ತೋಜೊಂದಿತ್ತ ಪನ್ಪುನ ಒಂಜೇ ರೀಸನ್ ಸಿನಿಮಾ ಅನ್ಪುಂಡ ಅರ್ಥ ಇಜ್ಜಿ
ಎಡ್ಡೆ ಸ್ಕ್ರಿಪ್ಟ್ ಬರೋಡು ಎಡ್ಡೆ ಸ್ಕ್ರಿಪ್ಟ್ಗೆ ಆನ್ಲ ಆರ್ಲ ಇಂಪಾರ್ಟೆಂಟ್ ನಾನು ಡೆಫಿನೆಟ್ಲಿ ಮಾಡ್ತೀನಿ. ಓಕೆ ಸೊ ಒಂಜಿ ಕಾಲರ್ ರೆಡಿ ಉಳ್ಳೇರು ತುಕ. ನಮಸ್ಕಾರ. ಹಲೋ ಹಲೋ ನಮಸ್ತೆ. ಏನ ಬುದರ್ ಎನ್ನ ಬುದರ್ ಸುನಿಲ್ ಅಶೋಕ್ ನಗರ ಬಂತೆ. ಓಕೆ ಸುನಿಲ್ ಅವರೇ ಪಲ್ಲೆ ರೂಪೇಶ್ ಶೆಟ್ಟಿ ರಂಗ್ಲೊಟ್ಟಿಗೆ ಉಳ್ಳೇರು. ರೂಪೇಶ್ ಭಾಯ್ ನಮಸ್ತೆ. ಸುನಿಲ್ ಬಾಯಿ ರಾಯಂಕಲಾರೆ ಯಾನ್ ಸೌಖ್ಯ ಮಸ್ತ್ ಖುಷಿ ಅವನುಂಡು ರೂಪೇಶ್ ಭಾಯ್. ಥ್ಯಾಂಕ್ ಯು ಬಿಗ್ ಬಾಸ್ ವಿನ್ ಆಡ್ ಬರ್ತಾರತೆ ಮಸ್ತ್ ಬೇಡ ಮಸ್ತ್ ಖುಷಿ ಆಪುಂಡು. ಸೊ ಈರ್ ಮಾತ್ರ ನಿಖಿಲ್ ಮಾತ್ರ ಸಪೋರ್ಟ್ ಮಾಡಿದಾರೆ ಐರ್ದ ಹತ್ರ ನಮ್ಮ ಯಾರು ವಿನ್ ಆಯ ಬೆತ್ತದಾಲತ್ತೆ ಸೊ ಒಂದು ನಿಖಿಲ್ನ ವಿನ್ ಎನ್ನತ್ತೆ ಆಕ್ಚುಲಿ ಎಂಕಲ್ನ ಸಪೋರ್ಟ್ ಇದಕ್ಕೆ ಏಪಲ್ ಉಂಡು. ಯಾನು ಲಾಸ್ಟ್ ಟೈಮ್ ವರ ಇರಗೆ ತಂದಿತ್ತೆ ಯಾನು ಎನ್ನ ಟೀಮ್ ದ ಎಂಕಲ್ನ ಮಾತೆರ್ನಲ್ಲ ಸಪೋರ್ಟ್ ಇದಕ್ಕೆ ಏಪಗ್ಲು ಉಂಡು. ಇರ್ನ ಎನಿ ಟೈಮ್ ಎಂಕುಲುಲ್ಲ ಇಂಚೆನ ಈರ್ ನನಾತೆ ತುಳುನಾಡು ಗೊಂಜಿ ಎಡೆಟ್ಟೆ ಪುದರ್ಕನಲ್ಲಿ ಶನಿವಾರನ್ಗಡ ಅತ್ತನಾಡ ಬೇತ ಹೋಯ್ ವಿಷಯ ಇಲ್ಲ ನಮ್ಮ ಸಪೋರ್ಟ್ ಏಪಗ್ಲು ಉಂಡು ಇರಗೆ. ಥ್ಯಾಂಕ್ ಯು ಸುನಿಲ್ ಬಾಯ್ ಸಪೋರ್ಟ್ ಇತ್ತು ನಾನು ದಾಲ ಬಿಡ್ಚಿ ಅವೇ. ಓಕೆ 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 ಇಂಚೆನೆ ನನಾತ ಮಿತ್ತ ಬೇಲೆ ಇನ್ನ ಪೂರ ಪಿಕ್ಚರ್ ಎಡ್ಡೆ ಸಕ್ಸಸ್ ಆವಾಡು. ಆವ್ ಸುನಿಲ್ ಬಾಯ್ ನೆಕ್ಸ್ಟ್ ಗೆ ಸುಮಾರು ಸಿನಿಮಾ ಬರ್ರೆ ಉಂಡು ಸೊ ನಿಖಿಲ್ನ ಸಪೋರ್ಟ್ ಐಕ್ಲ ಮಸ್ತ್ ಬೋರ್ಡ್. ಥ್ಯಾಂಕ್ ಯು ಸುನಿಲ್. ಅಂದ್ ಖಂಡಿತ ಖಂಡಿತ ಉಂಡು ಎಂಕ್ಲೆನಲ್ಲ ಉಂಡು ಎನ್ನಲ್ಲ ಉಂಡು ಎನ್ನ ಟೀಮ್ ದ ಮಾತೆರ್ನಲ್ಲ ಉಂಡು ಅಂತ ಮಸ್ತ್ ಜನ ಮತ್ತೆ ಎನ್ನಕ್ಲೆನ ಟೀಮ್ ದ ಫುಲ್ ಮಸ್ತ್ ವೋಟಿಂಗ್ ಪೂರ ಮಲ್ದೇರು ಇರೆಗೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆವ್ ಸುನಿಲ್ ಅಣ್ಣ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಸುನಿಲರೆ. ಸೊ ಕಂಟಿನ್ಯೂ ಮಲ್ತೊಂದು ಇಲ್ಲಗಿರ್ನ ಪೊಪ್ಪ ಬರ್ಪೇರು ಅಲ್ಪ ಸೊ ಒಂಜಿ ಅಲ್ಪ ಇರ್ ಪನ್ಪರ್ ನೆಡ್ ದುಂಬು ಆತು ಒಂಜಿ ಪಾತೆರ್ನ ಅದುಪ್ಪಡು ಆತ್ ಆತ್ಮೀಯತೆ ಅದುಪ್ಪಡು ಪಂಡ ಬಿಸಿ ಉಪ್ಪರ್ ಕೆಲಸಡ ಒಂದು ಪೂರ. ಸೊ ಆ ಒಂಜಿ ಫೀಲಿಂಗ್ ದ ಬಗ್ಗೆ ಎಂಚಾಂಡ್ ಬಿಗ್ ಬಾಸ್ ಪಡೆಯೊಂದಿಂದ ಆದಂಡೆ ಕಡಿಕೆಂಡೆ ಬಹುಶಃ ಅಂದುಲ ಒಂಜಿ ಒನ್ ಆಫ್ ದ ಬೆಸ್ಟ್ ಮೂಮೆಂಟ್ಸ್ ಪಡೆಯೊಂಡರ ಎಂಕೇನು ಡೆಫಿನೆಟ್ಲಿ ಆ ಇಲ್ಲದಲ್ಲ ಎಂಚಾಪನ್ ಮಂಡಿರಕ್ಕೆ ನಮ್ಮ ಅವೇ ಮೋನೆ ತೂದು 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 ನಂಗೆ ಹಾಪುಂಡು ಒಂಜಿ ಏರಾನವ್ರಿಗೆ ಬರಡು ಮರ ಮಲ್ಲತ್ತು ಏರೋವರಿಗೆ ಬತ್ತನ ನಂಗೆ ಅಲ್ಪ ಎಕ್ಸ್ಟ್ರಾ ಏರಾನ ತಿಕ್ಕುವರಂದಾಣ ಒಂಜಿ ಡಾಕ್ಟರ್ ಬರ್ಬೇರು ಡಾಕ್ಟರ್ ನಂಗೆ ತನ್ನ ಹುಷಾರಿಜ್ಜಿಂದಾಣ ಕನ್ಫೆಷನ್ ರೂಮಿಗೂ ಮಾಸ್ಕ್ ಪಾರ್ದು ಡಾಕ್ಟರ್ ಬರ್ಬೇರು ಅದನ್ನು ಮಾತ್ರ ನಂಗೆ ಎಕ್ಸ್ಟ್ರಾ ಒಂದೊಂಜಿ ಒರಿಯೊಂದು ತೂವಲಿ ಎಂಗ್ಲ ಕೆಲವೊಂದು ದಾಲ್ಪಂಡ ಡಾಕ್ಟರ್ನ ತೋಜವನಾರ್ಥದಲ್ಲ ಉಪ್ಪು ಎಂಗ್ಲಿಗೆ ಆಂಡ್ಲ ಪಕ್ಕಡೆ ಬಿಗ್ ಬಾಸ್ ಹಿಂಗೆ ತೀರೊಂದು ಇಜ್ಜಿನ ಪೋದು ಪಕ್ಕಡೆ ಡಾಕ್ಟರ್ನ ಪಾತಾರ ಪೋಪ ಒಂದು ಎಕ್ಸ್ಟ್ರಾ ಮೆಂಬರ್ ತೂಯಿಲ ಕಾಪುಣದ ಅಂದ್ರೆ ಸಂಚುಪ್ಪನಾಗ ಅವ್ಲು ಏರೋವರಿಗೆ ಬತ್ತ ನಮಗೆ ಖುಷಿ ಹಬ್ಬ ಈರು ಏತೇ ಗಟ್ಟಿ ಮನಸ್ದಾಯ ಏತೇ ಕಲ್ಲು ಮನಸ್ದಾಯ ಅಲ್ಲ ಅವಳ ನಮ್ಮ ಮಕ್ಳು ಬಂದಾಗ ಅವಳ ಎನ್ನ ಪಪ್ಪ ಅಂತ ಬಂದಾಗ ನಾನು ಪಿದೈಡ್ ಆದ ಕನೆಕ್ಷನ್ ಇಜ್ಜಾಣ ಪಪ್ಪಡ ಪಣ ಆತ ಎಕ್ಸ್ಪ್ರೆಸಿವ್ ಹೊತ್ತೆ ಎನ್ನ ಪಪ್ಪ ಸೊ ಯಾನ ಪಣ ಆತ ಎಕ್ಸ್ಪ್ರೆಷನ್ ಇಜ್ಜಾಣ ಎಂಗ್ಲ ನಡು ಪಪ್ಪ ಬರ್ಪೇರನೆ ಇಜ್ಜಾಣ ಯಾನು ಎನ್ನದು ಇದ್ದ ಯಾಕೆ ಅವ್ಳು ಬತ್ತನ ಒಂಚೂರು ಎಡ್ಡೆ ಪಾತಿರೋಡು ಎಡ್ಡೆ ಆರು ಊರು ಬಿಡ್ದು ಪಿದೈ ಬರ್ಪುನಾರೆ ಹತ್ತೆ ಹೆಂಗೆ ಎಕ್ಸ್ಪೆಕ್ಟೇಷನ್ ಇದೆ ನಾನು ದೊಡ್ಡಮ್ಮ ಇಜ್ಜನ ಅಮ್ಮ ಅಕ್ಕ ಬರ್ಪೇರನೆ ಎನ್ನದಿತ್ತೆ ನಾನು ತೂನಾಗ ಯಾನು ವಾಶ್ರೂಮ್ ತಲುಪಲ್ಲ ಏನೋ ನಡ್ಕೊಂಬರೋದಿಲ್ಲ ಯಾನು ಅಮೂಲ್ಯನ ಪಪ್ಪ ಮೀನು ಯಾವ್ದಕ್ಕೆ ಅನ್ನೋದಿಲ್ಲ ಸೊ ಅಂಜೆ ನಾನು ಆರಾಮ್ಸೆ ಮೊನೆ ಮದ್ದಕ್ಕದೆ ಇಂಜಿ ಪಿದೆ ಬಂದಾಗ ಎನ್ನ ಪಪ್ಪ ಬೈದರು ಹೆಂಗೆ ಆ ಉಳ್ಳಾಡಿರಾಗ ಎಂಚ ಎಕ್ಸ್ಪ್ಲೈನ್ ಮಾಡ್ಕೊಡೋದು ಅಪ್ಪುಜಿ ಇರೇ ಇಡೀ ಒಂಥರ ಬಲ್ತಂಪ ಆರಂಜ ಹಗ್ಗು ಕೊರಿಯ ನನ್ನ ಲೈಫ್ದ ಫಸ್ಟ್ ಹಗ್ಗ ಹೆಂಗೆ ಅಮ್ಮೇರ ಒಂಜಿ ಹಗ್ಗು ಕೊಡ್ತೀನಿ ಅವಳ ಬಿಗ್ ಬಾಸ್ದ ಇಲ್ಲದ ಉಳ್ಳಾಡು ಅಣ್ಣ ಅವಳ ಯಾನಿನ್ನೆ ಯಾರು ಬಂದಿತ್ತು ಅಲ್ಪ ನನ್ನ ಅಪ್ಪ ಬರಲಿಕ್ಕಿಲ್ಲ ಯಾಕೆಂದ್ರೆ ಅಪ್ಪ ಬಂದರೆ ಅವರು ಜಾಸ್ತಿ ಮಾತಾಡೋದಿಲ್ಲ ಅವ್ರು ಸುಮ್ಮನೆ ಅವ್ರಿಗೆ ಸ್ವಲ್ಪ ನರ್ವಸ್ ಆಗಿ ಅವ್ರಿಗೆ ಕಂಫರ್ಟೇಬಲ್ ಆಗಲಿಕ್ಕಿಲ್ಲ ಅವ್ರು ಊರು ಬಿಟ್ಟೆಲ್ಲ ಬರುವವರಲ್ಲ ಅವ್ಲು ಬತ್ತದಾರು ಅರುಣ್ ಸಾಗರ್ ಅರ್ನಂಚಿನ ಮಲ್ಲ ಕಲಾವಿದೆ ಇಮೇಟ್ ಸಮ್ಮರ್ಗೆ ಆರೇ ಪೋದು ಪಾತಿರೋದಿಲ್ಲ ಅಕ್ಕಲ್ ಸೈಲೆಂಟ್ ಆದಿಲ್ಲರು ಹೆಂಗೆ ಕೊಂಚ ನಿಮಿಷ ಎನ್ನ ಅಮ್ಮೇರತ್ತ ಮಾರ ಇಂಚ ಯಾರು ಪಿದೆ ದೂತಿಜ ಮಾರ ಅಂದೆ ಯಾನ್ ಬಗ್ಗೆ ದಾಲ ಪಂಡ್ರ போய் ಜನ ಎನ್ನಾದ ಹೊಂದಿರ್ತಾರೆ ಏತ್ ಎಂಜಾಯ್ ಮಲ್ಪನಾದ್ ಉಂಡು ಮಲ್ಪಡಾರಂದು ಸೊ ಬಾರಿ ಬಾರಿ ಒಂದು ಸ್ಪೆಷಲ್ ಫೀಲ್ ಅವ. ಓಕೆ ಕುಡೊಂಜಿ ಸ್ಪೆಷಲ್ ಫೀಲ್ ಸ್ಪೆಷಲ್ ಪರ್ಸನ್ ಇವ್ರೊಟ್ಟಿಗೆ ಇತ್ತಿನ ಬಿಗ್ ಬಾಸ್ ಸೀಸನ್ 9 ನಮ್ಮೊಟ್ಟಿಗೆ ಕಾಲಲ್ಲಿ ನಮ್ಮ ಜೊತೆ ಕಾಲಲ್ಲಿ ಸೇರ್ಕೊಳ್ತಾ ಇದ್ದಾರೆ. ಸರ್ ಹಲೋ. ನಮಸ್ಕಾರ. ನಮಸ್ಕಾರ. ನಮ್ಮ ಟಿವಿಯ ತಂಡದ ಪರವಾಗಿ ತಮಗೂ ನಮಸ್ಕಾರ. ಹಾಗೆ ರೂಪೇಶ್ ಶೆಟ್ಟಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಸೊ ನಮ್ಮ ಟಿವಿಯಲ್ಲಿ ಅವರು ಮುಂಚೆ ಆಂಕರಿಂಗ್ ಮಾಡ್ತಾ ಇದ್ರು, ಇವತ್ತು ನಮ್ಮ ಜೊತೆ ಗೆಸ್ಟ್ ಆಗಿ ಕೂತ್ಕೊಂಡಿದ್ದಾರೆ. ಅದ್ರ ಜೊತೆಗೆ ನಿಮ್ಮ ಜೊತೆ ತುಂಬಾ ಕ್ಷಣಗಳನ್ನ ಕಳೆದಿದ್ದಾರೆ. ಸೊ ನಿಮ್ಗೆ ರೂಪೇಶ್ ಶೆಟ್ಟಿಯಲ್ಲಿ ತುಂಬಾ ಇಷ್ಟ ಆದಂತ ಒಂದು ವಿಚಾರ, ಹಾಗೆ ಇಷ್ಟ ಆಗದೆ ಅಂತ ವಿಚಾರ ಯಾವ್ದು ಅಂತ ಹೇಳಿ, ಅದಾದ್ಮೇಲೆ ಅವ್ರು ಆಲ್ರೆಡಿ ಕಂಡ್ಕೊಂಡ್ರು ಯಾರು ಅಂತ. ಅಯ್ಯೋ ನಿನಗೆ ಬಕ್ರಾ ಮಾಡ್ಬೇಕು ಅಂತೆಲ್ಲ ಪ್ಲಾನ್ ಮಾಡಿದ್ವಿ, ಏನೇನೋ ಆಗೋಯ್ತು. ರೂಪೇಶ್ ಶೆಟ್ಟಿ ತುಂಬಾ ಚೆನ್ನಾಗಿದೆ, ನೀವೇಗಿದ್ದೀರಾ? ನಿಮ್ ಏರ್ಪೋರ್ಟ್ ಅರೈವಲ್ ನೋಡಿದೆ, ಮಂಗಳೂರಿನ ಏರ್ಪೋರ್ಟ್ ಅಲ್ಲಿ ನಿಮ್ಗೆ ಸಿಕ್ಕ ಭವ್ಯವಾದ ಸ್ವಾಗತಕ್ಕೆ ನನಗೆ ತುಂಬಾ ಖುಷಿ ಆಯ್ತು. ಅಷ್ಟು ಜನ ನಿಮ್ಮನ್ನು ಪ್ರೀತಿ ಮಾಡಿದ್ದಾರೆ, ಎಕ್ಸ್ಟ್ರಾರ್ಡಿನರಿ. ಈಗ ನೀವು ನಿಮ್ಮ ತಾಯ್ನಾಡ್ ಬಂದಿದ್ದೀರಾ, ನಿಮ್ಮ ಜನರ ಜೊತೆಗೆ ಮಾತಾಡ್ತಾ ಇದ್ದೀರಾ. ಬಟ್ ಒಂದು ವಿಷಯ, ಇದು ಕೇವಲ ಕರಾವಳಿಯ ಜನರ ಆಶೀರ್ವಾದ ಅಲ್ಲ, ಕರ್ನಾಟಕದ ಜನತೆಯ ಆಶೀರ್ವಾದ. ಅದು ನಿಮಗೆ ಸಿಕ್ಕಿರ್ತಕ್ಕಂಥ ಬೆಂಬಲ. BBK 9 is very special to you. It's one of the biggest milestone, ಶೆಟ್ರೆ. ನನಗೆ ಹೈಯೆಸ್ಟ್ ಖುಷಿ ಆಗಿತ್ತು. ಯಾರು ಖುಷಿ ಆಯ್ತು ಅಲ್ಲ ಗೊತ್ತಿಲ್ಲ, ಬಟ್ ನಾನು ಕುಣಿದಷ್ಟು
ಆ ಫೈನಲ್ ದಿನ ಯಾರು ಕುಡ್ದಿಲ್ಲ, ಯಾರು ಅಷ್ಟು ಡ್ಯಾನ್ಸ್ ಮಾಡಿಲ್ಲ. ನಿಮ್ಮ ಗೆಲುವು ನನ್ನ ಗೆಲುವು ತರ ಇತ್ತು. ತುಂಬಾ ಜನ ಹೇಳ್ತಾ ಇದ್ರು, ನಾನು ಇವಾಗೆಲ್ಲ ಇಲ್ಲಿ ಊರಲ್ಲೆಲ್ಲ ನನ್ನ ರಿಲೇಟಿವ್ಸ್ ಮನೆಗೆಲ್ಲ ಹೋದಾಗ ಸಂಬರ್ಗಿ ಅವ್ರಿಗೆಲ್ಲ ನಿಮ್ಗೆಲ್ಲ ಅಷ್ಟೆಲ್ಲ ಜಗಳ ಆಗಿತ್ತು, ಅವ್ರು ವಿನ್ ಆದಾಗ ಪಾಪ ಹೆಂಗ್ ಉಚ್ಚಿತ್ ಕುಣಿತಾ ಇದ್ರು ಅಂತ. ನಾನು ಹೇಳಿದ್ರೆ ಹೋಗ್ತಾ ಹೋಗ್ತಾ ಅವ್ರಿಗೂ ನಾನು ಏನು ಅಂತ ಅರ್ಥ ಆಯ್ತು, ನನಗೂ ಅವ್ರು ಏನು ಅಂತ ಅರ್ಥ ಆಯ್ತು ಅಂತ. ಪ್ರಶಾಂತ್ ಸರ್ ಹೇಳಿ, ಮುಂಚಿನ ಸೀಸನ್ ಅಲ್ಲೂ ಕೂಡ ಒಂದಷ್ಟು ಕ್ಯಾರೆಕ್ಟರ್ಗಳನ್ನು ಒಂದಷ್ಟು ಕಂಟೆಸ್ಟೆಂಟ್ ಗಳನ್ನು ನೋಡಿದೀರಾ. ಈಗ ಮತ್ತೆ ಇನ್ನೊಂದು ಸೀಸನ್ ಅಲ್ಲಿ ಮತ್ತೆ ಒಂದಷ್ಟು ಜನರನ್ನು ನೋಡಿದ್ರೆ ಅದರಲ್ಲಿ ಹಲವರು ನಿಮ್ಗೆ ಆಲ್ರೆಡಿ ಪರಿಚಿತರು. ರೂಪೇಶ್ ಶೆಟ್ಟಿ ಹೊಸ ಪರಿಚಯ. ಸೊ ಹೇಗೆ ಅನಿಸ್ತು ಅವ್ರ ಜೊತೆಗೆ ಜಗಳ ಆಡ್ಕೊಂಡು ಅದಾದ್ಮೇಲೆ ಫ್ರೆಂಡ್ಶಿಪ್ ನ ಬೆಳೆಸ್ಕೊಂಡು ಏನ್ ಇಷ್ಟಪಟ್ರಿ ಅವರಲ್ಲಿ? ಅಲ್ಲ, ರೂಪೇಶ್ ಶೆಟ್ಟಿ ಮಾತು ಫಿಲ್ಟರ್ ಇಲ್ದೇನೆ ಬರುತ್ತೆ, ಯಾವುದೇ ಒಂದು ಅಡಚಣೆ ಇಲ್ದೇನೆ ಸ್ಪಷ್ಟವಾಗಿ ಮಾತಾಡ್ತಾರೆ, ಕ್ಲಾರಿಟಿ ಇದೆ ಅವ್ರಿಗೆ. ಮಾತೆ ಸರ್ವಸ್ವ. ಯಾಕಂದ್ರೆ ಕ್ಯಾಮ್ರಾ ಬಿಗ್ ಬಾಸ್ ಮನೇಲಿ ಎಲ್ಲ ಕಡೆ ಇರುತ್ತೆ, ಆದ್ರೆ ಕ್ಯಾಮ್ರಾ ತಲೆಯಲ್ಲಿ ಇರಲ್ಲ, ಹೃದಯದಲ್ಲಿ ಇರಲ್ಲ. ಸೊ ತಲೆಯಲ್ಲಿಂದ ಆಚೆ ಬರ್ಬೇಕಂದ್ರೆ ಮಾತು ಬೇಕು. ಮಾತು ಬಲ್ಲವನ್ನೇ ಬಿಗ್ ಬಾಸ್ ಗೆಲ್ಲೋದು. ಮಾತು ಬಲ್ಲದ್ದು ರೂಪೇಶ್ ಶೆಟ್ಟಿ. ಅದಕ್ಕೋಸ್ಕರ ರೂಪೇಶ್ ಶೆಟ್ಟಿ ಯಾವತ್ತು ಎಲ್ಲಿ ಏನ್ ಮಾತಾಡಿದ್ರು ಅದನ್ನ ಒಂದೇ ತರ ಮೇಂಟೈನ್ ಮಾಡ್ಕೊಂಡು ಹೋಗ್ತಾ ಇದ್ರು. ಅಲ್ಲೊಂದ್ ಮಾತಾಡೋದು, ಇಲ್ಲೊಂದ್ ಮಾತಾಡೋದು, ನನ್ ಖುಷಿ ಪಡಿಸೋದು, ಆಮೇಲೆ ಇನ್ನೊಬ್ರು ಹೋಗಿ ರಾಜನನ್ ಖುಷಿ ಪಡಿಸೋದು ಎಲ್ಲ ಮಾಡ್ತಾ ಇರ್ಲಿಲ್ಲ. ರೂಪೇಶ್ ಅವರು ಅಡಿಗೆ ಮನೇಲಿ ಹೇಳಿದ್ದು ಒಂದೇ ಇರ್ತಾ ಇತ್ತು, ಡೈನಿಂಗ್ ಟೇಬಲ್ ಹೇಳಿದ್ದು ಒಂದೇ ಇರ್ತಾ ಇತ್ತು, ಟಾಯ್ಲೆಟ್ ಹೇಳಿದ್ದು ಒಂದೇ ಇರ್ತಾ ಇತ್ತು. ಒಂದೇ ತರದ ಮಾತನಾಡಿ ಅವರು ನಿಜವಾದ ಹ್ಯೂಮನ್ ವ್ಯಾಲ್ಯೂಸ್ ಅನ್ನ ಎತ್ತಿ ಹಿಡಿದಿದ್ದಾರೆ. ಅದಕ್ಕೋಸ್ಕರ ಕರ್ನಾಟಕದ ಜನತೆ ಅವರನ್ನ ಆಯ್ಕೆ ಮಾಡಿ ಅವರನ್ನ ಬಿಗ್ ಬಾಸ್ 9 ವಿಜೇತರನ್ನಾಗಿ ಮಾಡಿರೋದು. ಏನಾದ್ರು ಇಷ್ಟ ಆಗದೆ ಇರೋದು ಏನಾದ್ರು ಇದೆಯಾ ಸರ್? ಜಗಳ ಆಡ್ತಾ ಇದ್ರೆ ಅವ್ರ ಜೊತೆಗೆ? ಅಲ್ಲ, ಇಷ್ಟ ಆಗದೆ ಇರೋದು ನಾವು ಅವ್ರಿಗೆ ಓಪನ್ ಆಗಿ ಹೇಳಿದ್ದೇವೆ. ನೀವು ಹೆಚ್ಚಾಗಿ ಬ್ಯಾಗೇಜ್ ಏನ್ ಇಟ್ಕೊಂಡಿದ್ದೀರಾ, ಕೇವಲ ಒಬ್ಬರೇ ನಿಮ್ಮ ಜಗತ್ತೇ ಒಬ್ಬರ ಜೊತೆ ಇದ್ರ ಬೇಕಾದ್ರೆ ನಾವೆಲ್ಲ ನಿಮ್ ಕಣ್ಣು ಕಾಣ್ತಾ ಇಲ್ಲ ಅಂತ ಹೇಳಿದ್ದೇವೆ. ಫಸ್ಟ್ ವೀಕ್ 1 2 3 ವೀಕ್ಸ್ ಇದೇ ಜಗಳ. ಪ್ರಶಾಂತ್ ಸಂಬರ್ಗಿ ಇದಾರಪ್ಪ ಈ ಮನೆ ಒಳಗಡೆ, ನಿನಗೆ ಒಬ್ಬರೇ ಕಾಣಿಸ್ತಾ ಇದ್ದಾರೆ, ಬೇರೆ ಒಂದು ಹುಡುಗಿ ಕಾಣಿಸ್ತಾ ಇದೆ, ನಾವು ಇದೀವಿ ನಿಮ್ ಜೀವನದಲ್ಲಿ ಅಂತ ಹೇಳಿ ಜಗಳ ಆಡಿದ್ದೇನೆ ಅಷ್ಟೇ. ಬಿಗ್ ಬಾಸ್ ಮನೆ ಅಲ್ಲ, ಸಾಕು ಸಾಕು. ಇಲ್ಲ, ಐ ವಿಶ್ ರೂಪೇಶ್ ಶೆಟ್ಟಿ ಆಲ್ ದ ಬೆಸ್ಟ್. ಅಂಡ್ ಹೊಸ ಪಿಕ್ಚರ್ ಶುರು ಮಾಡ್ಬೇಕು, ಇನ್ನ ಹೆಚ್ಚು ಪ್ರತಿಭೆ ತೋರಿಸ್ಬೇಕು, ಇನ್ನ ಆಶೀರ್ವಾದ ತಗೋಬೇಕು. ಅಂಡ್ ವಿಶಿಂಗ್ ಯು ಆಲ್ ದ ಬೆಸ್ಟ್. ಈ ವರ್ಷ ಬಿಗ್ ಬಾಸ್ 9 ಜೊತೆಗೆ ಒಂದು 2023 ಮದ್ವೆ ಸುದ್ದಿ ಕೊಟ್ಟರು ಭಾರಿ ಖುಷಿ ಆಗುತ್ತೆ. ಥ್ಯಾಂಕ್ ಯು ಸರ್. ಹೇಳಿದಾರಂತೆ, ಬಟ್ ಅದಕ್ಕೆ ಇನ್ನೂ ಟೈಮ್ ಇದೆ ಅಂತ. ಇಲ್ಲ ಅದು ಈ ವರ್ಷ ಆಗ್ಬೇಕು. ನಾವು ಅದಕ್ಕೆಲ್ಲ ಒಂದು ಪ್ರಾಮಿಸ್ ಮಾಡಿದ್ದಾರೆ ನಮಗೆ ಬಿಗ್ ಬಾಸ್ ಮನೆಯಲ್ಲಿ. 2023 ಇಸ್ ಇಯರ್ ಆಫ್ ವೆಡ್ಡಿಂಗ್ ಅಂತ ಹೇಳಿದ್ದಾರೆ ಅವರು. ಹೌದು, ನಮ್ಮ ಡಿಸೆಂಬರ್ ಇದೆ, ವಿತ್ ಪ್ರೂಫ್ ಸಮೇತ ಇದೆ ಅದೆಲ್ಲ. ಓಕೆ, ಬಾಯ್ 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 ಸೋ ಮಚ್ ಸರ್, ಥ್ಯಾಂಕ್ ಯು. ಓಕೆ, ಯಾರೇ ಕನ್ಫ್ಯೂಸ್ ಆಗೋದು, ಬಿಗ್ ಬಾಸ್ ಇಲ್ಲ ಅದು ಟಿವಿ ಗೊತ್ತಾಯ್ತು, ಇವರ ಕಾರ್ ಇಲ್ಲದಲ್ಲ ಏನಿರ ಅಂತ. ಸೊ ಈತ ಜಂತ ಪೂರ ಒಂಜಿ ಒಡನಾಟ ಇತ್ತು ದಾಂಡಾಯ್ ತೊಟ್ಟಿಗೆ ಕುಡ್ಲದಕ್ಲಿಗೆ ಏಪಲ ಏತು ದೂರ ಬೋಂಡಲ್ಲ ಕುಡ್ಲ ಒಂಜಿ ಅಕ್ಲೆ ಮಿಸ್ ಆಪುಂಡು. ಈ ಕೋರಿ ಪಂಡ ಬಾರಿ ಅಲ್ಪ ಜೀವ ಬಿಡೊಂದಿರ್ತಾರೆ. ಬತ್ತಿ ಬೊಕ್ಕ ಎಂಚಾಣ್ ಪಿದೈ ಬತ್ತಿ ಬೊಕ್ಕ ಫಸ್ಟ್ ಮಂತಿನ ಬೇಲದಾದ ಕೋರಿಲ್ಲ ಮೀನಿಲ್ಲ ಮೀನ್ ಏನು ಮಸ್ತಿಕೇನೋ ಇದೆ. ಕೋರಿ ಆನ್ಲ ಹೆಂಗೆ ಲಕ್ಸುರಿ ಬಜೆಟ್ ವಿನ್ ಆನದಂಡ ಚಿಕನ್ ತಿಗೊಂದಿದ್ದೇನೆ ಒಂಚೂರು 2 kg ಮಾತ ಆಂಡ ದಾದ ಅನ್ಪಂಡ ಲಾಸ್ಟ್ ಈತ ಬಿಗ್ ಬಾಸ್ ಎಂಚ ಪಂಡ 14 ವಾರದ ಟಿವಿ ಸೀಸನ್ 14 ವಾರ 13 ವಾರ ಇರೇನು ಬಿಗ್ ಬಾಸ್ ನಾನು ಎಂಗ್ಲೇನು ಫುಲ್ ಬಡಿದೆಪ್ಪರು ಎಂಚಿನ ಕೇನ್ನ ಕೊರ್ಪನ ಬಿಡಲೆ ನಂಗೆ ಅಗತ್ಯ ತಿನ್ನಲು ಕೆಲವರು ತಿಕ್ಕುಜಿ ಆತು ಬಂಗ ಆಪಣ 13 ವಾರ ಕರಿನದಾಂಡ 14ನೇ ವಾರ ಒಂಜಿ ಇರಗ ರಾಯಲ್ ಟ್ರೀಟ್ಮೆಂಟ್ ಕೊರ್ಪೇರು ಇಲ್ಲದಲ್ಲ. ಸೊ ಎಂಗ್ಲ ಓಲಾಲದಲ್ಲ ಅವು ಬೋರ್ಡ್ ಒಂದು ಪಂಡದಿತ್ತಿಲ್ಲ ನೆನಪು ಬಂದ ಕಡೆ 14ನೇ ವಾರ ಒಂಜಿ ಇರಗ ಒಂಜಿ ಎಂಚಿನ ಬಣ್ಣಲ ಕೊರ್ಪೇರು. ಹೆಂಗೆ ಮೀನು ಒಂಜಿ ದಿನ ಅಂಜಲ್ ಮೀನು 14ನೇ ವಾರ ಒಂದು 10 ಮೀನು ಫ್ರೈ ಕೊರಿಯರು, ಮೀನು ಕಜಿಬ್ ಕಡ ಪುಡಿಯರು, ಚಿಕನ್ ಎವ್ರಿ ಡೇ ಬಿರಿಯಾನಿ ಇತ್ತು. ಯಪ್ಪ ಲಾಸ್ಟ್ 14ನೇ ವಾರ ಸಂಜೆ ಈತ ಪಿದೇ ಬಂದಾಗ ಆಸೆ ಮಾತ್ರ ಕಮ್ಮಿ ಆಂಡು ಬಿಗ್ ಬಾಸ್ದ ಇಲ್ಲಡೆ ಸಮ ತಿಂದು ಬತ್ತನಮ್ಮ ಈತ ಹೆಂಗೆ ಅದನ್ನ ಮಾಡಿದ್ದೆ ಜನಕ್ಕೆ ಮೀಟ್ ಆಪುನೇ ಒಂಜಿ ಈತ ಸಪೋರ್ಟ್ ಮಲ್ದಿರಿ ಯಾಕೆ ಮೀಟ್ ಆಪುನೇ ಬಾರಿ ಮಲ್ಲ ಒಂಜಿ ಬೇಲೆ ಸಂಜೆ ಅನಿತ ಒನಸ್ ಕೆಲವರು ಇನ್ನು 5 ಗಂಟೆ ಒನಸ್ ಮಲ್ದಿನಿ ನನಗೆ ಬಡವೇ ಹೊಂದಿಜ್ಜಿತ್ತೆ. ಓಕೆ, ಸೊ ಐತೊಟ್ಟಿಗೆ ಈತ ಮಾತಾಡಿ ಪಂಜಿ ಎಟ್ಟಿ ಪುರ ತಿಂತಾರೆ ಅವು ಪುರ ಇಚ್ಚಾಂಡ್. ಓ ಮೈ ಗಾಡ್, ಟಾಸ್ಕ್ ಪೂರ ಇಂದು ಪೂರ ಎನ್ನದು ಉಪ್ಪ ಇಂದು ಪೂರ ಉಪ್ಪು ಉಂದ ಪನಗ ಇರ್ಪಣ್ಲಕ್ಕನೆ ಹೆಚ್ಚಾದ ಒಣ್ಲ ಒಂಜಿ ಎಂಡ್ಯೂರೆನ್ಸ್ ಟೆಸ್ಟ್ ಉಪ್ಪು ಇಂಚದಾದ ಉಪ್ಪು ಆ ಪಜ್ಜಿ ಎಟ್ಟಿ ತಿನ್ಪುನಾಗ ಎಂಚಾಂಡ ಅವು ಎಂಚ ಪಂಡ ಆ ವಾರ ಎಂಚತ್ತನ್ ಪಂಡ ಒಂಜಿ ಎಂಗೆ ಮೀನು ನಾನು ಕೇಳೋದಿದ್ದೆ ಅಣ್ಣ ಮೀನು ಕೊರಿಯರು ಪಜಿ ಮೀನು ಕೊರಿಯರು ಅಣ್ಣ ಆ ವಾರ ಎಂಚಿತ್ತನ್ ಪಂಡ ಆ ಜ್ಯೂಸ್ ಪರೋಡ ಏನವು ಎನ್ನ ಒರಿಯನ ಅವ್ಳು ಈತು ಬೆಳ್ಳುಳ್ಳಿ ಈತು ನೀರುಳ್ಳಿ ಮತ್ತು ಮಿಕ್ಸ್ ಮಾಡಿದ ಪರ್ರೆ ಇತ್ತನು. ಸೊ ಪರ್ರೆ ಆವಂದಿದ್ದಾನೆ ಫಸ್ಟ್ ಆಫ್ ಆಲ್ ಹೆಂಗೆ ಅಣ್ಣ ಆ ವಾರ ನಂಗೆ ಕಾಡದ ಟಾಸ್ಕ್ ಇತ್ತಿನ ಹತ್ರ
ಅವು ಲೈನ್ ಗೆಂದೋಡಾಯನ ಅಂಚನೋ ವೆರಿ ಇಂಪಾರ್ಟೆಂಟ್ 4 ಜನಲ ಪರದು ಕಂಪ್ಲೀಟ್ ಮಲ್ತನ ಮಾತ್ರ ನಂಗೆ ದಾದಲ್ಲ ಆರಿ ಸಾಮಾನು ಆನೆ ಎಂಜನ ತರಕಾರಿಗೋಸ್ಕರ ಎಂಗ್ಲ ಗೊಬ್ಬೊಂದಿತ್ತೀನಿ ತರಕಾರಿ ತಿಕ್ಕೊಡ್ದಾಂಡ ಎಂಗ್ಲ ಟಾಸ್ಕ್ ಇನ್ನಾವಡೆ ಅವ್ಳು ಕಾವ್ಯ ಅಂದು ಅಲ್ಲಿ ಪರ್ಪುನ ತೂದೇಂಗ್ ಮಂಡಾಲ ಚೂರು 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 ಪರ್ದು ಅಲ್ಲಿ ಕಕ್ಕೊಂದು ಪರದಿತ್ತಲ್ಲ ಹೆಂಗೆ ಕಕ್ಕೊಂಡು ತುಂಡ ಬೊಕ್ಕಲ ಅಪ್ಪಜಿ ಬಟ್ ಯಾನೆನ್ನೆ ಮಲ್ಲತ್ ಮೀನು ಎಂಗ್ಲ ಪಜಿ ತಿನ್ನೊಂದಿಲ್ಲ ಅಲ್ಲ ಫ್ರೈ ಎಟ್ಟಿನ ಎನ್ನದು ಪರ್ಕ ಅದು ಮಿಕ್ಸ್ ಮಾಡ್ತೆ ನಾನು ಟೈಮೇ ತಂದಿಜಿ ಮುಂಗು ಕೈ ಪದ್ಯ ಗಲ ಅಂತ ಪರಿಯ ಆಡಲ ಒಂಜಿ 8 ಪೀಸ್ ಮಾತ್ರ ಸಣ್ಣ ಅದಿದ್ದಾನೆ ಎಲ್ಲ ತಿಂದ ಬಟ್ ಅವು ಇರಾಗ ಎಂಜಾಯ್ ಪಂಡ ಬಿಕಾಸ್ ಇರಾಗ ಒಂಜಿ ಮೇಟ್ ಬಡವಡು ತೀರೊಂದಿಜ್ಜೆ ಓ ಸಿನಿಮಾ ಅಂದ್ರೆ ಮೇ ಬಿ ಜನವರಿ ಡೇ ಅನೌನ್ಸ್ ಮಲ್ಪಡುದಿಲ್ಲ ಆಯ್ನದು ಬೇಗ ಅನೌನ್ಸ್ ಮಲ್ಪ ಓಕೆ ಆಯ್ತು ಒಟ್ಟಿಗೆ ಕುಡೊಂಜಿ ಎಂಜ ಬಂದಾಗ ನಮ್ಮ ಟಿವಿದ ಒಟ್ಟಿಗೆ ಅದೊಂದು ಜರ್ನಿ ಶುರು ಆಯ್ನ ಇನಿಕ್ ರೇಡಿಯೋ ಅದು ಪಡು ಅತಂಡ ಅಡೆಮುಟೆ ಎತ್ತದಂಡೆ ಸಿನಿಮಾದ ಪೂರ ಸೊ ಈ ಜರ್ನಿದ ಥ್ರೂ ಔಟ್ ಇರ್ನೊಟ್ಟಿಗೆ ಇತ್ತಿನಂಚಿನ ಕಲ ಒಂಜಿ ಪುದರನ್ನು ಪಂಡ್ರೆ ಇರಗೆ ಖಂಡಿತವಾಗ್ಲೂ ಇಷ್ಟ ಒಪ್ಪು ಸೊ ಏರ್ನೊಟ್ಟಿಗೆ ಜಾಸ್ತಿ ಉಂತಿಯರು ಏರಿಗೆ ಸಪೋರ್ಟ್ ಕೊರಿಯರ್ ಸೊ ಅಕ್ಲನ ಒಂಜಿ ಮೆನ್ಷನ್ಸ್ ಖಂಡಿತ ಪಂಡ ಓವರ್ ಆಲ್ ಜರ್ನಿ ಮನ್ಪುನ ಖಂಡಿತವಾದ್ಲ ಆಯ್ತಾ ಪ್ರತಿಯೊಬ್ಬರೇನು ಪುದರ ಪಂಡ್ರೆ ಪಂಡ ಯಾರೆಲ್ಲ ಮಿಸ್ ಆಡ್ ನಾನು ಬೇಜಾರು ಬಟ್ ಆನ್ ದ ಹೋಲ್ ಜನರಲ್ ಅದು ಮನ್ಪುಂಡ ನಾ ಜರ್ನಿ ಶುರು ಆಯ್ನೆ ನಮ್ಮ ಟಿ ವಿಡ್ದು ಬಹುಶಃ ನಾನು ಆ ಟೈಮ್ ದಾದ ಮಲ್ಪೊಡೊಂದು ಕ್ಲಾರಿಟಿ ಇದ್ದಾನೆ ದಾದಾಲ ಮಲ್ಪೊಡೊಂದಿತ್ತು ನಾನು ದಾದ ಮಲ್ಪೊಡೊಂದಿದ್ದಾನೆ ಅಂಚೊಪ್ಪನಾಗ ನಮ್ಮ ಟಿ ವಿ ಮುಲ್ ಬೇತೆ ಬೇತೆ ಚಾನಲ್ ಮಾತಿದ್ದನು ಸೊ ನಾನು ಮಾತಾ ಚಾನಲ್ಗಳು ಟ್ರೈ ಮಾಡ್ತೊಂದಿದ್ದೆ ಕೆಲವು ಚಾನಲ್ ಪೋದು ಸ್ಕ್ರೀನ್ ಟಚ್ ಕೊರ್ದು ಕಾತೊಂದಿದ್ದೆ ಒಂಜಿ ದಿನ ನಮ್ಮ ಟಿ ವಿಗ್ಲ ಅಂಚೆನೆ ನಮ್ಮ ಟಿ ವಿಗ್ಲ ಒಂಜಿ ತಿಂಗಳು ಕಾದ್ದೆ ನಾನು ಒಂಜಿ ನವೀನ್ ಶೆಟ್ರಿಗೆ ನಾನು ಫೋನ್ ಮಲ್ಪನಾಗ ಟೈಮ್ ಪಾಸ್ ಒಂದು ಪ್ರೋಗ್ರಾಮ್ ಒಂದಿತ್ತು ನಾನು ಒಂಜಿ ದಿನ ಫೋನ್ ಮಲ್ತಿಕೊಂಡು ನಾನು ನವೀನ್ ಸರ್ ಏನನ್ನು ಒಂದು ಲೇದಿತ್ತ ನಾನು ಹೆಂಗೊಂದು ಪ್ರೋಗ್ರಾಮ್ ಕೊಡ್ತಿದ್ದರು ನಾನೇರೋ ಮೇಲೆ ಆ್ಯಂಕರ್ ಮುಲ್ ಇದ್ದಾನೆ ಅಂಚೆ ಬಂದರೆ ಬಲ ಈರ್ ಬಲೀನಿ ನೀ ಮನ್ಪುಲಿಂದು ಸೊ ಅಂಚ ಶುರುವಾಯಿನ ನಮ್ಮ ಟಿ ವಿದ ಜರ್ನಿ ಹೆಂಗೆ ಬಹುಶಃ ಇತ್ತ ಇಡೆಮುಟ್ಟ ಬೈದನ್ ನಾಡ ಇತ್ತ ಸ್ಟಾರ್ಟಿಂಗ್ ಪಾಯಿಂಟ್ ಓಲು ಅಂತ ಕೇಳಿ ನಾವು ನಮ್ಮ ಟಿ ವಿ ಅವೇ ಮೋಕೆಗೆ ಅನಿತ ಕುಡ್ಲಾಗಿ ಬೈದಿನಿ ಖಾಲಿ ರಡ್ಡದಿಂದ ಮಟ್ಟು ಕೋಡದ ದಿನ ಫುಲ್ ಕಾರ್ಯಕ್ರಮದ ಪ್ರೊಸೆಷನ್ ನೆಟ್ಕೊಂಡು ಫ್ಯಾಮಿಲಿಗೆಲ್ಲ ಟೈಮ್ ಕೊಡ್ರೆ ರಾತ್ರಿ போய் ನಾನು ಇಲ್ಲಡೆ ಸೊ ಇನಿ ನಾನು ಸುಮಾರು ಜನ ಕೇಂದ್ರ ಮಾಧ್ಯಮ ಮಿತ್ರನ ಇನಿ ಹೆಂಗೆ ಆ ಒಂದಿದ್ದಾನೆ ಜಸ್ಟ್ ಮಲ್ಪ ಎಲ್ಲ ಕಾಂಡೇನು ಕೂಡ ಬ್ಯಾಂಗ್ಳೂರ್ ಬೋಡು ಆಡ ನಮ್ಮ ಟಿ ವಿಗೆ ನಾನು ಇಜ್ಜಿನ ಪನ್ಪುನಾದ ಮಲ್ಲ ಆಯ್ತು ಸೊ ನಮ್ಮ ಟಿ ವಿ ಅದಕ್ಕೆ ಫೋನ್ ಅಲ್ಪನಾಗ ಎಂಜಾಯ್ ಫಸ್ಟ್ ಮಾಡಿ ಏಲರದ್ದು ಏನು ಮರ ಅಂದು ಯಾಮಂಡೆ ಒಂಚೂರು ಬೇಗ ಅನ್ಪುಲಿ ಒಂಚೂರು ಬೈಯಾಗಿ ಇಲ್ಲಡ ಒಂಚೂರು ಫ್ಯಾಮಿಲಿದಾಗ ಮತ್ತೆ ಬರ್ಪೇರೆ ಅಂತ ಅರ್ವಂಡಿರೋ ತೂಪ ನಾನು ಏತ್ ರಿಕ್ವೆಸ್ಟ್ ಮಂತಲ್ಲ ಅರ್ನ ಟೈಮ್ ಆತ ಇತ್ತು ಯಾನು ಐನರಡ್ದು ಆಜರಕ್ಕೆ ಬತ್ತೆ ಆಜರಡ್ದು ಏಲಕ್ಕೆ ಬತ್ತೆ ಫಾಸ್ಟ್ ಏಲರದ್ದು ಆಡ ನಮ್ಮ ಟಿ ವಿನ ಪಂಡಾಗ ಇಂಕ ಒಂದು ಸ್ಪೆಷಲ್ ಫೀಲ್ ಯಾನು ಓಡೆ ಪೋಜನ ಬೇಜಾರು ಜನ ನಮ್ಮ ಟಿ ವಿದ ಜರ್ನಿ ಶುರು ಆಗಿ ನಡೆದ ಹತ್ರ ಅವೇನ ಜವಾಬ್ದಾರಿಯಿಂದ ಏನು ಮಾತ ಬರೀಕ್ದಿದ್ದು ಬೈದೆ ದಯಪನ್ ಯಾಕೆಂಡೆ ಪನ್ನಾಗ ಬಿಗ್ ಬಾಸ್ ಪೋಪುನ ದುಂಬು ಎಂಡ್ ಐನಿ ಒಂಜಿ ನಮ್ಮ ಟಿವಿದ ಮಲ್ಲ ಕಾರ್ಯಕ್ರಮ ಸೊ ಡಾನ್ಸ್ ವಾರಿಯರ್ಸ್ ಅಂಚಾದ ಡಾನ್ಸ್ ವಾರಿಯರ್ಸ್ ಮುಗಿತಿದ್ದು ಪೋಯಿ ನೆಕ್ಸ್ಟ್ ಪಿದೇ ಬನ್ನಾಗ ಕೂಡ ಡಾನ್ಸ್ ವಾರಿಯರ್ಸ್ ರೆಡಿ ಮಂತೊಂದುಲ್ಲೇರಿ ಉಮೇದುಲ್ಲೇರಿ ಸೊ ಅಂಚಾದ ರೂಪೇಶ್ ಶೆಟ್ಟನ್ ಕೂಡ ಸ್ಟೇಜ್ ಹಿಡಿದು ತೂಯರ್ ತಿಕ್ಕುವ ಅಂತ ಖಂಡಿತ ಬರ್ತದೆ ತೂಯರ್ ತಿಕ್ಕರಲ್ಲಿ ನಾನು ಸಿನಿಮಾ ಅನ್ಪುನಾಗಲ್ಲ ನಾನು ಆ್ಯಂಕರಿಂಗ್ ಅಂತ ಓಲ ಬಿಡ್ತೀವಿ ಹಿಂಗೆ ಮಾತೆಲ್ಲ ಮಲ್ಪೊಂದುಂಡು ಅವೇ ಸಮಯ ಹೆಂಗೆ ಅಡ್ಜಸ್ಟ್ ಆದ ಖಂಡಿತ ಮಲ್ಪ ಇಡ್ದಲ್ಲ ನಾ ರೆಡಿ ಆತನ್ ನನ್ನ ಪೂರ ಡಾನ್ಸ್ ವಾರಿಯರ್ಸ್ ಸ್ಟೇಜ್ ರೆಡಿ ಆತಂದು ರೆಡಿ ಆತಂದು ಫ್ಲೆಕ್ಸ್ ಸಮೇತ ಪ್ರಿಂಟ್ ಆತನ್ ಖಾಲಿ ಆಂಕರ್ ಒಂಜಿ ಬಾಕಿ ಉಪ್ಪುನು ರೂಪೇಶ್ ಶೆಟ್ಟಿ ಐಕೋಸ್ಕರ ಈ ಸಮಯ ಕಾತಿನಕುಲು ಬಟ್ ಎಸ್ ಬಾರಿ ಎಡ್ಡೆ ಜರ್ನಿ ದೇನ್ವೆ ಮುಲ್ತೊಡ್ದೆ ಪೋಯಿನಿ ಮುಲ್ತೊಡ್ದು ಪೋದು ಅಡೆಗೆ ಎತ್ಯಾರ ಕುಡೊಂಜಿ ಕ್ಯಾರೆಕ್ಟರ್ ಇರೆಗೆ ಅಲ್ಪ ಇಷ್ಟ ಆತಿನ ಐಡು ದುಂಬು ಒಂಜಿ ಕಾಲ್ ಉಂಟು ಹಲೋ ಹಲೋ ನಮಸ್ಕಾರ ಅಂದ್ರಾಗ ನಮಸ್ತೆ ನಮಸ್ತೆ ಒಂದು ಕದ್ರಿಡ್ ಜಗದೀಶ್ ಕದ್ರಿ ಪಂಡದು ಜಗರ ನಮಸ್ತೆ ನಮಸ್ತೆ ಎಂಚಲ್ಲರಿಗೆ ಜಗರ ಎಂಚಲ್ಲರ್ ಇರು ಥ್ಯಾಂಕ್ ಯು ಹೀರೋ ಒಂದು ಪನನಿತ್ತ ಅಂತ ಹೀರೋ ಒಂಜಿ ಗೆಂದದು ಬರ್ತಾರೆ ಇಂಕೆ ಬಾರಿ ಖುಷಿ ಆಗುಂಟು ಥ್ಯಾಂಕ್ ಯು ಜಗ್ಗರ ಇರ್ನ ಸಪೋರ್ಟ್ ಎನ್ನ ಇತ್ತನ ಸ್ಟಾರ್ಟಿಂಗ್ ಹಿಡಿದು ಕದ್ರಿ ಕ್ರಿಕೆಟರ್ಸ್ ದ ಒಂಜಿ ಸದಸ್ಯರು ಕದ್ರಿ ಕ್ರಿಕೆಟರ್ಸ್ ದಾಗ್ಲಿ ಹಿಂಗೆ ಸ್ಟಾರ್ಟಿಂಗ್ ಹಿಡಿದು ಏನ ಸಪೋರ್ಟ್ ಮಾಡಿದಾರೆ ಅವಲ ಒಂಜಿ ಕಾರಣ ಐತೆ ಬಿಗ್ ಬಾಸ್ ವಿನ್ ಆಯ್ರೆ ಸೊ ಥ್ಯಾಂಕ್ ಯು ರಜ್ಜನೆಲ್ಲ ಮಿಸ್ ಮಂತ ಈ ಸರ್ತಿದ್ದ ನಿತ್ತ ಅಂದ್ರಾಗ ಇರ್ಲಿತ್ತಿದ್ದಾರೆ ಇರ್ಲಿ ಎತ್ತಿದ್ದಾರೆ ರಜ್ಜನೆಲ್ಲ ಮಿಸ್ ಮಂತ ನಿಕ್ಲೇನು ಅಂದ ಥ್ಯಾಂಕ್ ಯು ಮೂವಿ ಕೂಡ ರೆಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಜಗ್ಗರ ಥ್ಯಾಂಕ್ ಯು ಅಂದ್ರಾಗಿರ ನೆಕ್ಸ್ಟ್ ಆರ್ಲ ಬೋರ್ಡು ಖಂಡಿತ ಬರ್ಪೇರ್ ಆರ್ಲ ಬೋರ್ಡು ಬಿಗ್ ಬಾಸ್ ಬೋರ್ಡ್ ಅರೆಲ್ಲ ಎಂಕಲ್ ತೂ ಓಡು ಅಂದ ಬರ್ಪೇರ್ ಪೋಪ್ಲ ಥ್ಯಾಂಕ್ ಯು ಜಗಣ್ಣ ಪಾತಿರ್ಜೇರಿ ಅರ್ದಾಲ ಏರಿ ಅಂದ್ರಾಗ ದಾಲ ಪನ್ಪುಜೇರಿ ನಾನಿನಿ ಖಾಲಿ ಕೇಂದ್ರ ಬೈದಿನಿ ಪಾತಿರ್ಲು ಪೂರ ನೆಕ್ಸ್ಟ್ ಪೋಪರದಪ್ಪ ನೀರು ಅತ್ತ ಪೋಪರ ಬನ್ನಾಗ ಈ ರೆಂಚಕ್ಕೆ ಒಂದುಲ್ಲರ್ ಬನ್ನಾಗ ಪಿದೇವ್ರ ಪೋಪರ ಅತನ ಏರ್ನ ಮದುವೆ ಪಿದೇವ್ರು ಪೋಚಿ ನೆಕ್ಸ್ಟ್ ಈರ್ಲ ಬಿಗ್ ಬಾಸ್ ಬೋರ್ಡ್ ಹಣ ಜಗರ ಅರ್ನ ಧೈರ್ಯ ಜಾರಿ ಏಪ ದುಬೈ ಬೋಪೇರು ಏಪ ಊರು ಕನ್ಫರ್ಮ್ ಇದ್ದೀರಿ ತುಕ ಓಡೆ ಕಡಪಡೆ ಪೋಕ ಥ್ಯಾಂಕ್ ಯು ಜಗರ ಥ್ಯಾಂಕ್ ಯು ಜಗಣ್ಣ ಸೊ ಕದ್ರಿ ಕ್ರಿಕೆಟರ್ಸ್ ಅವ್ರಿಗೆ ಬಾರಿ ಸಪೋರ್ಟ್ ಕೊಡ್ತಾರೆ ಹಿಂಗೆ ದುಂಬುಡೆ ಸಪೋರ್ಟ್ ಮಲ್ಪುನ ಟೀಮ್ ಅವು ಎಸ್ ಮಾತರೆಗ್ಲ ಅಕ್ಲೊಂಜಿ ಟ್ಯಾಲೆಂಟ್ ಇತ್ತು ಸೊ ಪಿಲಿ ನಮ್ಮ ಊರ್ದ ಒಂಜಿ ಪೆರ್ಮೆ ಓಲ್ ಪೋಂಡಲ ಎಂಚಿನ ಪದ್ಯ ಪಾಡಾಡು
ಓವೇ ಸೌಂಡ್ ಉಪ್ಪಡು ಓವೇ ಡಿಜೆ ಬರಡು ನಮ್ಮ ಕೊಡ್ತಾನೆ ಪಿದೇವದ ಡಿಜೆ ಬರ್ತನಲ್ಲ ಎಡಕ್ಕೆ ಏನು ಸೊ ಪಿಲಿನ ಒಂಜಿ ಕೊರೈನೇಕ್ ಸುರುಕಾದ ಥ್ಯಾಂಕ್ಸ್ ದಯಪನ್ನಾಗ ನಮ್ಮ ಪಿಲಿ ಖಾಲಿ ಮುಲ್ಪ ಇಲ್ಲಿಲ್ಲಗ ಪೋದು ಒಂಜಿ ಟೈಮ್ ಉಂಟು ಇಲ್ಲಿಲ್ಲಗ ಪೋದು ಖಾಲಿ ಅಲ್ಪ ಒಂಜಿ 10 ರೂಪಾಯಿ 100 ರೂಪಾಯಿ ಕೊಡ್ದು ನಲ್ತೊಂದು ಬರೋದಿತ್ತನ ಪಿಲಿ ಇನಿಕ್ ನಮ್ಮ ಟಿವಿಲಿ ಒಂಜಿ ಮಲ್ಲ ವೇದಿಕೆಯನ್ನು ಕೊಡ್ತುಂಡು ಮಿಥುನ್ ರೈ ಎಂಚನೆ ನಮ್ಮ ಟಿವಿದ ಒಟ್ಟು ಸಾರತ್ತೇಡು ಪಿಲಿನಲ್ಲಿಕ್ಕೆ ಪನ್ಪಿನಂಚ ಒಂಜಿ ಮಲ್ಲ ಕಾರ್ಯಕ್ರಮ ಇನಿಕ್ ಪಿಲಿ ನಲಿಪು ನಕಲು ದುಂಬು ಒಂಜಿ ಖಾಲಿ ತಿರ್ಗೊಂದಿತ್ತು ಅಲ್ಪ ಮುಲ್ಪ ಅಕಲ್ ಇತ್ತು ಒಂಜಿ ಸ್ಟಾರ್ ಆತ ಆ ಪಿಲಿನ ಕೊನೊಂದಿತ್ತೆ ಇಡೀ ವಿಶ್ವಗ್ ಆ ಒಂಜಿ ಟಿವಿ ಚಾನಲ್ ಮುಖಾಂತರ ತೋಜುಪೇರು ಒಂಜಿ ಎಲ್ಲಿಯ ಆಸೆಗೆ ಸೊ ಐತ ಬಗ್ಗೆ ಒಂಚೂರು ಪಾತೆರೋಡು ಅವೇ ಪಿಲಿನ್ ಬಂಡಿರಾಗ ಎಂಚ ಗೊತ್ತು ನೀತಿ ಮೂಲುಪ್ಪುನಾಗ ಪಿಲಿನಾಗ ಮೋಕೆ ಫೇವ್ರೇಟ್ ಆಂಡ ಐತ ಉಲೈ ಪೋನಾಗ ವಾವ್ ಪಿಲಿತ ಇಮೋಷನ್ ಅದ ನಂಗೆ ಗೊತ್ತಾಗ್ಬಿಡಿ ದಸರಾ ಬಣ್ಣಾಗ ದಸರಾ ಅಲ್ಪ ಸೆಲೆಬ್ರೇಷನ್ ತುಯರ್ಲ ದಿಕ್ಕಿದ್ದೆ ಅಲ್ಪ ಇಲ್ಲದಲ್ಲೇ ದಸರಾ ಸೆಲೆಬ್ರೇಷನ್ ಮಾಡ್ಕೊಂಡು ಹಿಂಗೆ ಕಾವಂದಿತ್ತು ಓ ಇದು ಕುಡ್ಲಡಿತ್ತು ಆ ಪಿಲಿತ ತಾಸದ ಪೆಟ್ಟದ ಸೌಂಡ್ ಏನ ಅವು ನಮ್ಮ ಕಲ್ಚರ್ನ ಪಂಡು ತೀರಾಗ ಉಲೈ ಡ್ಯಾನ್ಸ್ ಹಾಕೊಂಡು ಬಂಡ ಓ ಒಂದು ಪಿಲಿ ಡ್ಯಾನ್ಸ್ ನಾನು ಏತ್ ಸಲ ಕೇಳಿದೆ ಬಿಗ್ ಬಾಸ್ ಒಂದು ಬೆಳಿಗ್ಗೆ ಹೇಳ್ಬೇಕಾದ್ರೆ ಒಂದು ಹುಲಿ ಡ್ಯಾನ್ಸ್ ಹಾಕಿ ಬಿಗ್ ಬಾಸ್ ನಾನು ಡ್ಯಾನ್ಸ್ ಮಾಡ್ತೀನಿ ಅಂತ ಅವು ಆ ಒಂದು ಜನದಾಗ ಬಂಡ ಅಕ್ಲ ಒಂದು ಸೆಟ್ ಆಫ್ ಸಾಂಗ್ಸ್ ಬರೋದು ಉಪ್ಪುಡು ಸೊ ಅಂಚ ಒಂಜಿ ದಿನ ಬಿಗ್ ಬಾಸ್ ಬಂದಿರ ನಿಕ್ಲಿಗೆ ಲಾಸ್ಟ್ ವಾರ ಅದನ್ನ ವಿಷಿ ಇಲ್ಲದಲ್ಲ ಆವಡ್ದು ಅಣ್ಣ ಪಲ್ನಿ ಅಂತ ಸಡನ್ಲಿ ಮಾತ್ರೆಗಳ ಬರ್ಪುಂಡು ಹೆಂಗೆ ಏರನಾಲ ಲೆಪ್ಪುಗ ಒಂದು ಪರ್ಸನ್ ಲೆಪ್ಪುಗ ಅಂತ ಮಂಡ್ಯಗೆ ಬರ್ಪುನೋ ಸಾಧ್ಯ ದಿನ ತಿನ್ಪುನಕ ಹಿಂಗೆ ಅವನು ಮಾತ್ರ ಬರ್ಪುನೋ ಸಾಮಾನ್ಯ ಅದು ಹೆಂಗದ ಅನ್ಪಂಡ ಹೆಂಕೋ ಯಾನೋ ಒಂದು ವಿಷ್ಕೆ ಅನ್ನಾಗ ಅವು ಹೆಂಗೋಸ್ಕರ ಕೇಳಿದ ಇಲ್ಲದಕ್ಲೆಗ್ಲದಲ್ಲ ಖುಷಿ ದಿಕ್ಕಂದು ಅದನ್ನ ತೂಪುನಕ್ಲೆದಲ್ಲ ಮಲ್ಲ ಖುಷಿ ದಿಕ್ಕಂದ ಹೆಂಗೆ ದಿಕ್ಕು ಅಣ್ಣ ಯಾನೇ ನಾವು ಬಡ್ಚಿ ದಾದಾಲ್ನ ಒಂಜಿ ನಮ್ಮ ಊರಿಗೂ ಖುಷಿ ಆಪುನಂಚಿನ ಅದು ನಮ್ಮ ಕಲ್ಚರ್ಗೆ ಖುಷಿ ಆಪುನಂಚಿನ ದಾದಾಲ್ನ ಕೇನು ಒಂಜಿ ಮೂಜಿ ಆಪ್ಷನ್ ಎನ್ಯಾಣ ಒಂಜಿ ಯಕ್ಷಗಾನ ಬೊಕೊಂಜಿ ನಮ್ಮ ಒಂದು ಕೋಲ ದೈವಾರಾಧನೆ ಈ ಇಂದಕ್ಕೆ ಸಂಬಂಧಪಟ್ಟ ಬೊಕೊಂಜಿ ಪಿಲಿ ಅಣ್ಣ ನೀನು ಯಕ್ಷಗಾನ ಒಂಜಿ 7 ನಿಮಿಷ ಗೊತ್ತು 15 ಅರ್ಧ ಗಂಟೆ ಕೊರ ದಾದ ಎಕ್ಸ್ಪ್ಲೇನ್ ಮಲ್ಪರ ಒಂಜಿ ಪರಿಪೂರ್ಣವಾದ ಮಲ್ಪರ ಇನ್ವಾಲ್ವ್ ಮಲ್ಪರಲ್ಲ ಆಪುಜಿ ದೈವಾರಾಧನೆ ಐನು ತೂವಲ್ಲಿ ಎತ್ತಂದ ಆ ವೇದಿಕೆ ದಾನ ಮಲ್ಪರ ಆಪುಜಿ ಇದ್ರ ಬಗ್ಗೆ ಪಾತರು ಮಾತ್ರ ಪಿಲಿ ಆಡ್ದಾಣ ಖಂಡಿತ ಆಯ್ತಾ ಎಂಕ್ಲ ಪರ್ಸನಲಿ ಖುಷಿ ಅವು ಪಿಲಿ ಬತ್ತ ನಾನು ಆಯ್ತೊಟ್ಟಿಗೆ ನಲ್ಪರ ಇಲ್ಲದಕ್ಕೆಲ್ಲ ನಲ್ಪೇರು ಪ್ಲಸ್ ಯಾನು ಐ ನಲ್ತಿಬೇಕು ಆಯ್ತು ವಿಷಯ ಪಣೋಲಿ ಎಂಗ್ಲ ಊರು ಇಂಚ ಎಕ್ಸ್ಪ್ಲೇನ್ ಮಾಡ್ಕೊಳ್ಳಿ ಪ್ಲಸ್ ನಮ್ಮ ಊರ್ದಾಗ್ಲಿ ತುಳುನಾಡದಾಗ್ಲಿಗೆ ಅವು ನಮ್ಮ ಒಂದು ಕಲ್ಚರ್ ಅವನಿಗೆ ಭಾರಿ ಮಲ್ಲ ವೇದಿಕೆ ನಿಕ್ಲೆ ಗೊತ್ತಿದ್ದಿಲ್ಲ ಇಡೀ ವಿಶ್ವದಾದ್ಯಂತ ತೂಪುನಂಚಿನ ವೇದಿಕೆ ನಮ್ಮ ಕಲ್ಚರ್ ಅಲ್ಲಿ ತೂಯ್ಲಾಕ ಅವು ನಂಗೆ ಕೊಂಚ ಇಮೋಷನು ಫೀಲಿಂಗ್ ಪಂಡ ಸೊ ಅದಕ್ಕೋಸ್ಕರ ಹೆಂಗೆ ಗೊತ್ತಿದ್ದಾನ 10 ಜನ ಮಾತು ಉಲಾಯ್ ಬಿಡ್ಪೇರ ಅಂದ್ ಬಟ್ ಅಲ್ಲ ಬಿಗ್ ಬಾಸ್ ಕೇಳಿ ಹೆಂಗೆ ಒಂದೊಂದು ಭಾರಿ ಆಸೆ ಒಂದು ಆಂಡನಾಡ ಭಾರಿ ಖುಷಿಯಿಂದ ಅಣ್ಣ ಆ ದಿನ ನಾನು ಉಲಾಯಿತ್ತೆ ತಾಸದ ಪೆಟ್ಟಿಗೆನಾಗ ಎಂಚಾಡು ಬಣ್ಣ ಹೆಂಗೆ ಹೊರಗೆ ಗೊತ್ತಾಯ್ತು ದಾಯಿಗೆ ಪೀತ ಸೌಂಡ್ಗೆ ಒಂದು ರಪ್ಪ ನೆನಪಾಡು ನಾನು ವಿಷಕ್ಕೆ ಅಂದ ಅಂದು 1 ಗಂಟೆ ನಲ್ದು ಪೇರೆ ನನ್ನ ಕಡಬಟ್ಟು ಎಂಚಾದ ಬಂಡ ಬಚ್ಚದು ತೀರೊಂದಿದ್ದಾನೆ 1 ಗಂಟೆ ಮಾತ್ರ ನಲ್ಪುನಂಚಿನ ಪಿಲಿ ಡ್ಯಾನ್ಸರ್ನ ಕ್ಲಬ್ ನಮ್ಮ ಹಣ ಎಂಚಾದ ಇತ್ತ ಮುಗಿನ ಮರ ನಡ್ದಾದ ಅನ್ಬಿಡು ನೀರು ಬರ್ಕೊಂಡು ವಾ ಒಂಜಿ ಫೀಲೇ ಬೇತೆ ಅವು ಖುಷಿ ಅಣ್ಣ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಅಣ್ಣ ಪಿಲಿನ ಒಂಜಿ ಇಡೀ ಪೂರಗ್ಲ ಆ ಒಂಜಿ ಸ್ಟೇಜ್ ತೊಜುಪಾಯ್ನೇಕ್ ಎಸ್ ಬೇತ ಒಂಜಿ ಕಾಲ್ ನಮ್ಮೊಟ್ಟಿಗೆ ಕಾತೊಂದುಲ್ಲೇರು ಹಲೋ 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 ನಮಸ್ಕಾರ ಏರ್ ಪಾತಿರ್ನು ಸರ್ ಮಧುಸೂದನ್ ಕಟೀಲ್ ಬಣ್ಣದು ನಮಸ್ತೆ ಅಣ್ಣ ನಮಸ್ತೆ ರೂಪೇಶ್ ಅಣ್ಣ ನಮಸ್ತೆ ಎಂಚಲ್ಲಾರು ಏರ್ ಗೊತ್ತಣ್ಣ ಮಧುಸೂದನ್ ಕಟೀಲ್ ದಾನ ಗೊತ್ತಾಗ ಪಲ್ಲೆ ನಮ್ಮ ವಿಜಯ ಸಂಗಮದ ಬೆನ್ನೆಲುಬುಲ ಗೊತ್ತು ನಮ್ಮ ಭಾರಿ ಶೋಕದ ಅಡ್ಡ ಕಾರ್ಯಕ್ರಮ ಮಲ್ತಮುರಣಿ ಎಂಕಲ್ ಕಾರ್ಯಕ್ರಮ ಮಲ್ಪಲಾಡ್ತಿಲ್ಲ ಈರವಿನ ಪುಲ್ಯ ಮಟ್ಟ ಕೊಂತಾರ ಐತಾತ್ ಮಲ್ಲ ವಿಷಯ ಓಲೈತಿ ಈಜಿ ನಿಕ್ಲಮಾದ ಮೋಕೆ ಸಪೋರ್ಟ್ ಬೊಕ್ಕದಲ್ಲಿ ಯಾನ ನಮ್ಮ ಕುಡ್ಲಾಡ್ಲ ಕೆಲವು ಸಾರಿ ಕಾಲ್ ಮಾಡ್ತಿದ್ದಾರೆ ಗೆಂದಲೆ ನೀ 2-3 ಸಾರಿ ಬಂದಿತ್ತೆ ಮಾತಾಡ್ಲ ನಮ್ಮ ಊರ್ದಾರೆ ಸಪೋರ್ಟ್ ಮಲ್ಪೊಡೊಂದು ಯಾ ಮಣ್ಣ ಎಂಕಲ್ಗೆ ಬ್ರದರ್ ಇತ್ತಿಲ್ಲಕ್ಕ ಎಂಕಲ್ ಈರ್ವಿನ ಇರ್ನ ಇಲ್ಲ ಖುಷಿ ಆಯ್ತು ಎಂಕಲ್ ಇಲ್ಲ ಖುಷಿ ಇಟ್ಟಿಲ್ಲ ಎಂಕುಲ ಪಾಯಸ ಮಲ್ತದ ಕಮ್ಮಿ ಆತೆ ಇಜ್ಜಪ್ಪ ನಮ್ಮ ವಾಟ್ಸಾಪ್ ನಿಗೊಂದು ಪ್ರಶ್ನೆ ಬೇತೆ ಆಂಡಲ್ಲ ಈ ಎಂಕಲು ಕುಡ್ಲದಾಗ್ಲು ಇನ್ನ ಏನು ಮೊನ್ನ ಐತಾತ್ ಮಲ್ಲ ಎಂಗ್ಲಿ ಖುಷಿ ಹೋಲೈತಿ ಅಂದು ಮದೋಣ ಥ್ಯಾಂಕ್ ಯು ಆ ಮೋಕೆ ತೋಜಾ ಇರುತ್ತೆ ಅದು ಈ ಮೋಕೆ ತೋಜಾ ಹೊಡೆದಾಗ ಬಂಡ ನಾನು ಇಡ ಕ್ಲೋಸ್ ಕನೆಕ್ಷನ್ ಉಪ್ಪುನಾರೆ ಥ್ಯಾಂಕ್ ಯು ಇರೇಗೋಸ್ಕರ ಇನ್ನೇಕ್ಲ ರೆಡಿ ಇಲ್ಲ ಅಂಡ್ ಇರ್ನ ನಮ್ಮ ಸಂಘ ವಿಜಯ ಯುವ ಸಂಗಮದ ಉಂಟು ನಿಕ್ಲ ಮಸ್ತ್ ಸಪೋರ್ಟ್ ಮಾಡಿದ್ದಾರೆ ಆದರ್ಶ ಥ್ಯಾಂಕ್ ಯು ಇಡೀ ತಂಡಕ್ಕೆ ಥ್ಯಾಂಕ್ ಯು ನಿಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಮದೋಣ ಸೊ ಪಿದೆ ಬತ್ತಿ ಬೊಕ್ಕ ಮೊಬೈಲ್ ತೂಯಿ ಬೊಕ್ಕ ಎಂಚಾಣ್ ಮೊಬೈಲ್ ಆತ ರಿಯಾಕ್ಷನ್ಸ್ ಬೇತೆ ಮೀಮ್ಸ್ ಬೇತೆ ಪೋಸ್ಟ್ ಅವು ಒಂದು ಪೂರ ತೂನಾಗ ಎಂಚಾಣ್ ನಾನು ಪಿದೆ ಬತ್ತಿ ಬಟ್ಟಿಗೆ ದಾದ ಉಂಡ ಏನು ಏರ್ ಫ್ರೆಂಡ್ಸ್ನಾಗ್ಲಿ ಏರ್ ಫ್ಯಾಮಿಲಿಗೆ ಹಿಂಗೆ ದಾದಲ ನೆಗೆಟಿವ್ಲ ಪೊನೊಚ್ಚಿ ನಿಕ್ಲಿ ಹೆಂಗೆ ಪಾಸಿಟಿವ್ಲ ಪೊನೊಚ್ಚಿ ಯಾನು ಪಣ ಪಿದ ಇದು ಸೋಷಿಯಲ್ ಮೀಡಿಯಾ ತೂ ಏನು ಇತ್ತೆ ಒಂದು 2 ದಿನ ದಿಂಚಿ ತೂಂದಿಲ್ಲ ಆತೆ ಏನು ಮೊಬೈಲ್ ಯೂಸೇ ಮಲ್ದಿಜಿ ಒಂದು ಆಲ್ಮೋಸ್ಟ್ 4-5 ದಿನ ಏರಲ್ಲ ಇಂಪಾರ್ಟೆಂಟ್ ಕಾಲ್ ಇತ್ತಂದ
ದೆತ್ತೊಂದಿತ್ತು ದಾಕಂಡ ಏನು ಬ್ಯಾಂಗ್ಳೂರು ಆತು ಕಲರ್ಸ್ ದಾಖಲೊಂದು ಪ್ರೋಟೋಕಾಲ್ದ ಶೆಡ್ಯೂಲ್ ಇತ್ತು ಅಡೆ ಬೋಡಿ ಆತು ಬಿಸಿ ಇತ್ತು ಒಂಜಿ ಚೂರು ಪುರ್ಸೋದಿದ್ದಾನೆ ನಾನು ರಾತ್ರಿ ಬಂದಾಗ 3 ಗಂಟೆ ಮಾತ ಒಂದಿದ್ದೀನಿ ಮೊಬೈಲ್ ಹೆಂಗೆ ಉಳ್ಳಾಡು ಮೊಬೈಲ್ ಫಸ್ಟ್ ಬಂಗಾಂಡು ಬಕ್ಕ పోదు ಮೊಬೈಲೇ ಬಡ್ಚಿನಾಡು ಸೀತ ಮೊಬೈಲ್ ಬರ್ತದೆ ಹೆಂಗೆ ಒಂದು ಇರಿಟೇಷನ್ అవుతుంది ದಯಪಂಡ ಪ್ರತಿಯೊಂದು ಪಂಡ ಕೆಲವು ವಿಷಯದ ಬಗ್ಗೆ ಚರ್ಚೆ ಮಾಡ್ಬೋದು ಪಾತಿರೋಡು ಫೋನ್ ಬರ್ಪುಡು ಕಾಲ್ ಬರ್ಪುಡು ಆ್ಯಂಡ್ ಪಕ್ಕಡೆ ನಮ್ಮ ಟೈಮನ್ನು ಇನ್ಸ್ಟಾಗ್ರಾಮ್ ಐಕಿಂದ ತೂದು ಆ ಟೈಮನ್ನು ಅವ್ಲು ಕೊರೊಂದಿಲ್ಲ ಮೊಬೈಲ್ ಇಜ್ಜಿನ ನಮ್ಮ ಪಾತಿರಲಿ ಮಸ್ತ್ ಸೊ ಮೊಬೈಲ್ ಯೂಸನ್ನು ಮಸ್ತ್ ಕಮ್ಮಿ ಮಾಡಿರುತ್ತೆ ಓಕೆ ಸೊ ಆಯ್ತಾ ಒಟ್ಟಿಗೆ ಸುಮಾರು ಜನತ ಕ್ವೆಶನ್ ಬಿಗ್ ಬಾಸ್ ಸ್ಕ್ರಿಪ್ಟೆಡಾ ಬರ್ನಾಗಲ್ಲ ಚಪ್ಪಲ್ ದೆಪ್ಪರ್ಲೆ ಬಿಡ್ಜಾರು ಫಸ್ಟ್ ಓಕೆ ಚಪ್ಪಲ್ ಬಗ್ಗೆ ಎಂದು ಪನ್ಲೆ ಸೊ ಆಯ್ತಾ ಬಗ್ಗೆ ಪಾತಿರ್ಗ ಅವೇ ಮಾತರೆಗಳ ಒಂದು ಡೌಟ್ ಉಪ್ಪು ಪಲ್ಲ ಅವು ತಪ್ಪತ್ತದ ಯಾಕೆ ಒಂದು ಜನರಲ್ ಡೌಟ್ ಹೆಂಗೆ ಎಲ್ಲ ದುಮ್ಮಿನ್ನೊಂದಿತ್ತೀನಿ ಬಿಗ್ ಬಾಸ್ ಮನ ಸ್ಕ್ರಿಪ್ಟೆಡ್ ಮಾರಲ್ಲ ಮನಸ್ ಮಾತ್ರ ಗಟ್ಟಿ ಕೋರೋರು ಲೈಡ್ ಬೊಕ್ಕ ಮೈಕಲ್ ಮಾತ್ರ ನಾಟಕ ಅನ್ಕೊಂಡು ಬೊಕ್ಕ ಚಾರ್ಜರ್ ಮತ್ತು ಐ ಮೀನ್ ಮೊಬೈಲ್ ಮತ್ತು ಲೈ ಉಪ್ಪು ಫೋನ್ ಪಾತಿರ್ದು ಮೂರು ಕ್ಯಾಮರಾ ಎದುರು ಬೇಕೇನೋ ಉಪ್ಪು ಆಂಡ ಟ್ರಸ್ಟ್ ಮೀ 0.1% ಅಲ್ಪ ಏರ್ಲಿರೇ ಬತ್ತು ಬಂದು ನಿಕ್ಲು ಇಂಜಾನ್ಲೆ ಹೊರ ಡೋರ್ ದೆತ್ತದು ಉಲೈ ಪೋಯರನಾಡ ಬೊಕ್ಕ ನಿಕ್ಲು ನಮ್ಮ ಪಿದೈ ಬರ್ಪುನು ಅದು ನನ್ನ ಕುಡ ಒರಿಯನ್ ಕುಡ ಬೇತೇರನ ತೂಪುನು ಪಣ ಆ ಶೋಟ್ದಾದ ಪಣ ಐತೆ ಇರನ ಗೆಸ್ಟ್ ಬರ್ಪುನು ಅವ ಮತ್ತು ಬುಡ್ನು ನಾಡ ಬೇತವರಿಯನ್ನು ತೂಪುನು ಬೇತವರಿಯನ್ನು ವಾಯ್ಸ್ ಕೇಳ್ನು ಆ ಡೋರ್ ಓಪನ್ ಆದು ಪಿದೈ ಬಂದಾಗ ಮಾತ್ರ ಅವು ಎಲಿಮಿನೇಷನ್ ಆದಪ್ಪು ನಾವು ವಿನ್ನಿಂಗ್ ಮೊಮೆಂಟೆಡ್ ಆದಪ್ಪು ಒಂಜೇ ಒಂಜಿ ಪರ್ಸನ್ನ ಉಲೈ ಬರಪುಜೆ ಒಂಜೇ ಪರ್ಸನ್ನ ವಾಯ್ಸ್ಲಕ್ಕೆ ಒಂಜಿ ನಿಕ್ಲಿಗೆ ದಾದ ಕಾರ್ಯಕ್ರಮ ನಿಖಿಲ್ ತೂಪಾರು ಅವಾತೆ ಅವಳು ಆಪುನ್ ಒಂಜಿ 0.1% ಅವಳು ಬಿಗ್ ಬಾಸ್ ನಮ್ಮನ್ನು ಲೀಡ್ ಮಲ್ಪುಜೇರು ಬಿಗ್ ಬಾಸ್ ನಂಗೆ ಪನ್ಪುಜೇರು ನಿಖಿಲ್ ದಾದ ಅನ್ಲೆ ಬಿಗ್ ಬಾಸ್ ಟಾಸ್ಕ್ ಕೊರ್ಬೇರು ಐಟ್ ನಮ್ಮ ವ್ಯಕ್ತಿತ್ವ ದಾದೊಂಡು ಐ ನಮ್ಮ ತೋಜ ಒಂಜಿ ಕಾಲರ್ ರೆಡಿ ಉಲ್ಲೇರಿ ಹಲೋ ನಮಸ್ತೆ ನಮಸ್ಕಾರ ಸರ್ ಎನ್ನ ಪುದರ್ ಆರ್ ಗೆಸ್ಟ್ ಮಾಡ್ತಾರೆ ಉಲ್ಲೇರಿ ರೂಪೇಶ್ ಉಲ್ಲೇರು ಮೂಲೆ ಉಲ್ಲೇರು ಬರೀ ಒಂದೇ ಓಕೆ ಆರ್ ಬಿಗ್ ಬಾಸ್ ಫೋನ್ಡಲ್ಲ ವನಸ್ತ ವಿಷಯ ಬಿಡ್ತಿದ್ದಾರೆ ಅವು ಖುಷಿ ಆನಂಗೆ ನವೀನ್ ಸೆಟ್ರಾ ಅತ್ತೆ ರಾಕೇಶರಾ ಇಚ್ಚಿ ಕೊಡಂತರಿ ಪಾದ ಕೊಂಚ ವನಸಂಜಿಕೆಯನ್ನು ಅವ್ರು ಮಾರೆ ಹೋಟೆಲ್ಗೆ ಬಂದಿದ್ದಾರೆ ಬಿಗ್ ಬಾಸ್ ಇಡ್ಲ ವನಸಂಜಿಕೆಯನ್ನು ಹೊಂದಿದ್ದಾರೆ ಅದು ವನಸ್ ಇದ್ದಿಂದ ಆಪುಜಿದ್ರಿ ನಮ್ಮ ಜೀವನ ಪಾಪನ್ ಬಂಗದೆ ಅವು ಮೂಲ ಸೆಟ್ಟೆಡ್ ಲೈನ್ ತೂತ ವನಸಗಿರಿ ಏತ್ ಇಂಪಾರ್ಟೆಂಟ್ ಕೊರ್ಪರನ್ ಹೋಟೆಲ್ಗೆ ಬಂದಿತ್ತಾರ ಸಿನಿಮಾದ ವಿಷಯ ಮಾತಾಡಿದ್ರೆ ಸಿನಿಮಾಗೆ ವರ್ಣಿಸ್ಕೊಳ್ಳೊಂದಿತ್ತೀನಿ ರೀ ಅದು ಕಿರಣ್ ಕಡಪಡೊಂದಿತ್ತೇರು ಸಾರಿ ಸುಮಾರು ಟೈಮ್ ಮಾಡಿದ ವಾಯ್ಸ್ ರೆಕಗ್ನೈಸ್ ಆವಂದಿಜ್ಜಿ ಇರ್ನ ಮಾತ್ರ ಆವಂದಿಜ್ಜಿ ಜಿನಾಪುಣ ಹೆಂಗೆ ಹಲೋ ಹಾ ಆಂಡಲ ಇಂಕ್ಲೆ ಪೂರೆಗ್ಲ ಖುಷಿ ಇನಿ ಕುಡ್ಲ ಇರ್ನ ವಿಕ್ಟರಿ ಇನ್ ಸೆಲೆಬ್ರೇಟ್ ಮಂತೊಂದು ವೆರಿ ಪ್ರೌಡ್ ಆಫ್ ಯು ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಗೊತ್ತಾವಂದು ಬಟ್ ಇಂಕ್ ಪಂಡೇನ ಮೆಮೊರಿ ಲಾಸ್ ಮಾತಾಡ್ತೋ ಕ್ಲೂ ಡಾನ್ಸ್ ಫೀಲ್ಡ್ ಮನಲ್ಲಿ Hey, come on, man. Suraj Sanil, boy. Hi, congratulations. Suraj bhai, ಎಂತಲ್ಲರಿ ಯಾನ್ ಸೌಕ್ ಈರೆನ್ ಚೊಲ್ಲ ಯಾನ್ ಈರ್ ಪಿಕ್ಚರ್ ದ ಮದ ಪರಂದ ಪಿಕ್ಚರ್ ಡಿ ವಾಯ್ಸ್ ಕೇಂದ್ರಿಜಿ ರಪ್ಪತ್ರ ಎನ್ನ ಮೆಮರಿ ಆತ ಸ್ಟ್ರಾಂಗ್ ಉಂಡು ಹೆಂಗ್ ರಪ್ಪ ರೆಕಗ್ನೈಸ್ ಆಪುಂಡು ಬಟ್ ಯಾನ್ ದಾಯಗ ಆಯ್ದಿಂದ ಇನ್ನೊಂದಿದ್ದೆ ಸುರಜನ ಬಗ್ಗೆ ದಾದ ವಿಶೇಷ ಬರ ಇರ್ನಾನೆ ಎಂಕ್ ಬಾರಿ ಖುಷಿ ಇಡೀ ಕುಟ್ಲಾಡು ಇರ್ನ ಕಟ್ಔಟ್ ತೂನಾಗನೆ ಪ್ರೌಡ್ ಫೀಲ್ ಆಪುಂಡು ಒನ್ ಆಫ್ ಮೈ ಫ್ರೆಂಡ್ ಇಸ್ achieved so much and thank you ಖುಷಿದಾದ ಮಂಡ ಪೂರೆ ಲಕಲ್ ಇಲ್ಲದ ಸೆಲೆಬ್ರೇಷನ್ ದಕರ್ ಬಿಗ್ ಬಾಸ್ ವಿಕ್ಟರ್ ಇನ್ ಸೆಲೆಬ್ರೇಟ್ ಮಾಡ್ತಾರೆ ಸ್ಪೆಷಲಿ ರೂಪೇಶ್ ಶೆಟ್ಟಿನ ಬಗ್ಗೆ ದಟ್ ಈಸ್ ಐ ಆಮ್ ವೆರಿ ವೆರಿ ಪ್ರೌಡ್ ಅಂಡ್ ಪ್ರೌಡ್ ಆಫ್ ನಮ್ಮ ಟಿವಿ ಆಲ್ಸೋ ಇದು ನಮ್ಮ ಒಂದು ಟೀಮ್ ಇರ್ದು ಗ್ಯಾಂಗ್ ಇರ್ದು ಹೋದು ಈತ್ ಮಲ್ಲ ಪುದರ್ಕ್ ಅಂತೀರ ಮಸ್ತ್ ಖುಷಿ ಅಂಡ್ ನಲ್ಲ ಮೂವಿ ಫೀಲ್ಡ್ ಅವೇ ನಾನು ಎಕ್ಸ್ಪೆಕ್ಟ್ ಮಾಡ್ಪೆ ಫ್ಯೂಚರ್ ಡಿ ರಂಚ ಬರೋಡು ನಲ್ಲ ಅಂತ ಖಂಡಿತ ಸುರಜ್ ಬಾಯಿ ಸಪೋರ್ಟ್ ಯಾವಾಗಲೂ ಶ್ಯೂರ್ ಕಂಗ್ರಾಚುಲೇಷನ್ಸ್ ಅನುರಾಗ್ ಸೂರಜ್ ಭಾಯ್ 21 ತಾರೀಕಿಗೆ ರೆಡಿ ಆತೆ ನಮ್ಮ ರೆಡಿ ಮೇರೆನೆ ಒಂಜಿ ನಲಿಪರೆ ಪನೊಂದುಲ್ಲ ದಯಪನ್ನಾಗ ಡಾನ್ಸ್ ಮಮ್ಮಿ ಡಾನ್ಸ್ ದೊಂಜಿ ವೇದಿಕೆಡ್ ದುಂಬಿತ್ತ ಆರ್ ಈತ್ ನಡೆದಾದ ಮಂದಿ ಗೊತ್ತೇ ಅರ್ಧ ದಿನ ಪ್ರಾಕ್ಟೀಸ್ ಮತ್ತು 1 ನಿಮಿಷದ ಡಾನ್ಸ್ ಮಾಡ್ತೀವಿ ಈ ಸಲ ಅಂಡಲ್ಲ ಸರಿ ನಲಿಪಾಲೆ ಅಂದವೆ ಈ ಸರ್ತಿ ಆಯ್ಕೆ ಈ ಸರ್ತಿ 10 ದಿನದ ಪ್ರಾಕ್ಟೀಸ್ 1 ನಿಮಿಷದ ಪರ್ಫಾರ್ಮೆನ್ಸ್ ಅದು ಈ ಸರ್ತಿ ಒಂಜಿ 10 ನಿಮಿಷದ ಪರ್ಫಾರ್ಮೆನ್ಸ್ ಮಲ್ದ ಖಂಡಿತ ಅವೇ ಥ್ಯಾಂಕ್ ಯು ಸುರಜ್ ಸಾಲೇಂದ್ರೆ ಎಸ್ ಸೊ 21st ಗೆ ಫಿನಾಲೆ ಉಂಡು ಡಾನ್ಸ್ ದ ಯಾನ್ ಥ್ಯಾಂಕ್ಸ್ ಬರೆಯರ ಫುಲ್ ಟ್ರೈ ಮಲ್ಪನ್ ಖಂಡಿತ ಥ್ಯಾಂಕ್ಸ್ ಬಿಗ್ ಬಾಸ್ ಪೋಯಿ ನೈಟ್ ಯಾನ್ ಮಂತೊಂದುಲ್ಲ
ಈ ಕಾತೊಂದಿತ್ತಾರಲ್ಲ ಲೇಟ್ ಬರೋಣ ಬಿಯಾನ್ ಮಲ್ತು ಮುಗಿపోయింది ಇಂಚಿ ಬತ್ತಿ ಬೊಕ್ಕಲೆ ಈ ಫಿನಾಲೆ ಉಂಟು ದಾಲ್ ಟೆನ್ಷನ್ ಇಂಚಿ ಫಿನಾಲೆ ಕೊಡಿದ್ದೀರ್ ಮನ್ಪರ್ ಒಂದಾಂಡ ಯಾನ್ ಒಂಚೂರು ಕೊಡ್ತು ಕುಲ್ವೆ ಬೊಕ್ಕೊಂಜಿ ಆರ್ ನಡುಟ್ ಒಂಚೂರು ಮನ್ಪುಗ ಏಜಿ ಹೆಂಗ್ ಯಾನ್ ಮಲ್ತಿನ ಅದೇ ಖುಷಿ ಏಜಿ ನಮ್ಮ ಟಿವಿಗ್ಲ ಮಸ್ತ್ ಖುಷಿ ಉಂಡು ಇರ ಸ್ಟೇಜಿಗೆ ಬರ್ರೆ ಸೊ ಯಾಕಡೆ ನಾನು ಕೇಂಡೆ 101% ಡಾನ್ಸ್ ವಾರಿಯರ್ಸ್ ಸ್ಟೇಜ್ ಇರೇನ್ ಮಿಸ್ ಮಲ್ತೊಂದುಂಡು ಸುಮಾರು ಜನ ಮೆಸೇಜ್ ಲ ಮಂತಿದ್ದಾರೆ ಕೇಂದೇರಿ ಜಡ್ಜಸ್ ನ ಕುಲ್ಲ ಕೇಂದೇರು ಜನ ಸೂರಜ್ ಲೆತ್ತೆ ಫೋನ್ ಮಾಡ್ತೀರಿ ಸೊ ಒಂಜಿ ಕೂಡ ಕಾಲ್ ಉಂಡು ತುಕ ಅಂದು ಆಯ್ಬಕ ಪಾತ್ರಿಕ ನಮಸ್ಕಾರ ನಮಸ್ತೆ ನಮಸ್ತೆ ಏನ ಬುದರ್ ಸರ್ ನಮಸ್ತೆ ಲವಿತ್ ಅನುರಾಗ್ ಲವಿತ್ ಬಂದು ಓ ಲವಿತ್ ಬಾಯ್ ಓ ಲವಿತ್ ಇಂದು ಎಂಚುಲರ್ ಫಸ್ಟ್ ಆಫ್ ಆಲ್ ಕಂಗ್ರಾಟ್ಸ್ ಬಾರಿ ಕಾಸ್ಟ್ಲಿ ದುಬೈ ಕಾಲ್ ಕಂಗ್ರಾಟ್ಸ್ ರೂಪೇಶ್ ಥ್ಯಾಂಕ್ ಯು ಲವಿತ್ ಬೊಕೆಂಜಲ್ಲ ಆರಾಮ ಎಂಕ್ಲೇಗ್ ಪ್ರೌಡ್ ಆಪ್ ಎಂಕ್ಲಿನ ಫ್ರೆಂಡ್ ಪಾತ್ರ ದುಬೈಡ್ ಥ್ಯಾಂಕ್ ಯು ಲವಿತ್ ಎಂಕ್ಲ ಪ್ರೌಡ್ ಆಪ್ ನನ್ನ ಫ್ರೆಂಡ್ ಇದ್ದ ದುಬೈಡ್ ಅಡ್ಡ ಕಾಸು ಮಲ್ತೊಂದಿರ್ಲಿ ಆಕ್ಚುಲಿ ದುಬೈಡ್ ಮಸ್ತ್ ಜನ ಸಪೋರ್ಟರ್ಸ್ ಉಳ್ಳಿರ್ ಲವಿತ್ lo ಒಂಜಿ ಬಟ್ ಅಕ್ಲೆಗ್ ಒಂಜಿ ಬೇಜಾರು ಉಪ್ಪು ದಾದ ಬಂದಾಗ ವೋಟ್ ಮಲ್ಪರ ಆಪುಜಿ ಅಲ್ಪ ಊಟ ಅಲ್ಪತಿ ಜೊತೆ ಲವಿತ್ ನಮ್ಮಲ್ಪ ಮಸ್ತ್ ಪ್ರಮೋಟ್ ಮಂತೊಂದಿತ್ತ ಟಿಕ್ ಟಾಕ್ ಕೂಡ ಅವಡು ವೈಟ್ ಲ ಅವಡು ಮಸ್ತ್ ಪ್ರಮೋಟ್ ಮಂತೊಂದಿತ್ತ ನೈಟ್ ಬರ್ತದು ಪನ್ಪುಣಿ ಮಸ್ತ್ ದುಬೈದ ಮಸ್ತ್ ಸಪೋರ್ಟರ್ ಆದಿತ್ತರು ಅದೇ ಫಸ್ಟ್ ಆಫ್ ಆಲ್ ನನ್ನಲ್ಲ ಆಯ್ನ ರೂಪೇಶ್ ಇರ್ನ ತೆಕ್ಸ ನನ್ನಲ್ಲ ನೆಡ್ದು ಮಿತ್ತು ನನ್ನಲ್ಲ ತೆಕ್ಸ ತಾವಡಂದು ಎಂಕುಳು ಪೂರೇಡಲ ದೇವಾಡ ಪೂರ ಪ್ರಾರ್ಥನೆ ಪ್ರೇಮ ಅಂತ ಥ್ಯಾಂಕ್ ಯು ಲವಿತ್ ಥ್ಯಾಂಕ್ ಯು ಸೋ ಮಚ್ ತಿಕ್ಕ ಆಯ್ನ ಬೇಕು ಊರ್ ಬಣ್ಣ ತಿಕ್ ಲಾವ ನೆಕ್ಸ್ಟ್ ಬಿಗ್ ಬಾಸ್ ಅರುಣ್ ಅನುರಾಗ್ ಈರಾಗಿ ಅಲ್ಲೇ ಆತ್ ಬರ್ತಾನೆ ಪ್ರೇಮ ಅನ್ಕೋ ಥ್ಯಾಂಕ್ ಯು ಆತ್ ಬರ್ತಾನೆ ದುಬೈಡ್ ಒಂಜಿ ವೋಟ್ ಮನ್ಪ್ಲಕ ಅವ್ರು ದುಬೈ ಸಾಲ ಸುಮಾರು ಕೂಡ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಅಡ್ವಾನ್ಸ್ ಆಲ್ ದಿ ಬೆಸ್ಟ್ ಇರ್ಲ ಪೋಪ್ಲಕ ಅವ್ರು ಅತ್ತೆ ಪಂಡ್ರಪುರ ಎಲ್ಲ ಬಂದ್ಪೇರು ಇಂದ ತೆಂಚಾತನ್ ಪನ್ನಾಗ ನೆಕ್ಸ್ಟ್ ಯಾನ್ ಪೋಡು ಓಕೆ ಆಯ್ತು ಬಕ್ಕ ತುಕ ಇತ್ತೆ ಕಮಿಂಗ್ ಬ್ಯಾಕ್ ಟು ದ ಟಾಪಿಕ್ ವಾಟ್ ಡು ಯು ಮಿಸ್ ದ ಮೋಸ್ಟ್ ಅಬೌಟ್ ಬಿಗ್ ಬಾಸ್ ಹೌಸ್ ಉಲೈ ಉಪನಾಗ ನಂಗೆ ಒಂಜಿ ಏನೊಂದಿತ್ತು ವರ ಪಿದೆ ಪೋಂಡೆ ಅವು ಮಾರ ವರ ಪಿದೆ ಪೋಂಡೆ ಅವು ವಿನ್ನಾದ ಪೋಂಡೆ ಅವು ನಾನೈತೆ ಪಿದೆ ಬಣ್ಣಾಗ ಇತ್ತೆ ಇನ್ನಿಲ್ಲ ಅಂಚನೆ ಕಾಣೆ ಲಕ್ನ ಇವತ್ತು ಬೇಜಾರು ಹಾಕೊಂಡು ಬಂಡ ಅವಳು ಕಾಣೆ ಲಕ್ನ ಒಂಜಿ ಶಿಸ್ತುಂಡು ಒಂಜಿ ಸಾಂಗ್ ಪ್ಲೇ ಅನ್ನಾಗ ಲಕ್ಕೋ ಡೇ ಮಿಡಲ್ ಡು ಜಪ್ಪು ಲಕ್ಕೆಜ್ಜಿ ಕಾಣೆ ಲಕ್ನಗ ಸಾಂಗ್ ಆದುಪ್ಪು ಬಿಗ್ ಬಾಸ್ ವಾಯ್ಸ್ ಆದುಪ್ಪು ನಂಗೆ ದಾದಲ್ನ ಟಾಸ್ಕ್ ಅದು ನನಗೆ ದಾದಲ್ನ ವಿಷಯ ಪಂಡ್ರಿತ್ತು ಬಿಗ್ ಬಾಸ್ ವಾಯ್ಸ್ ಮುಖೇನ ವಿಷಯ ತೆರಿವು ನಂಚಿನವು ಆ ಸ್ಟೋರ್ ರೂಮ್ ಮುಡ್ದು ಅದನ್ನ ಬೆಲ್ಲನಾಗ ದಾದ ಸರ್ಪ್ರೈಸ್ ಅಂತ ಬಲ್ತಂಪೋದು ತೂಪು ನಂಚಿನವು ಎಲ್ಲೆಲ್ಲೇ ವಿಷಯ ಇರ್ತಿಕ್ಕೊಂದಿತ್ತು ನಂಚಿನ ಆ ಮಲ್ಲ ಖುಷಿ ಉಂಡದೆ ಅವು ಪಿದೇಡ್ ಮಿಸ್ಸಿಂಗ್ ಉಂಡು ಮಸ್ತ್ ಸೊ ರಾತ್ರಿ ಲೈಟ್ ಆಫ್ ಆನಾಗ ಇದು ಜಪ್ಪುಲಿಂದ ಆರಾಮ್ಸೆ ಬೋದು ಜಪ್ಪುನ ಆದುಪ್ಪು ಆ ಟಾಸ್ಕ್ ಟೈಮ್ ಕೆಲವು ಟಾಸ್ಕ್ ಅಂತೂ ರಾತ್ರಿ ಶುರು ಆಯ್ನ ನೆಕ್ಸ್ಟ್ ಮಧ್ಯಾಹ್ನ ಮುಟ್ಟ ಪೋಯಿನ ಅಂಚಿನ ಟಾಸ್ಕ್ ಆದುಪ್ಪು ಸೊ ಲೈಫ್ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಒಂಜಿ ಜರ್ನಿ ಆಂಡ್ ಸೊ ಇತ್ತೆ ಪಂಡಗನೆ ಇಮೋಷನಲ್ ಆಗ್ಬಿಡ್ದು ಯಾಕಂಡ ಇತ್ತೆಂಪಿಲ್ಲ ಐದು ಉಲೈ ಉಪ್ಪುನಾಗ ಪ್ರತಿಯೊಂದು ಏರಿಯಾದ ಅದ ವ್ಯಾಲ್ಯೂ ಗೊತ್ತುಪ್ಪುಜಿ ಲಾಸ್ಟ್ಗೆಲ್ಲ ಏನೊಂದು ರೌಂಡ್ ಮಾಡ ಪಾಡ್ಯ ಇಮೋಷನಲ್ ಆನಂದ್ ಅಣ್ಣ ಇತ್ತೆ ಆ ಇಲ್ಲದ ವ್ಯಾಲ್ಯೂ ಗೊತ್ತು ಇತ್ತೆಂಗೆಂಚ ಒಂದು ಪಂಡ ಬಿಗ್ ಬಾಸ್ ಒಂಜಿ ದಿನ ಅವಕಾಶ ಕೊರು ಒಂಜಿ ದಿನ ಹೊರ ಪೋದು ಫುಲ್ ಕುಡೋರ ಇತ್ತೆ ಅನ್ ಪೋಣದಾಂಡ ಐತ ವ್ಯಾಲ್ಯೂ ನಲ್ಲ ಅರ್ಥ ಆಗ್ಬಿಡು ಏತ್ ಅದ್ಭುತ ಮೆಮರೀಸ್ ಕ್ರಿಯೇಟ್ ಮಾಡಿದ್ರು ಇಡೀ ಲೈಫ್ ಟೈಮ್ ಪಿದೆ ಈ 31 ವರ್ಷ ಅಂದಾದ ಇತ್ತೆ 31 ವರ್ಷದ ತಿಕ್ಕಂದಿನ ಲೈಫ್ ಎಕ್ಸ್ಪೀರಿಯನ್ಸ್ 150 ತಿಕ್ಕಣಿಂಕ್ ಸೊ ಎನ್ನ ಲೈಫ್ ಡೆಫಿನೆಟ್ಲಿ ನನ್ನ ಪ್ರಪಂಚನ ತೂಪುನಂಚಿನ ದೃಷ್ಟಿಕೋನ ಚೇಂಜ್ ಆಗ್ಬಿಡೆ ಎನ್ನ ಯಾನ ಒಂಜಿ ಡಿಫ್ರೆಂಟ್ ಪರ್ಸನಾಲಿಟಿ ಅದು ಪಿದೆ ಬೈದೆ ಮೇ ಬಿ ಕೆಲವು ಗುಣ ಉಪ್ಪು ಕೆಲವು ಎಂಕೆ ಅರ್ಥ ಆಯ್ನಂಚಿನ ತಪ್ಪು ಗುಣಲ ಇತ್ತಿನೆಂಡ ಆಯ್ನ ಕಮ್ಮಿ ಮಲ್ತಿದ್ದೆ ಮಸ್ತ್ ಕೂಲ್ ಆ್ಯಂಡ್ ಕಂಪೋಸ್ಡ್ ಆದಿಲ್ಲ ತುಂಬಾನೇ ಏನ ಟೀಮ್ ದೊಡ್ಡ ಕಿರ್ಕಿರ್ ಮನ್ಪುನು ಅದನ್ನ ಬೇಲ ಆಯ್ತು ನೆರ್ಪುನು ಪಡ ಸಿನಿಮಾ ಕೆಲಸ ಮಾತ್ರ ಈತಾನು ಎನ್ನೆದುರು ಇರ್ಲ ಕಿರ್ಮುನಿ ಡ್ರೆಸ್ ತಿಕ್ಕೊಂದಿದ್ದ ನಕಲೇಕ ಎನ್ನ ಫ್ರೆಂಡ್ಸ್ ಕಿರ್ಕಿರ್ ಬಂದು ಯಾರು ಬಂದು ಆವು ಮಾರು ಇಜ್ಜಿನ ದಾದ ಯಾರು ಕುಣಿದ ನನ್ಗೆ ಆಕಲು ಪಡ ಈ ಆತ ಮಾರು ಲೇ ಓದಿನಿ ಅಂತ ಅವು ಮಾತ್ರ ಬೈದಿನಿತ್ತೆ ಓಕೆ ಒಂಜಿ ಕಾಲರ್ ರೆಡಿ ಉಳ್ಳೇರ್ ಹಲೋ ನಮಸ್ಕಾರ ಹಲೋ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಮೇಡಮ್ ಇರ್ನ ಪುದರ್ ಹಲೋ ರೂಪೇಶ್ ಅಣ್ಣ ನಮಸ್ಕಾರ ನಮಸ್ಕಾರ ಪುದರ್ ಇರ್ನ ಏರೊಂದು ರಮ್ಯಾಚಾರ್ಯ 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 ಎಂಚಲ್ಲಾರು ಇನ್ಸ್ಟಾಗ್ರಾಮ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ ನೀರು ವಿನ್ಯಾಯ ಅಂದೆ ತಗೊಂಡಿದ್ದಾರೆ ಡೈಲಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಇರ್ನ ಸಪೋರ್ಟ್ ಅವೇ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಇನ್ಸ್ಟಾಗ್ರಾಮ್ ಏತ್ ಮೆಸೇಜ್ ಬರ್ತು ಯಾನ್ ಇನ್ಸ್ಟಾಗ್ರಾಮ್ ಇತ್ತೆ ಸದ್ಯಕ್ಕಂತೂ ಹ್ಯಾಂಡಲ್ ಮಲ್ತೊಂದಿದ್ದಾನೆ ನಾನು ಪಂಡ ಇತ್ತು ಇಂಚ ಕಾರ್ಯಕ್ರಮ ಮೂಲ ಮದ ಪೋಪುನ ಅವು ಇಂಪಾರ್ಟೆಂಟ್ ಇನ್ಸ್ಟಾಗ್ರಾಮ್ ಬರ್ಪ ಲೈವ್ ಮದ ಬದ್ದು ಪಾತಿರೋದು ಸೊ ಯಾನ್ ಹ್ಯಾಂಡಲ್ ಮಲ್ತೊಂದಿಜ್ಜೆ ಮಸ್ತ್ ಮೆಸೇಜ್ ಬರೋದುಂಡು ಆಯ್ನ ಅದೇ ಫ್ರೀ ಅನ್ನ ಥ್ಯಾಂಕ್ಸ್ ಅಂತ ಪಾಡೋದಿಲ್ಲ ನನ್ನ ಒಂಜಿ ಆಜಿ ತಿಂಗಳು ಪುಡ್ಸೋ ತಿಕ್ಕಂದ ಈಕೆ
ಆತ ಜಂತ ಪ್ರೀತಿ ಆತ ಜನಕ್ಕೆ ಈಸಿ ಆಕ್ಸೆಸ್ ಒಂಜಿ ಪೋತ್ ಸೀದ ಮೆಸೇಜ್ ಮಾಡ್ರೆ പക്ഷെ ಅವು ಒಂಜಿ ಫೀಲಿಂಗ್ ಬೇತೆ ಆತ ಜನ ಕಾಲ್ ಮನ್ಪುನ ಅವಡು ಕೆಲವು ಏರಿಂದ ಗೊತ್ತು ಪನ್ ದುಮ್ಮು ಇತ್ತಿನಕ್ಲು ನಂಬರ್ ಇತ್ತಿನಕ್ಲು ಫೋನ್ ಮಂತದ್ದು ಪೂರ ಮಂತದ್ದು ಉಪ್ಪೇರು ಆಯ್ತೊಟ್ಟಿಗೆ ಚಾನಲ್ಸ್ ಆದು ಪಡು ಸೊ ಈ ಇಲ್ಲಡು ಒಂಜಿ ಥ್ರೆಟ್ ಎನ್ನಿ ನಂಚಿನ ಏರಲ್ಲ ಕಂಟೆಸ್ಟೆಂಟ್ ಥ್ರೆಟ್ ಬಂದ್ಬಿಡೋದಿಲ್ಲ ಸ್ಟ್ರಾಂಗೆಸ್ಟ್ ಕಂಟೆಸ್ಟೆಂಟ್ಸ್ನಾಗ್ಲಿ ಇತ್ತೇರು ಒಂಜಿ ಅರುಣ್ ಸಾಗರ್ ಸರ್ ಏನೊಂದಿತ್ತೆ ಆರು ಒಂಜಿ ಫಿನಾಲೆ ವಾರ ಮುಟ್ಟ ಬರ್ಪುನಂಚಿನ ಕಂಟೆಸ್ಟೆಂಟ್ ಆ್ಯಂಡ್ ಟಾಪ್ 2 ಉಪ್ಪೆ ಸ್ಟಾರ್ಟಿಂಗ್ ತೂನಾಗ ಸೊ ಅವ್ರನ್ನ ಬಗ್ಗೆ ಇತ್ತು ನಾನು ಗುರೂಜಿ ನಾನು ಏನೊಂದಿತ್ತೆ ಈಸ್ ಲೈಕ್ ಆರು ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಹಿಡ್ದು ಹತ್ತಲ್ಲ ಹೀ ವಾಸ್ ದ ಪರ್ಫೆಕ್ಟ್ ಎಂಟರ್ಟೈನರ್ ಸೊ ಏನೊಂದಿತ್ತೆ ಮೇರ್ ಟಾಪ್ 2-3 ಅಂತೂ ಡೆಫಿನೆಟ್ಲಿ ಬರ್ಪೇರಂದು ಸೊ ಅಕಲ್ 2 ಜನ ಬೊಕ್ಕ ರಾಕಿಲ್ ಏನೊಂದಿತ್ತೆ ನಾನು ಬರ್ಪೆ ಟಾಪ್ ಆ ಲಾಸ್ಟ್ ಮೊಮೆಂಟ್ ಒಂಜಿ ಸ್ಟೇಜ್ ಒಂದು ಸುದೀಪ್ ರಜಾಂತಲ್ಲ ಕೈ ಪತ್ತದು ಪುನಗ ಆ ಮೊಮೆಂಟ್ ಒಂಜಿ ಫೀಲಿಂಗ್ ಟು ಬಿ ಆನೆಸ್ಟ್ ಆ ಮೊಮೆಂಟ್ ನಾನು ರಿಲ್ಯಾಕ್ಸ್ಡ್ ಇತ್ತೆ ಯಾಕೆ ಮಂಡ ಹೆಂಗೆ ಲಾಸ್ಟ್ ಟಾಪ್ 5 ಬತ್ತಿಬೇಕೈತೀನಿ ಹೆಂಗೆ ಟಾಪ್ 2 ಬರೋಡು ದಾದಲ್ಲ ಟಾಪ್ 2 ಬರೋ ಡೇ ಏನಿರ್ತದೆ ಸೊ ಯಾಪ ಟಾಪ್ 2 ಬತ್ತೆ ಅಪ್ಪ ರಿಲ್ಯಾಕ್ಸ್ ಆಂಡ್ ದಾದಲ್ಲ ಎಂಡ್ ಮೊಮೆಂಟ್ ಮುಟ್ಟ ಎಂಜಾಯ್ ಮಲ್ಪರ ಹಾಬಿಡು ಒಂಜಿ ಕೈ ತೆರ್ಪುಜಿ ಬಂದ್ಬಿಡು ಮಾತ್ರ ಬೊಕ್ಕ ಒಂಜಿ ಕ್ಯಾಶ್ ತಿಕ್ಕುಜಿ ಟ್ರಾಫಿ ತಿಕ್ಕುಜಿಂದು ಮಾತ್ರ ಬಾಕಿದ ಮಾತ್ರ ಸೇಮ್ ಸೊ ಟಾಪ್ 2 ಬಂದಾಗ ಯಾನ ಬಂದಿದ್ದು ಆಯ್ವಿನಾಲ ಹಿಂಗೆ ಬೇಜಾರಿಜ್ಜಿಂದು ಈಸ್ ಆಲ್ಸೋ ಡಿಸರ್ವಿಂಗ್ ಬಂದು ಆತದ ಟೆನ್ಷನ್ ಆಗಿ ಬಟ್ ಕೈ ತೆರ್ಪುನಾಗ ಮಾತ್ರ ಓ ಯಾರೇ ನಾವು ಇನ್ನೊಂದು ಆ ಖುಷಿ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ನಾಯ್ಜಿ ಅಂಕ್ ಒಂಜಿ ಫ್ರೀಸ್ ಆಪ್ ನಂಚಿನ ಮೊಮೆಂಟ್ ಸೊ ಕುಡೊಂಜಿ ಕಾಲರ್ ಇಲ್ಲ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಏರ್ ಪಾತ್ರ ವಿಶ್ವಜಿತ್ ಬಂದು ವಿಶ್ವಜಿತ್ ನಮಸ್ತೆ ಸರ್ ರಂಜಾನ ಕಂಗ್ರಾಜ್ ಥ್ಯಾಂಕ್ ಯು ಸೋ ಮಚ್ ಎಂಜಲ್ಲಾರು ಹುಷಾರಲ್ಲ ಹಿರಂಜಲ್ಲಾರು ಯಾನ್ ಆರಾಮ ತುಲಂದು ಸಪೋರ್ಟ್ ಅಣ್ಣ ಆರಾಮ ಊರಿಗೆ ವ್ಯಾಪಾರ ಬರ್ರಿ ಒಡೆ ಬಂದು ಉಪ್ಪಳಗ ಉಪ್ಪಳ ಏನಾದ್ ಬೇಗ ಬರ್ಪೇವೆ ಐತೆ ಖಂಡಿತ ಬರ್ಪೆ ಮಸ್ತ್ ಖುಷಿ ಆಗುಂಡು ವಿನ್ನಯ್ನ ಮಸ್ತ್ ಥ್ಯಾಂಕ್ಸ್ ನನ್ನ ತೆತ್ತರಗೆ ಬರೋಡಿ ಮಿತ್ತು ಅವನ ಸಪೋರ್ಟ್ ಪಡೆ ಇರ ಖುಷಿ ಅಂಜಿನ ಬಂಡ ಇರ ನಮ್ಮ ಟಿವಿಡೆ ಮಿತ್ತು ಬೈದಾರ ಏನು ಪಣೊಂದು ಪರ ಮಸ್ತ್ ಖುಷಿ ಆಗುಂಡು ಅವು ಸತ್ಯ ಪನೋಡೆ ಖಂಡಿತ ನಿಜವಾದಲ್ಲ ಥ್ಯಾಂಕ್ಸ್ ಓಕೆ ಸೊ ಥ್ಯಾಂಕ್ ಯು ಕಾಲ್ ಮಂತಿನ ರೇಗ್ಲ ಆಯ್ತು ಒಟ್ಟಿಗೆ ಬಿಗ್ ಬಾಸ್ ಸೊ ಒಂದೊಂದು ಜರ್ನಿ ದಯಾಗಂದ್ ಬಂದಾಗ ಆಯ್ತು ಉಲಾಯಿ ಉಪ್ಪುನಾಗ ಪಿದಾಯದ ವರ್ಲ್ಡ್ ಆದಂದು ಗೊತ್ತು ಪುಜಿ ಪಿದಾಯಿ ಬತ್ತಿ ಬೊಕ್ಕ ಆ ಉಲಾಯ್ದ ವರ್ಲ್ಡ್ ಅನ್ನು ಮಿಸ್ ಮಾಡ್ಕೋರು ಪಿದಾಯದ ವರ್ಲ್ಡ್ ಎಂಚ ಉಪ್ಪೋಡು ಒಂದ್ಲೇರ್ ಕಲ್ಪೋರು ಸೊ ಐ ಥಿಂಕ್ ಈ ಗಿರ್ಗಿಡ್ದು ಒಂಜಿ ಸಕ್ಸಸ್ ನೆಡ್ದುಂಬುದ ಸ್ಟೋರಿ ನಂಗೆ ಮಾತ್ರ ಗೊತ್ತುಂಡು ಏತೋ ಆಲ್ಬಮ್ ಸಾಂಗ್ಸ್ ಒಂಜಿ ಮೋಕೆ ಬೊಕ್ಕ ಒಂಜಿ ಪೊರ್ಲು ಇಂಚಿನ ಆಲ್ಬಮ್ ಸಾಂಗ್ಸ್ ಬಂಗ ಬರ್ತದೆ ಕಾಸು ಇಜ್ಜನ್ನ ಟೈಮ್ ಇಡ್ಲ ಕಾಸು ಒಟ್ಟು ಮಲ್ತದೆ ಐಕ್ ಸುಮಾರು ಜನ ಬೆಂದು ಅವು ಒಂಜಿ ರೀತಿದ ಐಡ್ ಬೊಕ್ಕ ಒಂಜಿ ಆತ ಸಿನಿಮಾ ಆ ಸಿನಿಮಾಡ್ಲ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀದು ಹೋಪ್ ದೀದು ಮಲ್ತಿನ ಸಿನಿಮಾ ಕೆಲವರು ಕೈ ಪತ್ತಿಜಿ ಫೈನಲಿ ಒಂಜಿ ಸಿನಿಮಾ ಬತ್ತನ ಆ ಸಿನಿಮಾ ಕೈದಿರ್ತು ಪತ್ತನ ಅವಾಗ ವಾಟ್ ನೆಕ್ಸ್ಟ್ ಎಂದು ಪಂಪನ ಮಾತೆಲ್ಲ ಮಂಡಿಡಿತ್ತನು ಸೊ ಐ ಥಿಂಕ್ ದಿಸ್ ವಾಸ್ ಅ ಡಿಸರ್ವಿಂಗ್ ಥಿಂಗ್ ಆ ಸಿನಿಮಾ ಆಯ್ ಬೊಕ್ಕ ನೆಕ್ಸ್ಟ್ ಗೀರ್ ನನ್ನ ಬುಳಿಯೋಡು ನಾಡು ಒಂಜಿ ಆತ ಎಕ್ಸ್ಪೋಜರ್ ಬೋಡು ಬಹುಶಃ ಅಜ್ಜೆ ಒಂಜಿ ಸಾದಿ ತೊಜುಪಾಯರು ನಾನು ಎನ್ನುವೆ ಮುಲ್ತುಡ್ದು ಈತೆಗೆ ಮಾತ್ರ ಸೀಮಿತ ಅದು ಪರಬಲಿ ತುಳುನು ವಿಶ್ವಕೊನೆಯರು ನಾನು ದುಂಬಾಗಿ ನೆಕ್ಸ್ಟ್ ಲೆವೆಲ್ ಕನ್ನಡ ಒಂಜಿ ಸಿನಿಮಾ ಮನ್ಪೋಡು ನಾಡು ಐಕ್ ಒಂಜಿ ಎಕ್ಸ್ಪೋಜರ್ ಬೋರ್ಡ್ ಸೊ ಒಂಜಿ ಪ್ಲಾಟ್ಫಾರ್ಮ್ ತೆಗೆದನು ಸೊ ಫೈನಲಿ ಎಂಗ್ಲೆಗ್ ಮಾತ್ರ ಒಂಜಿ ಖುಷಿದ ವಿಚಾರ ದಯಪ ನಾ ಕುಡ್ಲ ಗೆಂದನಾಗ ಏಪಲ ಖುಷಿ ಆಗ್ತದೆ ಐಟ್ಲ ನಂಗೆ ಗುರ್ತೋಪುನಕುಲ್ ಗೆಂದನಾಗ ನಂಗೆ ಒಂಜಿ ಬಾರಿ ಖುಷಿ ದಯಪನ ಮುರಳ್ಳ ಎಂಡ ಒಂದು ಜನ ಫಂಕ್ಷನ್ ಪೋನ ಬದುಕೇಂಡಿ ಈಗ ರೂಪೇಶ್ ಶೆಟ್ಟನ್ನು ಗುರ್ತೊಂಡತ್ತಿ ನಂದು ಗುರ್ತೊಂಡು ಆರ್ತಿಕೇರನ್ನು ನಾನು ಕೇಂಡೆ ಬನ್ಲೆ ಸೊ ಅವು ಒಂಜಿ ಖುಷಿ ನಂಗೆ ಮಾತ್ರ ಇಲ್ಲ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಕೊಡೋರ ಅಂಚೆನೆ ಎನ್ನ ಪ್ರಕಾರ ಒಂದು ಜರ್ನಿದ ಸ್ಟಾರ್ಟ್ ಒಂದು ಇತ್ತೆ ಬಿಗ್ ಬಾಸ್ ಇಲ್ಲದುಲೈ ಪೋಯಿನೊಂಜಿ ಬೇತೆ ಜರ್ನಿ ಒಂದು ಅಡೆಗೆ ಒಂಜಿ ಚಾಪ್ಟರ್ ಮುಗಿನೊಂದೆನ್ವೆ ಒಂದು ನೆಕ್ಸ್ಟ್ ಚಾಪ್ಟರ್ 2 ಒಂಜಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಒಂದು ನೆಕ್ಸ್ಟ್ಗೆ ಮಸ್ತ್ ಆಪರ್ಚುನಿಟಿ ಇತ್ತೇನೆ ಬೈದಂದು ಮನೊಂದಿಜ್ಜಾರು ಬಟ್ ಎಂಕುಲ್ ಕಾಪು ಎಂಕ್ಲೆಗ್ ಆ ಒಂಜಿ ಸಸ್ಪೆನ್ಸ್ ಆದಿ ಒಂದು ಲವ್ ಖುಷಿ ಉಂಡು ಈ ತಿಂಗಳದ ಎಂಡ್ ದುಲೈ ಪನ್ಪರ್ ಎಂದು ಸೊ ಕಂಗ್ರ್ಯಾಚುಲೇಷನ್ಸ್ ಆನ್ ದ್ಯಾಟ್ ಆಲ್ಸೋ ಕನ್ನಡದ ಒಂಜಿ ಮಲ್ಲ ಪ್ರಾಜೆಕ್ಟ್ ನಾನು ಎನ್ನುವೆ ಲಾಸ್ಟ್ ವರ್ಡ್ಸ್ ನಮ್ಮ ಈ ಲೈವ್ ಮುಗಿತೋಂದಿಲ್ಲ ಅಪಗ ಇರ್ನ ಮನಸ್ಸು ದಾದೊಂಡು ಅವನೊಂಜಿ ನಮ್ಮದು ಮುಗಿದಿಯಾರೆ ಥ್ಯಾಂಕ್ ಯು ಸೊ ಮಚ್ ಆ್ಯಂಡ್ ಈ ಲೈವ್ಗೂ ಅವೇ ಇನಿ ಏನು ಫ್ಯಾಮಿಲಿಗಳ ಕರೆಕ್ಟ್ ಮೀಟ್ ಆರಾಯ್ತು ಬಟ್ ನಮ್ಮ ಟಿವಿಗೆ ಬರೋಡ ಏನಂಚನೆ ಏನು ಜವಾಬ್ದಾರಿ ಸೊ ಅಂಚಾದು ಬರ್ತದೆ ಜನಗಳನ್ನ ಪಾತ್ರನವೇ ಒಂದು ಖುಷಿ ಸೊ ಈರು ಉಲ್ಲಾರ ಬಂದಾಗ ನಲ್ಲ ಖುಷಿ ಸೊ ಪನ್ಪುನೀತೆ ಎನ್ನ ಜರ್ನಿ ನಮ್ಮ ಟಿವಿದು ಶುರು ಆತನೆ ಆ್ಯಂಡ್ ನಮ್ಮ ಟಿವಿಗೆ ಥ್ಯಾಂಕ್ ಯು ಶಿವಣ್ಣಗೆ ಥ್ಯಾಂಕ್ ಯು ಇಡೀ ತಂಡಕ್ಕೆ ಥ್ಯಾಂಕ್ ಯು ಬಿಕಾಸ್ ಈತ ಮಾತ ಆವಡ್ದಾಂಡ ಫಸ್ಟ್ ಸ್ಟೆಪ್ ಶುರುವಾಯಿ ನಮ್ಮ ಟಿವಿ ಅಂಚನೆ ತುಳುನಾಡದ ಪ್ರತಿಯೊರೆಗ್ಲ ನಾನು ಸ್ವಲ್ಪ ಸಂದೇಹಕ್ಕೆ ಮಲ್ಪೆ ಕರ್ನಾಟಕದಾದ್ಯಂತ ಇಂಕ ಮೋಕೆ ಮಲ್ಲ ಮಟ್ಟಿಡ್ ತಿಕ್ಕದು ನಿತ್ತೆ ಆಂಡ ಏನ ಇನಿಷಿಯಲ್ ಡೇಸ್ ಇಡು ಏನ ಸಿನಿಮಾ ಆದುಪ್ಪು ಏನ ಗಿರ್ಗಿಟ್ ಆದುಪ್ಪು ಏನ ಆಂಕರಿಂಗ್ ಫೀಲ್ಡ್ ಆದುಪ್ಪು ನಮ್ಮ ಟಿವಿ ನಾನು ಹೋಸ್ಟ್ ಮಲ್ಪುನಾಗ ಏನ ಮಾತ ಮಲ್ಲ ಮಟ್ಟಿಡ್ ಪ್ರೋತ್ಸಾಹ ಕೊರ್ದು ಸಪೋರ್ಟ್ ಮಲ್ತೀನಿ ಅಂಚಿನ ತುಳುವೆರಿಗೆ ನಾನು ಮಲ್ಲ ಮಟ್ಟದ ಸ್ವಲ್ಪ ಸಂದೇಹಕ್ಕೆ ಮಲ್ಪೆ ನಾನು ಇಂಚಿನ ಎಡ್ಡೆ ಬೇಲ ಮಲ್ತಿಲ್ಲ ಈಗ ಬರೀ ಸಗಾಯ ಗುಂತು ವರ್ಣಿಕ್ಲಿ ನನಾತ ಎಡ್ಡೆ ಸಿನಿಮಾ ಮಲ್ಪೆರುಂಡು ನನಾತ ಎಡ್ಡೆ ಬೇಲ ಮಲ್ಪೆ
ಮಲ್ಪೆರುಂಡು ಸಮಾಜಮುಖಿ ಆದಲ ಬೇಲೆ ಮಲ್ಪೆರುಂಡು ಐಕ್ ಮಾತೆಕ್ಲ ನಿಕ್ಲ ಸಪೋರ್ಟ್ ಉಪ್ಪಡು ನಿಕ್ಲ್ನ ರೂಪೇಶ್ ಶೆಟ್ಟಿ ಪನ್ಪುನಂಚಿನ ಅವೊಂಜಿ ಉಡಲ್ದು ಲೈವ್ ಉಪ್ಪುನಂಚಿನ ಮೋಕೆ ದಾದುಂಡುದಲೆ ಅವ ಅಂಚಿನ ಉಪ್ಪಡು ನಾನಾತ ಪ್ರೌಡ್ ಫೀಲ್ ಮಲ್ಪ ಇದು ಪನ್ಲೆಕನೆ ಬಿಗ್ ಬಾಸ್ ಟೈಟಲ್ ವಿನ್ ಆಪನ ನನ್ನ ಡ್ರೀಮೇ ಆದಿಜ್ಜಾണ് ಬಿಗ್ ಬಾಸ್ ಇಲ್ಲದಲ್ಲೇ ಪೋಂಡೆ ಒಂಚೂರು ಫೇಮ್ ತಿಕ್ಕೊಂಡು ಅದು ನನ್ನ ಅದನ್ನ ಲೈಫ್ ಚೇಂಜ್ ಆಗ್ಬಿಡುತ್ತೆ ಇದು OTT ಬೊಕ್ಕ ಸೀಸನ್ 9 ಮುರಣಿ ಗೊತ್ತಾನೆ ಇತಿಹಾಸದ ಓಲ್ಲ OTT ಬೊಕ್ಕ ಟಿವಿನ ಒರಿಯಗೆಂದಿ ನಾವು ಓಲ್ಲ ಹೆಜ್ಜಿಗೆ ಸೊ ಅವು ಆವಡ ನಾಡ ನಿಕ್ಲು ಮಾತ ಕಾರಣೀಭೂತರು ಸೊ ಆ ಮೋಕೆಗೆ ನಾನು ಥ್ಯಾಂಕ್ಸ್ ಪಂಡ ಕಾಲೇಜ್ ಪದ ಆಪುನ ನನ್ನ ಬೇಲೆದ ಮುಖ್ಯ ನನ್ನ ಎಡ್ಡೆ ಬೇಲೆ ಮಲ್ತಿದ್ದು ಎನ್ನಿಕ್ಲೆಗೆ ಆ ಸೊಲ್ಮೆಂಟ್ ಸಂದೇಹಕ್ಕೆ ಅಲ್ಪ ಆ್ಯಂಡ್ ಬಿಗ್ ಬಾಸ್ ವಿನ್ ಆಯ್ನವು ನನ್ನ ಮಲ್ಪಡ ಏನಂಚಿನ ಮಲ್ಲ ಬೇಲೆ ದಾದುಂಡು ಬೇಲೆ ಮಸ್ತ್ ಮಲ್ಪೆರುಂಡು ಇಟ್ ಇಸ್ ಜಸ್ಟ್ ಅ ಬಿಗಿನಿಂಗ್ ಅಂತ ಪನ್ಪೆ ನಿಕ್ಲ ಸಪೋರ್ಟ್ ಅಂಚನೆ ಪಡೆ ಆ್ಯಂಡ್ ಅಂದ್ರೆ ಇರೆಗ್ಲ ಆಲ್ ದಿ ಬೆಸ್ಟ್ ಆ್ಯಂಡ್ ಇಡೀ ನಮ್ಮ ಟಿವಿದ ತಂಡಗೆ ಥ್ಯಾಂಕ್ ಯು ಸೊ ಮಚ್. ಸೊ ಆಯ್ನಾತು ಬೇಗಡೆ ಒಂಜಿ ಕನ್ನಡ ಸಿನಿಮಾ ಅವಲ ಒಂಜಿ ಸೂಪರ್ ಹಿಟ್ ಅವಾರ್ಡ್ ಗಿರ್ಗಿಟ್ಲಕ್ಕನೆ ಆಯ್ತು ಒಟ್ಟಿಗೆ ಆಯ್ನಾತು ಬೇಗಡೆ 21 ತಾರೀಕಿಗೆ ನಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಫೈನಲ್ಸ್ ಉಂಟು ಆನ್ಯ ನಮ್ಮ ರೂಪೇಶ್ ಶೆಟ್ಟಿ ತೂಪ ಅಂದು ಎನ್ನುವ ಆ್ಯಂಡ್ ಡ್ಯಾನ್ಸ್ ವಾರಿಯರ್ಸ್ ಮಸ್ತ್ ಜನ ಕಾತೊಂದು ಸೊ ಅವಲ ಇರು ಬರ್ಪಾರ ಅವು ಗೊತ್ತುನು ನೆಡ್ ದುಂಬಲ ಗಿರ್ಗಿಟ್ ಆಯ್ಬೋಕಲ್ಲಿ ಇರು ಮಲ್ತಿದ್ದಾರೆ ಸೊ ಆಯ್ತು ಒಟ್ಟಿಗೆ ಒಂಜೇ ವಿಶ್ ನನ್ನ ದುಂಬದ ಜರ್ನಿ ದಾದೊಂಡು ಒಂದು ಮಿತ್ತು ಪೋಂದು ಪಡಂದು ಸೊ ಆಲ್ ದ ಬೆಸ್ಟ್ ಇದಕ್ಕೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಕಾಲ್ ಮಂತಿನ ಮಾತ ವೀಕ್ಷಕರಿಗೆಲ್ಲ ಥ್ಯಾಂಕ್ ಯು ನಿಖಿಲ ಸಪೋರ್ಟ್ ಇಂಚನೆ ರೂಪೇಶ್ ಶೆಟ್ಟಿ ನೊಟ್ಟಿಗೆ ನಮ್ಮ ಟಿವಿದೊಟ್ಟಿಗೆ ಏಪಲ್ ಒಪ್ಪಡ್ ಸೊಲ್ಮೇಲೆ